ಸಕಲ ಸೋಲ್ಮೇಲು ಯಾನು ಪ್ರಸನ್ನ ಲಕ್ಷ್ಮಣ್ ಆಲ್ ಅಮೆರಿಕಾ ತುಳು ಕೂಟದ ನ್ಯೂ ಇಂಗ್ಲೆಂಡ್ ಪ್ರದೇಶದ ರೀಜನಲ್ ಅಂಬಾಸಿಡರ್ ಆದುಲ್ಲೆ ಇನ್ನಿತ ಲೇಸನ್ ಯಾನು ಝೂಮ್ ಮೀಟಿಂಗ್ ನು ಮಾಡರೇಟ್ ಮಾಡ್ಕೊಂಡ್ರೆ there are few ground rules. Everyone will be muted for most part of the program. Program the carried, there will be a Q&A session during which anybody can unmute themselves and ask for any if they have any questions. ಈ ಪ್ರೋಗ್ರಾಮ್ ನಡತ್ನೆ ನಿಕ್ಲಿಗೆ ಕ್ವೆಶ್ಚನ್ ಇತ್ತಲ್ಲ ನಮಕ್ ಚಾಟ್ ಮೂಲಕ ತೆರಿಪಾಲೆ ಎಂಕ್ಲು Q&A ಸೆಷನ್ ಟೈಮ್ ಆಯ್ತಾ ಅವನ್ ಆನ್ಸರ್ ಮಾಡ್ತಾವ. ಈ ಲೇಸನು ಸುಲತಾ ಉಳ್ಳಾಲ್ ನಿರೂಪಣೆ ಇದನ್ನ ಹೋಸ್ಟ್ ಮಾಡ್ಕೊಂಡ್ಲೇರು. I will pass on the stage to Sulata. Over to you, Sulata. Padekallu Prasanna. Namaskara, Maanadiged. Yanu Sulata Ullas from Montreal, Canada. Ini Zoom meeting ide by dina Mata Tulu Bandulege AATA Parvada Nama Sol Melu Sandava. Ini tat Bale Tulu Lipi Kalpuga Karikramonu Saraswati Shrokare Shuru Malpuga. सरस्वती नमस्तुभ्यं वरदे कामरूपिणी विद्यारंभं करिष्यामि सिद्धिर्भवतु मे सदा. In short, our salutations to Goddesses Saraswati, who is the giver of boons and fulfiller of wishes. When I begin my studies, please bestow upon me the capacity of right understanding always. Tulu Lipi class is one of the unique initiatives offered as part of AATA, which has received tremendous love and encouragement. And on that note, for everyone who has shown their interest in the Tulu Lipi classes, a very warm welcome to you all. In our culture, whenever we begin a new venture, we perform a puja to offer prayers to God or goddesses to bless the event. Now we request priest Sri Shankar Narayan Bhat of Sri Krishna Vrindavana Temple, San Jose, California, to perform the puja and offer our prayers and its blessings to all of us. Patru puja shuru malpare. Shri Hare Namaha. Our Maanadiged. Namaskara. Bale Tulu Lipi Kalpuga ಅನ್ಪಣ ಕಾರ್ಯಕ್ರಮನ ಇತ ಶುರು ಮಾಡ್ಕೊಂಡ್ರಲ್ಲ ಶುರು ಕೈಕ ಆ ಮಹಾಗಣಪತಿ ದೇವರೆಲ್ಲ ಅಂತಾನೆ ಸರಸ್ವತಿ ದೇವರಲ್ಲ ಅಂತಾನೆ ನಮ್ಮ ಇಲ್ಲದ ಕುಲದೇವರು ದೈವ ದೇವರನ್ನು ಮಾತ ಮನಸ್ಸರು ನೆನೆವೇರಿಕೆ ತಂದು ಇತ್ತಿನ ಅಲ್ಪನೆ ಕೈ ಮುಗಿದ ಮಾತೆಲ್ಲ ಪ್ರಾರ್ಥನೆ ಮಾಡ್ತಲ್ಲೇ ಯಾನ್ ಮಾಡ್ತಾನೆ ಇಷ್ಟಪಡ್ತಾನ ಸಾನ ಶಕ್ತಿಯ ಮಟ್ಟೋಡು ಪೂಜೆ ಶಿವನ್ ಶ್ರೀ ಗುರುಭ್ಯೋ ನಮಃ ನಮೋ ಬ್ರಹ್ಮಣ್ಯ ದೇವಾಯ ಗೋವಿಂದಾಯ ಜಗತ್ಪಿತಾಯ ಕೃಷ್ಣಾಯ ಗೋವಿಂದಾಯ ನಮೋ ನಮಃ सर्वेभ्यो देवेभ्यो नमः सर्वेभ्यो ब्राह्मणेभ्यो नमः परिश्रमाणसकर्मणाः सुमुहूर्तमस्तुदेवि भवन्तो प्रबन्धं सुमुहूर्तमस्तु गङ्गाद्याः सुमतीर्था विवान् देवताः अत्रोक्तदेवताः संहिताः सुप्तं शुभे शोभने मुहूर्ते ब्रह्मणोऽधिपराब्धे श्रेष्वेदपराः कल्पे वीलस्तमन्नं द्रष्टाविंशतितमे कलियुगे प्रथमे पादे जम्बूद्वीपे रम्य कुरुटे गोतीर्थखण्डे भारतस्य पश्चिमदिग्भागस्थन्नस्य कृष्णवृन्दावनक्षेत्रे वर्तमाने व्यवहारिके प्लवनाम संवत्सरे उत्तरायणे शिशिर ऋतौ कुम्भे माघमासे शुक्लपक्षे त्रयोदश्यां वासरस्तु भानुवायुक्तायां शिवगणनाद्येवं गुणगणगते घण्टायां पुण्यशुभदितं सर्वेषां भक्तजनानां क्षेमैर्विद्यामयानारोग्यम् अभिवृद्ध्यर्थं माङ्गल्यमूर्तिश्रे विद्या सरस्वती प्रीत्यर्थं महागणपते प्रीत्यर्थं गोपालकृष्ण प्रीत्यर्थम् आरम्भकालध्यानावाहनानि पूजार्घ्यं कर्म करिष्ये रक्षां धारयामि मन्त्रपुष्पं दर्शयामि सर्वे षोडशोपचार पूजां दर्शयामि अन्यथा शरणं नास्ति त्वमेव शरणं मम तस्मात् कारुण्यभावेन रक्षमां पुरुषोत्तमं प्रार्थनां दर्शयामि नमस्कारं करोमि अनया जगत्पूजाराधनेन महागणपति प्रियदा विद्या सरस्वती प्रियदा सपरिवार श्री गोपाल कृष्ण प्रियदा कृष्णार्पणमस्तु अच्युताय नमः गोविंदाय नमः अच्युताय नमः अनंताय नमः गोविंदाय नमः
ಅಚ್ಯುತಾನಂದ ಗೋವಿಂದೇಭ್ಯೋ ನಮಃ. ಇದೇ ಮಟ್ಟಾಗ ಮಹಾಗಣಪತಿ ದೇವರೆಲ್ಲ ಸ್ವರೂಪನವ ಕರ್ಮಾಗದ ಮುಂದೆ ಆರಂಭಡು ಪ್ರಥಮವಾದ ಮಹಾಗಣಪತಿ ದೇವರನ್ನ ಅಂಚನೆ ವಿದ್ಯಾ ಸರಸ್ವತಿಯನ್ನ ಅಂಚನೆ ನಮ್ಮ ಕ್ಷೇತ್ರಾದ ದೇವತೆ ಗೋಪಾಲಕೃಷ್ಣ ಉಡುಪಿ ಕೃಷ್ಣದೇವರೆಲ್ಲ ಸ್ವರೂಪ ಸ್ಮರಣೆ ಮತ್ತೊಂದು ಪ್ರಾರ್ಥನೆ ಮತ್ತೊಂದು ಕಾರ್ಯಕ್ರಮ ಆರಂಭ ಮತ್ತೊಂದರ ಮುಖ್ಯವಾದ ನಮ್ಮ ಪತ್ತಪ್ಪ ಜೋಗ ಪೂರ ಸೇರೊಂದು ವಂಜಾದ ದೈವ ದೇವರನ್ನು ದುಂಬುದಿ ಒಂದು ಮಲ್ಪಣದಿತ್ತ ಅಡ್ಡೆ ಬಲೆ ತುಳು ಕಲ್ಪುಗ ಮಲ್ಪಣದ ಭಾರಿ ಅಡ್ಡೆ ಒಂದು ಕಾರ್ಯಕ್ರಮ ದಯಮಂಡ ನಮ್ಮ ಮುಲ್ಪ ಆ ತುಳುತ ಬಗ್ಗೆ ಪ್ರಮೋಟ್ ಮಲ್ತೊಂದು ಅಂಡ ನಮ್ಮ ದೇಶದಲ್ಲಿ ಅವು ಜಾಸ್ತಿ ಬೆಳೆ ಉಂಡಿಗೆ ದೇವಂಡ ಮಸ್ತ್ ನಮ್ಮ ತುಳುತೆ ಶಿಶಾರ ರೈತ ಸ್ಥಾನಮಾನ ಅಂತ ತಿಕ್ಕೊಂಡ್ ಬರೋದುಂಡಾತೆ ಅಂಚಾದ ನಮ್ಮ ಅವೇನು ಮುಲ್ಪ ಜಾಸ್ತಿ ಕಲ್ಪುನು ನಮ್ಮ ಜೋಕ್ಲಿ ಬಂಡು ಕೊಲ್ಪುನು ತೆರಿಯ ಐತ ಬಗ್ಗೆ ತೆರಿಯ ಮುಡುಮಾದ ಮಂತ್ರ ಅಂಡ ಬಾರಿ ಅಡ್ಡ ರೀತಿ ನಮ್ಮ ದೇಶದಲ್ಲಿ ಬೆಳೆಯುವ ಸಾಧ್ಯತೆ ಉಂಟು ದೇವಂಡ ನಮ್ಮ ಸಾವಿರಾರು ಮೈಲ್ ದೂರ ಊರು ಬಿಡ್ದು ಇಡಮಠ ಬೈದ ಬತ್ತದ ಮುಲ್ಪ ನಮ್ಮ ಆಟೋಮೆಟಿಕ್ ಆದ ಮುಲ್ಪದ ಲ್ಯಾಂಗ್ವೇಜ್ ನಂಗೆ ಬರ್ಕೊಂಡು ಅಂಡಲ್ಲ ತುಳುನ ನಮ್ಮ ಬೊಳೆಪೋಳು ಅಂತ ಅದು ಭಾರಿ ಅಡ್ಡ ಕಾರ್ಯಕ್ರಮನ ನಮ್ಮ ಭಾಸ್ಕರನ್ನೇ ಅಂಡ್ ಗ್ರೂಪ್ ಮಾತರ್ಲ ಸೇರಿ ಪಾಡೊಂದೇರು ಭಾರಿ ಅಡ್ಡಿ ಒಂದು ಕಾರ್ಯಕ್ರಮ ಕೊರ್ಲುಡು ನಡಪಡು ಐಕ್ ಮಾತಾ ದೈವ ದೇವರನ್ನೋ ನಾಗ ಬ್ರಹ್ಮರ್ನೋ ಕ್ಷೇತ್ರಾದ ದೇವರನ್ನೋ ಕೃಷ್ಣದೇವರನ್ನ ಮಾತ ಅನುಗ್ರಹ ತಿಕ್ಕದು ಒಂದು ಕಾರ್ಯಕ್ರಮ ಕೊರ್ಲುಡು ಆವಡು ಅಂಚನೆ ಇದ್ದಡು ಭಾಗ್ಯನ ಮಾತರಿಲ್ಲ ಆ ದೇವರ ಅನುಗ್ರಹ ಆವಡು ತುಳು ಭಾಷೆ ಬೊಳೆವಾಡು ನಣಲ ಜಾಸ್ತಿ ಬೆಳೆದು ಬಳೆವಾಡ ಬಂದು ಈ ಸಂದರ್ಭದ ನಮ್ಮ ದೇವರ ಮಾತ ಪ್ರಾರ್ಥನೆ ಮಾಡ್ತಂಡೆ ಮಾತರಿಲ್ಲ ಎಡ್ಡೆ ಆವಡು ತುಳು ಲಿಪಿ ಕಲ್ಪನಾ ಕಾರ್ಯಕ್ರಮ ಸಕ್ಸಸ್ ಆವಡು ಬಂದು ಈ ಸಂದರ್ಭದಲ್ಲಿ ಪ್ರಾರ್ಥನೆ ಮಾಡ್ತಂಡೆ ಈತ ಕೊಡ್ಲಿದ ಪೂಜೆ ಮಲ್ತದು ಆಶೀರ್ವಾದ ಮಲ್ತಿನ ಶ್ರೀ ಶಂಕರ್ ನಾರಾಯಣ್ ಭಟ್ಗೆ ಆಟದ ಪರವಾದ ಸುಡರ ಸೊಲ್ಮೇಲು ನನ್ನ ನೆಕ್ಸ್ಟ್ ನಮ್ಮ ಆಟದ ಬೋರ್ಡ್ ಆಫ್ ಡೈರೆಕ್ಟರ್ಸ್ ಚೇರ್ಪರ್ಸನ್ Dr. Sridhar Alva Patilveru. He would like to share a few words with us and welcome you all to today's event. Please welcome Sridhar Alva. Zoomed ಸೇರಿದ ಮಾತಾ ಬಿನ್ನರೆಗ್ಲ ಎನ್ನ ಉಡಲು ದೆಂಜಿನ ಸೊಲ್ಮೇಲು ಯಾನು ಶ್ರೀಧರ ಆಳ್ವ ಕ್ಯಾಲಿಫೋರ್ನಿಯಾದ ಬೇ ಏರಿಯಾದ ಪಾತ್ರರೊಂದುಲ್ಲೆ ಶುಭಗಳಿಗೆಡು ದೇವರೇನು ಸುಗಿತೊಂದು ತುಳು ಲಿಪಿ ಕಲ್ಪನಾ ಪ್ರೋಗ್ರಾಮ್ಗೆ ದೇವರನ ಅನುಗ್ರಹ ಮಲ್ತದ ಕೊರ್ನ ಶ್ರೀ ಶಂಕರನಾರಾಯಣ ಭಟ್ರೆಗೆ ಚುರುಕಾದ ಸೊಲ್ಮೆ ಸಂದಾವನಲ್ಲೇ ತುಳು ಭಾಷೆ ಬಾರಿ ಪಿರಾಕದ ಆಂಡಲ ತುಳುನಾಡದ ಜನಕ್ಕುಲು ರಡ್ಡು ರಾಜ್ಯ ಭಾಷೆನ ನಡುಟು ಪಟ್ಟದು ಪೋಯ ತುಳುಟು ಓದಿಯರೆ ಬರೆಯರೆ ಅವಕಾಶ ಇಜ್ಜಾದೆ ಪೋಂಡು ತುಳು ಕಾಲಿ ಒಂಜಿ ಪಾತೆರ್ನ ಭಾಷೆ ಆದು ಪೋಂಡು ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ STM ತುಳು ಪೀಠ ಕಾನಾದಾದಂಚಿನ ಸಂಘಟನೆಲು ತುಳು ಭಾಷೆ ಒರಿಯೋಡು ತುಳು ಲಿಪಿ ಕಲ್ತದು ಜನಕ್ಕುಲು ಕುಡುರ ತುಳುಟು ಇಪ್ಪುನ ಸಾಹಿತ್ಯಲಿನ ಅನುಭವಿಸೋಡು ಪಂಡದು ಬಾರಿ ಕೆಲಸ ಮಲ್ತನುಲ್ಲೆ ಆ ನಿಲೆಟ್ ಇನಿ ಅಮೆರಿಕದ ತುಳುವೆರನ ಅಂಗಡದ ಮೂಲಕ ತುಳು ಲಿಪಿ ಕಲ್ಪನಾ ಕ್ಲಾಸ್ ಶುರು ಮಲ್ತೊಂದುಲ್ಲ ಇರಿತ ಲೇಸಗ್ ಮಾನಾದಿಗದ ಬಿನ್ನರಾದ ಬತ್ತಿನ ಡಾಕ್ಟರ್ ಪಾದಕಲ್ಲು ವಿಷ್ಣು ಭಟ್ರೆನ್ ಆಟದ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಸರ್ ಈರೆಗ್ ರಾತ್ರಿ ಸುಮಾರು ಪೊಡ್ತು ಆಂಡಲ ಎಂಕ್ಲೆಗ್ ತುಳು ಭಾಷೆ ಬೊಕ್ಕ ಲಿಪಿತ ಬಗ್ಗೆ ಪನಿಯರೆ ಬರೋದಿಪ್ಪುನ ಎಂಕ್ಲೆನ ಭಾಗ್ಯ ಪಂಡದು ನೆನೆದೊನ್ವೆ ಅಂಚನೆ ಇನಿತ ಲೇಸಗ್ ಮಲ್ಲ ಬಿನ್ನರಾದ ಬತ್ತಿನ ಶ್ರೀವತ್ಸ ಬಲ್ಲಾಲರಿಗ್ಲ ಬೊಕ್ಕ ಸಂತೋಷ್ ಶೆಟ್ಟಿಗ್ಲ ಮೋಕಿದ ಸ್ವಾಗತ ಆಟದ ಗುರಿಕಾರರಾದ ಇನಿತ ಲೇಸ ಗುರಿಕಾರರಾದ ತುಳು ಭಾಷೆ ಅಮೆರಿಕೋಡು ಬುಳೆಯೋಡು ಪಂಡದು ದಿನನಿತ್ಯ ಭಂಗ ಬರೋದಿಪ್ಪುನ ಭಾಸ್ಕರ ಶೇರಿಗಾರಿಗೆ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡು ಎದುಕೊನ್ವೆ ತುಳು ಬಾತೆರುಡ ಬೊಕ್ಕ ಬರೆಪುನ ಆಶೆ ಇತ್ತಂಡೆ ಯಾವಂದು ಐನು ಕಲ್ಪಾವನ ಕಿಲ್ಲಾ ಬೋರ್ಡ್ ಕಾನಾದದ ಡಾಕ್ಟರ್ ಗುರುಪ್ರಸಾದ್ ತುಳು ಕೀಬೋರ್ಡ್ನು ಶಾಲೆಲಿಗ್ ಮುಟ್ಟಾಯಿನಾರು ಬೊಕ್ಕ ಎಲ್ಲಿಯ ಜೋಕ್ಲಿರ್ದು ಪರಗನ್ನಕ್ಲಿಗ್ ಮುಟ್ಟ ತುಳು ಪಾತೆರಿಯರೆ ಬರೆಯರೆ ಕಲ್ಪಾದ ಕೊರ್ನ ಮಲ್ಲ ಗುರುಕುಲು ಶ್ರೀ ಸತೀಶ್ ಅಗಪಾವ್ ಅಕ್ಲಿರ್ವೆಲ್ಲ ನಮ್ಮೊಟ್ಟಿಗೆ ನೀವುಲ್ಲೇರಿ ಅಕ್ಲಿಗ್ಲ ಆಟದ ಪರವಾದ ಮೋಕೆದ ಸ್ವಾಗತ ಅಂಚನೆ ಪರವೂಡಿತ್ತದು ಆಟದ ಎಡ್ಡೆಪ್ಪು ಬಾಯಕುನ ಇನಿ ಬತ್ತಿನ ಬಿನ್ನೆರೆಗೆ ಆಟದ ಪರವಾದ ಇನಿತ ಈ ಲೇಸಿಗೆ ಕೈ ಮುಗಿದು ಎದ್ಕೊನ್ವೆ ಈ ತುಳು ಭಾಷೆ ಉರಿಪುನ ಈ ಮಹಾಮಲ್ಲ ಕಜ್ಜೋಡು ಎಂಕ್ಲೆನ ಕಿಂಚಿತ್ ಪ್ರಯತ್ನ ಪಂಡದು ಲಿಪಿ ಕಲ್ಪನೆ ಬತ್ತಿನ
ಬೊಕ್ಕ ಅಕ್ಲೆಗ್ ಸಪೋರ್ಟ್ ಕೊರ್ರೆ ಬತ್ತಿನ ಮಾತರೆಗಳ ನನರ ಸೊಲ್ಮೆ ಸಂದ ಒಂದುರ್ಲೆ. ಬ್ಯಾಕ್ ಟು ಸುಲತಕ್ಕ. Thank you, Srivarana. Then after the next after the Vice President, Santosh Shetty will now introduce the chief guest for today's event. Srivarana, over to you. Sulata, thank you. Solmelu Puraklega, Yan Santosh Shetty, Atlanta, Georgia Dupuno. Dakshina Kannada Jilleda, Bantwal Talukada, Karapodi Gramadu, Puttu the Bulletina, Dr. Padekallu Vishnu Bhat, Arna Prathamika Bokka, Prouda Shikshana I Bokka, Puttu Vivekananda College, Padavi degree Maltudu, Mysuru the Manasa Gangotri, Kannada MA Maltudu, first rank Tondina. Bhagavata the Yakshagana Prasanagalu, Anpuna Vishada Mitta, Mangalore University, PhD Padainar. Kannada lecturer Adu, Puttur the Vivekananda College, Bokka Bete Bete Government College, Kelasa Malderu. Udupi, Hebri, Hiriyadka, Bokka, Betampadi College, Principal of the Kelasa Maltudu, Raddu Savarata Padnajine Isividu, retire Aya. Itte, Grantha Dayana Bokka, Grantha Sampadekarna Kshetradu, Kelasa Maltondu, Atradidu Ulle. Udpi the Rashtra Kavi, Govinda Pai, Samshodhana Kendradu, Tulu Nigantu Yojana the Kelasa Maltuna, Anubhava Upna Mere, Kyata Vidyamshar Sedi Paudu Krishna Bhatregu Lipi Karadu Kelasa Malderu Bokka Sediyapu Krishna Bhatru Shri Bhagavata Incha Iruva Kritikalenu Rachne Malderu Kannada Tulu Bokka Yakshagana Sahityada Sambadisini Anchina 22 Kritikalegu Sampadikare Atra Bokka 21 Kritikalegu Saha Sampadikadu Sati Kamala Panpuna Kritina Anuvada Malderu Anchene Patonji Gaurava Prashasti Tikkudundu Paniare Bari Kushi Avanundu Solmelo Shirishana Tulu Kannada Boka Sanskrit Todu scholar Aina Dr. Vishnu Bhat itte Tulu Bhashe Boka Lipi da Itihasa Teripadu Korodopalda Kenondulla. Dr. Vishnu Bhat is going to enlighten us about the Tulu language and script. Over to you, Dr. Bhatre. Shri Guru Bhyo Namaha. Namaskara. Kenunda Materegla? Kenundu. Sorry. Dumbupoi. America Dupana Mata Tulu Bandhulegu and Prathamika Namaskara Surutu. Nekulu Tuluku Vanji Samsthe Maltudu Aitu Bari Vanji Ullasodu Sahdo Kelsamaltundularam Kindu Tulunada like Materegla Nijavadu Santosh Shetty Anchina Kelsanikle Maltundulare Nama Urdu the Yete Duro Pondala Nama Matrbhashe Ape Basen Marera Madapera Avandu Aina Yepala Nepodironodu, Aida Buka, Aite Paterodu, Aina Jokle Kalpaudu, Ancha in a Yavaharu, Divonditanda, Au, Uripundo, Ijanda Uriand, Pasta, Vipra, like Gundan Pampana Ken, the Enkoyak the Quad, Dinja Santosh and Ini Niklu Tulu Lipi Kalpuna, Wanji Karyakrama, Audala, Wanjizana to Mini Mugipana Karyakramat. Avanji Prakriya Nadatondu Podu Anchina ini Todagvar. Avu Niklana Vanji Umed Bari Santosha. Ite Tulu Bhashe Buka Tulu Lipi. Indek Sambandhaitana Television and Nikleg Panodu. Nikleg Avu Guntitanave. Anchandla Anna in Nikleg Punarapi, Perapa, Kuda, Avan Empire Badad, Anna Panpunend Nikle Terianodu. Tulu Bhashe, Nama Karnatakada, Pashima Bhagadu, Karavali Bhagadu, Panavanji Bhashe, and Gutundu. E Bharata Dakshina Bhagadu Puna Bhashe and Mata Otta, Dravida Bhashedo, and the Vanji Gumpumarta, Vanji Gumpudu yet
ಭಾಷೆಗಳ ಒಂದು ಮಾತ ಒಟ್ಟಿಗೆ ಸೇರ್ಸದ ಇನ್ನ ಮಾತ ಅಧ್ಯಯನ ಮಾಡ್ತಾನ ಒಂಜಿ ವಿಧಾನ ಬತ್ತುಂಡು ಸುಮಾರು ತೊಡಗದಂಡು ಇಂಚಿ ಸುಮಾರು ಒಂಜಿ 100-150 ವರ್ಷದಿಂಚಿ ಆ ಒಂಜಿ ಅಧ್ಯಯನ ನಡತುಂಡು. ಐಟ್ ವಿದೇಶಿ ವಿದ್ವಾಂಸರ್ಲ ಒಳ್ಳೆ ಈ ಭಾಷಾ ವಿಜ್ಞಾನ ಪಂಪಿನ ಒಂಜಿ ಜ್ಞಾನ ಶಾಖೆ ಅವು ದುಂಬುಡ್ದಿಂಚಿ ನಮ್ಮವಳು ವ್ಯಾಕರಣ ಇತ್ಯಾದಿ ಭಾಷಾ ವಿಷಯಕವಾಯಿನ ವಿಜ್ಞಾನ ಇತ್ತುಂಡಲ ಭಾಷಾ ವಿಜ್ಞಾನ ಲಿಂಗ್ವಿಸ್ಟಿಕ್ಸ್ ಪಂಪನವು ಬೇತೆ ಯುರೋಪ್ ಸುರುಟ್ಟು ಪ್ರಾರಂಭ ಅಂಡ್ ಐತ ಪ್ರಭಾವ ನಮ್ಮ ದೇಶಡ್ಲಾಂಡ್ ನಮ್ಮ ದೇಶಡು ಮುಖ್ಯವಾದ ಸಂಸ್ಕೃತ ಭಾಷೆದ ಪರಿಚಯ ಪಾಶ್ಚಾತ್ಯ ವಿದ್ವಾಂಸರಿಗೆ ಆ ಈ ಬುಕ್ ಈ ಭಾಷಾ ವಿಜ್ಞಾನಗಳ ಏತೋ ಸಂಶೋಧನೆ ಅಂಡ್ ಏತೋ ಐಟ್ ಸಂಶೋಧನೆ ಆದ ಅನೇಕ ಗ್ರಂಥಲು ಪಿದಾಯಿ ಬತ್ತ ಐಟ್ಲ ಅನೇಕ ಭಾಷೆಲು ಪುನಃ ನಮ್ಮ ದೇಶಡು ಅಧ್ಯಯನ ನಡತಂಡು ಭಾರತ ದೇಶದ ಜನಕ್ಕೆಲ್ಲ ಭಾರತ ದೇಶದ ವಿದ್ವಾಂಸರೆಲ್ಲ ಐಟ್ ಪಾಲ್ಪಡೇರು ಸಾಧನೆ ಮಾಡ್ತಾರೆ ಗ್ರಂಥಗಳನ್ನು ಪಿದಾಯಿ ಕಾಣುತ್ತೆ. ನಮ್ಮ ಊರುಡು ಪಂಡ ನಮ್ಮ ಊರು ಕಡಲ ಬರಿಡದು ಗಟ್ಟ ಮುಟ್ಟ ಸಾಮಾನ್ಯ ಕಾಸರಗೋಡ್ದ ಚಂದ್ರಗಿರಿ ಸುದೆಡ್ದು ಬಡೆಕಾಯಿ ಮುಲ್ಪ ಕಲ್ಯಾಣಪುರ ಸುದೆ ಅಂದುಂಡು ಆ ಸುದೆ ಮುಟ್ಟ ಇತ್ತ ಊರಿನ ತುಳುನಾಡು ದುಂಬುದ ತುಳುನಾಡತ್ತು. ದುಂಬುದ ತುಳುನಾಡು ಬಹಳ ವಿಸ್ತಾರವಾಯಿನ ತುಳುನಾಡು ಪಂಡ 1000 ವರ್ಷ ಕಾಲ ನಮ್ಮ ತುಳುನಾಡನ ಆಳ್ವಿಕೆ ಮಾಡುತ್ತನ ಒಂಜಿ ಆಳುಪ ವಂಶ ಅಂತ ಪಂಪನ ಒಂಜಿ ವಂಶ ರಾಜವಂಶ ಇತ್ತುಂಡು. ಆ ರಾಜವಂಶದ ಕಾಲುಡು ತುಳುನಾಡು ಉತ್ತರ ಕನ್ನಡ ಒಂಜಿ ತುಳುನಾಡದ ವಿಸ್ತಾರ ಇತ್ತುಂಡು. ಬೊಕ ಶಿವಮೊಗ್ಗ ಜಿಲ್ಲೆ ಇತ್ತುಂಡು, ಚಿಕ್ಕಮಗಳೂರು ಜಿಲ್ಲೆದ ಭಾಗ ಇತ್ತುಂಡು. ಇಂಚ ಒಂಜಿ ವಿಸ್ತಾರವಾಯಿನ ತುಳುನಾಡು ಇತ್ತುಂಡು ಒಂಜಿ ಕಾಲುಡು. ಮಂಗಳೂರು ರಾಜಧಾನಿ, ಉದ್ಯಾವರ ರಾಜಧಾನಿ ಅಂತ 2 ರಾಜಧಾನಿ ಇರುತ್ತ. ಐಡಿದ ಬುಕ್ಕ ತುಳುನಾಡದ ಆ ವಿಸ್ತಾರ ಚೂರು ಕಡಮೆ ಅದು ಇತ್ತೆ ತುಳು ಪಾತೇರ್ನ ಭಾಗ ಅಂದ್ಬಿಟ್ಟ ಉಡುಪಿಡ್ದು ಬಡೆಕಾಯಿಗೆ ಕಲ್ಯಾಣಪುರ ಸುದ್ದೆ ಉಂಡು. ತೆನಕಾಯಿಡು ಕಾಸರಗೋಡು ಚೂರು ತೆನಕಾಯಿ ಚಂದ್ರಗಿರಿ ಸುದೆ ಉಂಡು. ಆ ಸುದೆ ಹಿಡ್ದು ಈ ಸುದೆ ಮುಟ್ಟ 2 ಸುದೆ ಮಧ್ಯಡು ఒక గట్ట ఇంచిగు పడ్డైగు కడలు గట్ట కడలు 2 సుదే ఈ మధ్యుడు ತುಳು ಭಾಷೆ ಇತ್ತೆ ಉಂಡು. ಆಂಡ ತುಳು ಇತ್ತೆದ ತುಳುನಾಡು ಆತಾಂಡಲ ತುಳುನಾಡದಾಕ್ಲು ಭಾರಿ ಸಾಸುದಾಕ್ಲು ಭಾರತದ ಬೇತೆ ಊರಿಗೂ ಬೇತೆ ಪಟ್ಟಣಗೂ ನಗರಗಳಿಗೆ ಆಕ್ಳು ವಲಸೆ ಪೋಯಿನ ಮಾತ್ರ ಅತ್ತು. ಬೇತೆ ದೇಶಗಳ ಪೋದು ಅಲ್ಪ ಬೇತೆ ಸಾಧನೆ ಮಲ್ತಿರು. ಅಂಚ ಸಾಧನೆ ಮಲ್ತಿನ ಒಂಜಿ ಜನಸಮೂಹಡು ನಿಕ್ಲ ಅಮೆರಿಕಡು ಪುನಕ್ಲ ಸೇರದಾರ ಅನ್ಕೊಂಡ್ಪುನ ಒಂಜಿ ಮಲ್ಲ ಸಂತೋಷದ ವಿಷಯ. ಅಂಚ ಸೇರ್ನೆ ಮಾತ್ರ ಅತ್ತು ಏನ ಕಡೆ ಪಂಡಿ ಲೆಕ್ಕ ನಿಕ್ಲೆ ಆ ಭಾಷೆನ ನಮ್ಮ ಒರಿಪ್ಪಾವನುಡು ನಮ್ಮ ದುಂಬುದಾಕ್ಲು ನಮ್ಮ ಬಾಲೆಲು ಪುಲ್ಯಾಡ್ಲು ಅಕ್ಳು ಈ ತುಳು ಭಾಷೆನ ಉಪಯೋಗನೆ ಮಲ್ತಿಜಂಡ ತುಳು ಭಾಷೆ ನಮ್ಮ ಕಾಲಗೆ ಅವು ಪೋಂಡೊಂದು ಹಾಕೊಂಡು ಅಂಚಾಯರ ಬಲ್ಲಿ ಪಂಪನವು ನಿಕ್ಲನ ಒಂಜಿ ಉಡಲದ ಅಭಿಲಾಷೆ ಮನಸ್ಸದ ಅಭಿಲಾಷೆ ಈ ಒಂಜಿ ಉತ್ಸಾಹವು ನಿಕ್ಲೆಗೆ ಅಭಿನಂದನೆ ಮಾಡ್ತದೆ. ಯಾನ ತುಳುತ್ತ ವಿಷಯ ಕೆಲವು ಪಾತ್ರ ಪಂಪೆ ನಂಕ್ ತುಳು ಭಾಷೆ ಒಂಜಿ ಲಿಖಿತ ರೂಪದ ಭಾಷೆ ಅಂತ ಗೊತ್ತಾಯನೆ ಇಂಚಿಪ್ಪ. ಆಂಡ ತುಳು ಲಿಪಿ ಪಣಪೆ ಒಂಜಿ ಲಿಪಿ ಪ್ರಕಾರ ಲಿಪಿ ಅಂತಂಡ ಬರವಣಿಗೆದ ರೂಪ ನಿಕ್ಕೆ ಗೊತ್ತುಂಡು ಪ್ರಾಥಮಿಕ ವಿಷಯವು ಅಂಚಾಂಡ್ಲ ಈ ಸಂದರ್ಭ ಪಣಪೆ. ಆ ತುಳು ಲಿಪಿ ಪಣಪೆ ನಾವು ಏತೋ ಸಮಯದಿಂಚಿ ನಮ್ಮವಳು ಬಳಕೆಡುಂಡು. ಬಳಕೆಡುತ್ತಂಡ ನಮ್ಮ ಊರುಡು ಸಾಧಾರಣವಾದ ಸಂಸ್ಕೃತ ಗ್ರಂಥಲೇನು ಐಡದ ಬುಕ್ಕ ಪೂಜೆ ಬೇತೆ ಪ್ರಯೋಗ ಇಂಚಿನ ವಿಷಯ ಬರೆಯರ ಆ ಲಿಪಿನ ಬಳಕೆ ಮಾಡ್ತೊಂಡುತ್ತೇರು ಐಟ್ ಉಪಯೋಗ ಮಾಡ್ತೊಂಡುತ್ತೇರು. ಬೊಕ್ಕ ಬರೆಪನೆ ಮಾತ ಸುಮಾರು 100-150 ವರ್ಷ ಪಿರಾವು ಮುಟ್ಟ ನಮ್ಮ ಓಲೆದ ಗ್ರಂಥೊಲೆಡ್ ಬರೆಯುತ್ತೇರು. ಓಲೆಡ್ ಆ ತಾರಿದ ಓಲೆಡ್ ಬರೆಪನೆ ಅವು ಶ್ರೀತಾಳಿ ಅಂದು ಆ ತಾರಿದ ಓಲೆ ಐಕ್ ಬಡಾದ ಐನ ತಯಾರು ಮಾಡ್ಕೊಂಡ ಕ್ರಮ ಮಾತಾಡ್ತಂದು ಅಂಚ ಆ ಓಲೆ ಪುಸ್ತಕಲೆಡ್ ಹೆಚ್ಚಾದ ಸಂಸ್ಕೃತ ಗ್ರಂಥಲು
ರಚಿತವಾದ ಇತ್ತುಂಡು ಇಂದೆಟ್ ಮಾತ ಇಪ್ಪನ ನಮ್ಮ ಪ್ರದೇಶಡುಪ್ಪನೆ ಹೆಚ್ಚಾದ ಈ ತುಳು ಲಿಪಿ ಅಂದೆ ಕೊಯ್ನ್ ನಮ್ಮ ಪಡ್ಪನ ಆ ಲಿಪಿಟ್ಟು ಬರೇನಾವು ಬರೇನಾಕ್ಲೇಡು ಹೆಚ್ಚಾದ ಬ್ರಾಹ್ಮಣರಿರ್ತಾರೆ ಬ್ರಾಹ್ಮಣ ಸಂಪ್ರದಾಯದ ಕುಳಿತೇರು ದಾಯ ಪಂಡ ಸಂಸ್ಕೃತನು ಆಕ್ಲು ಆ ಲಿಪಿಟ್ಟು ಬರೆಯೊಂದಿರ್ತೇವೆ ಈ ಲಿಪಿಕ್ ತುಳು ಲಿಪಿ ಅಂದ್ರೆ ನಮ್ಮ ಪ್ರದೇಶದ ಪುದಾರ ತುಳು ಲಿಪಿ ಅಂದ್ರೆ ಪುದಾರ ತುಳು ಭಾಷೆಗೆ ಲಿಪಿ ಉಂಡ ಇಜ್ಜ ಅನ್ಕೊಂಡ್ಪುನ ಒಂಜಿ ಮಲ್ಲ ಚರ್ಚೆ ಆದಿತ್ತಂಡು ಬಹಳ ವರ್ಷ ಕಾಲ ತುಳು ವಿಷಯೋಡು ಸಂಶೋಧನೆ ಮಲ್ಪರ ಶುರು ಮಲ್ತನ ಪಾಶ್ಚಾತ್ಯ ಅವಿಟ್ಲ ಕ್ರೈಸ್ತ ಮಿಷನರಿನಾಕ್ಲು ತುಳುಕು ಲಿಪಿ ಇಜ್ಜಿ ಅಂಚಾಯ ಕಾರಣ ನಮ್ಮ ಕನ್ನಡ ಲಿಪಿನೇ ಈ ತುಳು ಲಿಪಿಗೆ ಉಪಯೋಗ ಮಲ್ಪಡೋದು ಪಂಪನ ಒಂಜಿ ಅಭಿಪ್ರಾಯ ಮಲ್ತದ ಸ್ವಲ್ಪ ಪ್ರಿಂಟಿಂಗ್ ಪ್ರೆಸ್ ಇತ್ಯಾದಿ ಅಕ್ಲೆ ಶುರು ಮಲ್ತದ ಈ ಬಾಕ್ಸಲ್ ಮಿಷನ್ ದಾಕ್ಲು ಅಕ್ಲೆ ಶುರು ಮಲ್ತದ ತುಳು ಟು ಬೈಬಲ್ ಬುಕ್ಕ ಕ್ರೈಸ್ತ ದೇವಾರಾಧನದ ಕ್ರಮಕ್ಕೇನು ಮಾತ ತುಳು ಭಾಷೆಡ್ ಆಂಡ ಕನ್ನಡ ಲಿಪಿಟ್ಟು ಅಕ್ಲು ಮುದ್ರಣ ಮಲ್ತೇರು ಅಂಚಿನ ಏತೋ ಪುಸ್ತಕಗಳು ಆ ಕಾಲಡು ಮುದ್ರಣ ಆತಂಡು ಅಪ್ಪಗ ದಾನ ಪಂಡ ತುಳು ಭಾಷೆಗೆ ಲಿಪಿ ಇಜ್ಜಿ ಅನ್ಪಂಡ ಒಂಜಿ ಅಭಿಪ್ರಾಯ ಬತ್ತುಂಡು ನಮ್ಮ ನಾಡ ದಾಖಲೆಗಳ ಬತ್ತುಂಡು ನಮ್ಮ ನಾಡು ಎತೋ ಜನಕ್ಕೂ ಆ ತುಳು ಲಿಪಿ ಗೊತ್ತಿಜ್ಜಾಂಡು ಗೊತ್ತಿತ್ತನೆ ಕೆಲವೇ ಜನಕ್ಕೂ ತುಳು ಲಿಪಿ ಅದು ಮಾತ್ರ ಇತ್ತು ವಾ ಲಿಪಿಲ ಗೊತ್ತಿತ್ತನೆ ಕೆಲವೇ ಜನಕ್ಕೆ ಮಾತ್ರೆಗಳ ಬರೆಪನ ಪ್ರಸಂಗನೆ ಬರೋದಿಜ್ಜಾಂಡು ಆ ಬರೆಯಾರ ಬೋರ್ಡ್ ಒಂದಾಂಡ ಮಾತ್ರ ಆಕಳ ಲಿಪಿನ ಕಲ್ಪನೆ ಅಂಚ ಕಲ್ತನಲ್ಲ ತುಳು ಲಿಪಿ ಸುರುಟ್ಟು ಕಲ್ತೊಂದಿರ್ತೇರಿ ಐದದ ಬುಕ್ಕ ಈ ಶಾಲೆ ವಿದ್ಯಾಭ್ಯಾಸ ಇತ್ಯಾದಿ ಬಂದಾಗ ಐದದ ಬುಕ್ಕ ಕನ್ನಡ ಲಿಪಿಲ್ಲ ಅಭ್ಯಾಸ ಮಾಡ್ತಾರೆ ಶುರು ಮಾಡ್ತೀರಿ ಆಂಡ ಕನ್ನಡ ಭಾಷೆ ತುಳು ಭಾಷೆ ರಡ್ಡಲ ನಮ್ಮ ಈ ಪ್ರದೇಶಡು ಬಳಕೆಡಿತ್ತಂಡು ಉಪಯೋಗ ಇಡುತ್ತಂಡು ಅರಸುಲ್ ನಾಕ್ಲು ಮಾತ ತುಳು ಅರಸುಲೇ ಹೆಚ್ಚು ಆ ಅರಸುಲಿನ ವ್ಯವಹಾರಲ ತುಳು ಭಾಷೆಡೆ ಒಂದಿತ್ತುಂಡು ಆಂಡ ದಾಖಲಾತಿ ಬರೆಪನ ಮಾತ್ರ ಕನ್ನಡ ಭಾಷೆಡ್ ಇತ್ತುಂಡು ಆಂಡ ಈ ಧಾರ್ಮಿಕ ಗ್ರಂಥಲಿನ ಬರೆಯರ ತುಳು ಲಿಪಿನ ಉಪಯೋಗ ಮಾಡ್ಕೊಂಡಿರ್ತೇವೆ ಅಂಚಾಯ ಕಾರಣ ತುಳು ಲಿಪಿ ಕನ್ನಡ ಲಿಪಿ ಅಂದ್ರೆ ರಡ್ಡು ಲಿಪಿக்குள்ள ನಮ್ಮ ತುಳುನಾಡು ಉಪಯೋಗ ಇತ್ತುಂಡು ಈ ತುಳು ಭಾಷೆಗೆ ಲಿಪಿ ಇಜ್ಜಿ ಅಂದ ದಾಯ ಪಂಡುತ್ತೀರ ಪಂಡ ತುಳು ಲಿಪಿ ಅಂದ ಒಂಜಿ ಲಿಪಿ ಇತ್ತಂದ್ರೆ ಅವು ತುಳು ಭಾಷೆದ ಲಿಪಿ ಇತ್ತು ತುಳು ಲಿಪಿಯಿಂದ ಇಪ್ಪದಾರು ಅಂದ ಮಾತ್ರ ಇಂಚ ಪಂಡುತ್ತೀರಿ ದಾಯ ಪಂಡುತ್ತೀರ ಪಂಡ ಈ ಪಾಶ್ಚಾತ್ಯ ದೇಶದಾಕ್ಲ ಸಂಶೋಧನೆ ಮಲ್ಪನಾಗ್ಲ ಅವಾಗ ಐಡನ ದುಂಬರಿತದ ನಮ್ಮ ದೇಶದಾಕ್ಲ ತುಳು ಭಾಷೆ ಇತ್ಯಾದಿ ಭಾಷೆ ಸಂಸ್ಕೃತಿ ಜಾನಪದ ಇತ್ಯಾದಿ ಸಂಶೋಧನೆ ಮಲ್ತೊಂದು ಬನ್ನಾಗಲ್ಲ ಅಕ್ಲೆಗ್ ತುಳು ಲಿಪಿಟ್ಟೇ ಬೈರೈನ ತುಳು ಗ್ರಂಥಲು ಓವಲ ತಿಕ್ಕದು ಜಾಂಡ ಓವಲ ತಿಕ್ಕದಿ ಜಾಂಡ ಅವು ಐನ ನಾಡ ಪತ್ತನಾರು ವೆಂಕಟರಾಜ ಪುಣಿಚಿತ್ತಾಯರು ಆರು ತುಳು ತಾಕ್ಲೆಗ್ ತುಳು ದೇಶಗೂ ತುಳು ಭಾಷೆಗೂ ತುಳು ಲಿಪಿಕ್ ಐದು ಬುಕ್ಕ ಆ ತುಳು ಸಂಸ್ಕೃತಿಗೆ ಮಲ್ತನ ಒಂಜಿ ಸೇವೆ ಅವು ಏಪಲ ಮದಪ್ಪರ ಆವಂದ ನಾವು ಆತ ಮಲ್ಲ ಸೇವೆ ಆರು ಮಲ್ದೆ ಆರೆಗ್ ನಾಡ್ನಾಗ ಓಲೆ ಗ್ರಂಥಗಳು ತಿಕ್ಕಿಯೋ ಆ ಓಲೆ ಗ್ರಂಥಗಳು ಇತ್ತ ತುಳು ಭಾಗವತ ನಮ್ಮ ಪಣಪ ಶ್ರೀ ಭಾಗವತ ಅಂದ್ ಪುದಾರ ಪ್ರಿಂಟ್ ಆತಂಡವು ಮುದ್ರಣ ಆತಂಡು ಐನ ನಿಜವಾಯಿನ ಪುದಾರ ಶ್ರೀ ಭಾಗವತ ಅರ್ಥ ಅಂದ್ ಆ ಗ್ರಂಥ ತುಳು ಲಿಪಿ ನಮ್ಮ ವಾ ಲಿಪಿ ಇತ್ತ ಪಂಡೊಂದುಲ್ಲ ಆ ತುಳು ಲಿಪಿಟ್ಟೇ ಅವು ಬರೆಯೊಂದುಂಡು ಆರೆಗ್ ತಿಕ್ಕನ ಮಹಾಭಾರತ ಅವಲ ತುಳು ಲಿಪಿ ತುಳು ಮಹಾಭಾರತ ತುಳು ಲಿಪಿಟ್ಟೇ ಬರೆಯೊಂದುಂಡು ಆ ಮಹಾಭಾರತಗಳ ಸಂಭವ ಪರ್ವ ಅಂತ ಒಂಜಿ ಪುದಾರ ಉಂಟು ಐಟ್ ತಿಕ್ಕನ ಪುದಾರ ಅಂಚನೆ ನನಂಜಿ ಪುಸ್ತಕ ದೇವಿ ಮಹಾತ್ಮೆ ಗದ್ಯ ಗ್ರಂಥ ಇತ್ತೆ ಏನ್ ಪಣ್ಣ ಭಾಗವತ ಅರ್ಥ ಇಟ್ ಬುಕ್ಕ ಮಹಾಭಾರತ ನವಾಂತ ಪದ್ಯ ಗ್ರಂಥ ಅಂಡ ಇಂದು ಗದ್ಯ ಗ್ರಂಥ ಈ ಗದ್ಯ ಗ್ರಂಥ ತುಳು ದೇವಿ ಮಹಾತ್ಮೆ ಅವಲ ತುಳು ಲಿಪಿಟ್ಟೇ ಬರೆಯೊಂದುಂಡು ಅಂದ ಪಂಡ ತುಳು ಬರವುಡೆ ಬರೆಯೊಂದುಂಡು ಅಂದರ್ಥ ಐದು ಬುಕ್ಕ ಬೇತೆ ಒಂಜಿ ಕಾವೇರಿ ಎಂದು ಬುಕ್ ಒಂಜಿ ಪುಸ್ತಕ ತಿಕ್ಕಂಡು ಆ ಗ್ರಂಥಲ ಅಂಚನೆ ಅವು ಪೂರ್ಣ ಗ್ರಂಥ ತಿಕ್ಕದಜಿ ಸುರೂತ ಕೆಲವು ಅಧ್ಯಾಯ ಇದ್ದಿ ಐದು ಬುಕ್ಕದ ಕೆಲವು ಅಧ್ಯಾಯ ಉಂಡು ನಡುಟು ಬುಕ್ಕ ಕೆಲವು ಅಧ್ಯಾಯಗಳಿದ್ಯ ಐದು ಬುಕ್ಕ ಅಖೇರಿ ಇಜ್ಜಿ ಒಟ್ಟು ಒಂಜಿ 700 ಚಿಲ್ಲರೆ ಆತ ಪದ್ಯ ರೂಪೊಡಪ ನಾವು ಕಾವೇರಿ ಮಹಾತ್ಮದ ಸಂದರ್ಭ ಕಾವೇರಿ ಪಂಟ ಗ್ರಂಥ ಅವು ತಿಕ್ಕಂಡು ಅವಲ ತುಳು ಲಿಪಿಟ್ಟೆ ಬರೀ ನಾವು ಇಂದು ಅತ್ತಾಂದೆ ಬುಕ್ಕ ಸಂಶೋಧನೆ ಮಲ್ತನಾಕ್ಲೆಗ್ ಬೇತೆ ಕೆಲವು
ಗ್ರಂಥೊಳ್ಳ ತಿಕ್ಕ್ಯೋ SR ವಿಘ್ನರಾಜರಿಗೆ ಈ ತುಳು ಭಾಗವತದ ಒಂಜಿ ಭಾಗ ಒರ್ಮನೆ ಸ್ಕಂಧದ ಒಂಜಿ ಭಾಗ ತಿಕ್ಕೊಂಡು ಐದು ಬುಕ್ಕ ಬೇತೆ ಕೆಲವು ಎಲ್ಲೆಲ್ಲಿಯ ಪುಸ್ತಕಗಳ ತಿಕ್ಕ್ಯೋ ಇಂಚ ಒಂಜಿ ಹೊಸ ವಿಷಯ ಬಂದಾಗ ಪಂಡ ತುಳು ಭಾಷೆಗೆ ಲಿಪಿ ಇಜ್ಜಿನ್ ಪಂಡೊಂದು ಕಾಲಡು ತುಳು ಲಿಪಿಟ್ಟೆ ಬರೆಯಿನ ತುಳು ಲಿಪಿಯಿಂದ ಲಿಪಿ ತಿಂಡು ಆಂಡ್ ಅವು ತುಳುಕ್ಕು ಉಪಯೋಗ ಆಯ್ನ ಸಂದರ್ಭನೆ ಇಜ್ಜಿಯಿಂದ ಗೊತ್ತಿತ್ತುಂಡು ತೆರಿಯೊಂದಿತ್ತೀರಿ ಆಂಡ ತುಳು ಭಾಷೆ ತುಳು ಲಿಪಿ ರಡ್ಲ ಒಟ್ಟಿಗೆ ಉಪಯೋಗ ಆಯ್ನ ಗ್ರಂಥಗಳು ನಂತ ತಿಕ್ಕ್ಯ ಅಂಚಾಯ ಕಾರಣ ತುಳು ಲಿಪಿ ಅಂದ್ರೆ ಈ ಲಿಪಿಕ್ ಪಂಪನ ಪುದಾರ್ ಆ ಲೆಪ್ಪುನ ಒಂಜಿ ಕ್ರಮ ಅವು ಸಾರ್ಥಕ ಅಂಡ್ ಸಾರ್ಥಕ ಅಂದ ಅರ್ಥಗೂ ಸರಿಯಾದ ಉಂಡು ತುಳು ಭಾಷೆಲ್ಲ ಉಂಡು ತುಳು ಲಿಪಿಲ್ಲ ಉಂಡು ತುಳು ಭಾಷೆನು ತುಳು ಲಿಪಿಟ್ಟು ಬರೆಯಿನ ಗ್ರಂಥಲ್ಲ ಉಂಡು ಇಂಚ ಇಂದು ಗೊತ್ತಾಯಿನ ಯಾಪ ಅಂದ್ಕೊಂಡ 1984 ಈ ತುಳು ಭಾಗವತ ಸುರುಟು ಮುದ್ರಣ ಆದ ಬತ್ತುಂಡು ಐದು ಬುಕ್ಕ ಬೇತೆ ಗ್ರಂಥಲ್ಲ ಬತ್ತ ಇತ್ತೆ ಈ ಲಿಪಿತ ಇತಿಹಾಸ ಇತ್ಯಾದಿ ವಿಷಯಡು ವೆಂಕಟರಾಜ ಪುಣ್ಚಿತಾಯರು ಈ ತುಳು ಭಾಗವತ ಈ ಗ್ರಂಥದ ಪ್ರಸ್ತಾವನೆ ಅಥವಾ ಪೀಠಿಕೆದ ಭಾಗಗಳು ಕೆಲವು ವಿವರಗಳನ್ನು ಕೊಡ್ತೇವೆ ಅವು ಸಾಮಾನ್ಯ ಪರಿಚಯ ತುಳು ಲಿಪಿ ಅನ್ಕೊಂಡು ನಾವು ಉಂಡು ತುಳು ಲಿಪಿಯಿಂದ ಐಕ್ ದುಂಬುಡ್ದಿಂಚಿ ಪುದಾರ್ ಉಂಡು ಪರಂಪರೆಡ್ ಐಕ್ ತುಳು ಲಿಪಿಯಿಂದ ಪಣಪೇರು ಆ ಲಿಪಿ ಗೊತ್ತಿತ್ತು ನಾಕ್ಲು ಆ ಲಿಪಿಟ್ಟೆ ಬರೆಯವು ನಾವು ಅವು ಓಲೆ ಗ್ರಂಥ ಬರೆಯವು ನಾವ್ಲ ಐದು ಬುಕ್ಕ ಕಾಗಜಿ ಅವು ಬಳಕೆಗೆ ಬತ್ತಿ ಬುಕ್ಕಲ ತುಳು ಲಿಪಿಟ್ಟು ಬರೆಪುನ ಕ್ರಮ ಇತ್ತು ಪುರೋಹಿತರ್ನಾಕ್ಲು ಅರ್ಚಕರ್ನಾಕ್ಲು ಜೋಯಿಸರ್ನಾಕ್ಲು ವೈದ್ಯರ್ನಾಕ್ಲು ಮಾತ ಐಟ್ ಐನು ಉಪಯೋಗ ಮಾಡ್ತೊಂದುತ್ತೇರು ದೆನ್ ಅಂಚ ಇತ್ತನ ಈ ಲಿಪಿ ಇಂದು ಬಾರಿ ಪ್ರಾಚೀನವಾಯಿನ ಲಿಪಿ ಅಂತ ಅರ್ಪಣಪೇರು ಮಲಯಾಳ ದೇಶಡು ಇತ್ತ ಬಳಕೆಡುಪ್ಪನ ಮಲಯಾಳ ಲಿಪಿ ಅಂದು ಉಂಡು ಆ ಲಿಪಿಕ್ಲ ತುಳು ಲಿಪಿಕ್ಲ ಹೋಲಿಕೆ ಸಾಮ್ಯ ಉಂಡು ದಿಂಜ ಉಂಡು ಆಂಡ ಆ ಮಲಯಾಳ ಲಿಪಿ ನಮ್ಮ ತುಳು ಲಿಪಿ ಹಿಡದೆ ಪರಿವರ್ತನೆ ಆದ ಬತ್ತನ ಲಿಪಿ ಅಂದ ಅಭಿಪ್ರಾಯ ಉಂಡು ವೆಂಕಟರಾಜ ಪುಣ್ಚಿತಾಯರ್ನ ಅಭಿಪ್ರಾಯ ಎಲ್ಲ ಅವೇ ಮಲಯಾಳ ದೇಶಡು ತುಂಬು ತಮಿಳು ಪ್ರಭಾವ ವಿಶೇಷವಾದತ್ತುಂಡು ಆ ತಮಿಳು ಪ್ರಭಾವದಾದ ತಮಿಳುನಾಡು ಸಂಸ್ಕೃತನು ಬರೆಯಾರ ಉಪಯೋಗ ಮಾಡ್ತೊಂದಿತ್ತಿನ ಲಿಪಿ ಒಟ್ಟೆಳುತ್ತು ಆರ್ಯ ಎಳುತ್ತು ಒಟ್ಟೆಳುತ್ತು ಒಂದು ದುಂಬು ಅವಳು ತಮಿಳುನಾಡು ಇಡುತ್ತನ ಲಿಪಿ ಆರ್ಯ ಎಳುತ್ತು ಒಂದು ಉಂಡ ಸಂಸ್ಕೃತ ಭಾಷೆನ ಬರೆಯಾರ ಅಲ್ಪ ಉಪಯೋಗ ಮಾಡ್ತೊಂದಿತ್ತಿನ ಲಿಪಿ ಆ ಆರ್ಯ ಎಳುತ್ತು ಅಂದ್ಕೊಂಡು ಆ ಆರ್ಯ ಎಳುತ್ತು ಅವಳು ಬುಕ್ಕ ಪ್ರಚಾರಕ್ಕೆ ಬರ್ತಾನೆ ಸುರುಟ್ಟು ಒಟ್ಟೆಳುತ್ತು ಆ ಒಟ್ಟೆಳುತ್ತ ರೂಪಾಂತರ ಕೋಲೆಳುತ್ತು ಒಂದು ಇತ್ತುಂಡ ಆ ಕೋಲೆಳುತ್ತು ಒಟ್ಟೆಳುತ್ತು ಈ ಲಿಪಿ ಕ್ಲುತ್ತ ಐದು ಬುಕ್ಕ ನಮ್ಮ ಪ್ರದೇಶದ ಬಳಕೆ ಮಾಡ್ತೊಂಡುತ್ತನ ಈ ತುಳು ಲಿಪಿನ ಕೇರಳಗೂ ಶಾಂತಿಗೂ ಪೂಜೆಗೂ ಪೋಯಿನ ತುಳುನಾಡದ ಬ್ರಾಣ್ಯರು ಐನು ಪ್ರಸಾರ ಮಾಡ್ತಿದ್ರು ಐದು ಬುಕ್ಕ ಅವೇ ಲಿಪಿ ಅಲ್ಪಲ ಪ್ರಸಾರ ಆದ ಅವು ಪರಿವರ್ತನೆ ಆದ ಇತ್ತದ ಮಲಯಾಳ ಲಿಪಿ ಆಂಡು ಅಂತ ಅಭಿಪ್ರಾಯ ಉಂಟು ಐದು ಬುಕ್ಕ ಈ ಲಿಪಿ ತುಳುನಾಡದ ಲಿಪಿ ಮಾತ್ರ ಅತ್ತು ಇಂದಕ್ಕೆ ಪುದಾರೆ ತುಳು ಲಿಪಿ ಅತ್ತು ತುಳು ಲಿಪಿಯಿಂದ ಪಣೇರ್ನೆ ಆವ ಒಂದು ದಣ ಒಂಜಿ ಅಭಿಪ್ರಾಯ ಉಂಟು ಆ ಅಭಿಪ್ರಾಯ ದಾಯಿಗೆ ಬತ್ತುಂಡು ಬಂಡ ಈ ತುಳು ಲಿಪಿಕ್ ನನಂಜಿ ಪುದಾರ್ ಉಂಟು ಒಂಜಿ ಲಿಪಿಕ್ ಒಂಜೆಡ್ದ ಹೆಚ್ಚ ಪುದಾರಪ್ಪನ ಒಂಜಿ ಪ್ರಸಂಗ ಒಂಜಿ ಇತ್ತೆ ಈ ಸಂದರ್ಭಡು ಇತ್ತೆ ಆ ಪುದಾರದ ವಿಷಯ ನಮ್ಮ ತೂಕ ಐಕ್ ದುಂಬು ಭಾಷೆ ಬುಕ್ಕ ಲಿಪಿಕ್ ಪನ ಸಂಬಂಧ ನಮ್ಮ ಮುಲ್ಪ ಗಣಿಪೋಡು ತುಲೆ ಭಾಷೆ ಬೇತೆ ಲಿಪಿ ಬೇತೆ ನಮ್ಮ ಪ್ರಪಂಚಡು ಏತೋ ಭಾಷೆಗಳ ಆಂಡ ಮಾತ ಭಾಷೆಗಳ ಲಿಪಿ ಇಜ್ಜಿ ಲಿಪಿ ನಮ್ಮ ಬರೆಪ್ಪನ ಸೌಕರ್ಯ ಆ ಬರೆಪ್ಪನ ಸೌಕರ್ಯ ಮಾತ ಭಾಷೆಗಳ ಇದ್ದಿ ಬುಕ್ಕ ಒಂಜಿ ಭಾಷೆ ಒಂಜಿ ಮಲ್ಲ ಭಾಷೆ ಒಂಜಿ ಎಲ್ಯ ಭಾಷೆ ಒಂಜಿ ಸಾಮಾನ್ಯ ಭಾಷೆ ಇಂಚ ಒಂಜಿ ವ್ಯತ್ಯಾಸ ಇಜ್ಜಿ ಐನ ಜನಸಂಖ್ಯೆ ಏತು ಜನ ಪಾತಿರ್ವಿರು ಎಂಚ ಉಂಡು ಅವು ಮಾತ ಲೆಕ್ಕ ಉಂಡು ಅಂಚಾಂಡ್ಲ ಸಾಮಾನ್ಯವಾದ ಭಾಷೆల ಬಗ್ಗೆ ನಮ್ಮ ಪಾತಿರ್ನಾಗ ಒಂಜಿ ಭಾಷೆ ಮಲ್ಲವು ಬುಕ್ಕೊಂಜಿ ಭಾಷೆ ಎಲ್ಲಿಯ ಒಂದು ಪಲ್ಪನ ಇಜ್ಜಿ ಅಂಚಾನೆ ತುಳು ಭಾಷೆ ಕೆಲವೇ ಜನ ಪಾತಿರ್ನ ಒಂದು ಒಂಜಿ ಎಲ್ಲಿಯ ಭಾಷೆ ಅಂದಲ ಇಜ್ಜಿ ಆಂಡ ಲಿಪೀತನ ಭಾಷೆ ಮಲ್ಲವು ಲಿಪಿ ಇಜ್ಜಾಂದನ ಭಾಷೆ ಎಲ್ಲಿಯವು ಐಕೊಂಜಿ ಪ್ರಸಿದ್ಧಿ ಇಜ್ಜಿ ಅಂಚಲ ನಮ್ಮ ಪಣ್ಣಿರ ಬಲ್ಲಿ ದಾನೆ ಪಂಡ ಲೋಕದ ಏತೋ
ಪ್ರಸಿದ್ಧವಾದ ಭಾಷೆಗೆ ಲಿಪಿ ಸ್ವಂತ ಲಿಪಿ ಆ ಪುದಾರದ ಲಿಪಿ ಇತ್ತೆ ಇಂಗ್ಲಿಷ್ ಭಾಷೆಗೆ ಇಂಗ್ಲಿಷ್ ಲಿಪಿ ಅಂತ ಪನ್ಪುನ ಇಜ್ಜಿ ಇತ್ತೆ ಉಪಯೋಗ ಮಾಡ್ಕೊಂಡ ಲಿಪಿಗೆ ರೋಮನ್ ಸ್ಕ್ರಿಪ್ಟ್ ಅಂತ ಉದಾರ ರೋಮನ್ ಅವು ಇಂಗ್ಲಿಷ್ ಅತ್ತು ಆ ರೋಮನ್ ಸ್ಕ್ರಿಪ್ಟ್ ಅಂತ ಎಂಚಿನ ಲಿಪಿ ಉಂಟು ಆ ಲಿಪಿನ ಇಂಗ್ಲಿಷ್ ದಾಖಲು ಉಪಯೋಗ ಮಾಡ್ಕೊಂಡು ಶುರು ಮಾಡ್ತೀರಿ ಎಂಚ ನಮ್ಮ ತುಳುತಾಕ್ಲು ಬುಕ್ಕ ತುಳುಟ್ಟು ಕೆಲಸ ಮಲ್ಪರ ಶುರು ಮಾಡ್ತಾಕ್ಲು ತುಳು ಭಾಷೆನು ಬರೆಯರ ಕನ್ನಡ ಲಿಪಿನ ಉಪಯೋಗ ಮಾಡ್ಕೊಂಡುತ್ತೀರಿ ಅಂತ ಏನ್ಪಂಡೆನ ಅಂಚನೆ ಇಂಗ್ಲಿಷ್ ದಾಖಲು ರೋಮನ್ ಲಿಪಿನು ಉಪಯೋಗ ಮಾಡ್ತಾರೆ ಆ ಇಂಗ್ಲಿಷ್ ಭಾಷೆಗೆ ಇಂಗ್ಲಿಷ್ ಲಿಪಿ ಅಂತ ಅನ್ಕೊಂಡ ಇಜ್ಜಿ ಅಂಚನೆ ಸಂಸ್ಕೃತ ಭಾಷೆಗೆ ಸಂಸ್ಕೃತದ ಪುದಾರಡುಪ್ಪನ ಲಿಪಿ ಇಜ್ಜಿ ಇನ್ನು ಸಂಸ್ಕೃತ ಭಾರತದ ಒಂಜಿ ಪ್ರಾಚೀನ ಭಾಷೆ ವಿಶೇಷ ಸಾಹಿತ್ಯ ರಚನೆ ಶಾಸ್ತ್ರ ರಚನೆ ಆಯ್ನ ಭಾಷೆ ಆಂಡ ಐಕ್ ಸಂಸ್ಕೃತ ಪಂಪಿ ಪುದಾರದ ಲಿಪಿ ಇಜ್ಜಿ ಆ ಸಂಸ್ಕೃತನು ಬೇತೆ ಬೇತೆ ಭಾರತದ ಬೇತೆ ಬೇತೆ ಭಾಗಗಳು ಬೇತೆ ಬೇತೆ ಲಿಪಿ ಇಟ್ಟು ಬರೆಯೊಂಡಿರ್ತೇನೆ ಇತ್ತೆ ಸಂಸ್ಕೃತ ಲಿಪಿ ಎಂದು ಸಾಮಾನ್ಯ ಬರೆಪ್ಪನ ಈ ಹಿಂದಿ ಲಿಪಿ ಎಂಚಿನ ಉಂಡು ಅವಳ ಸಂಸ್ಕೃತನ ಬರೆಪ್ಪನ ಲಿಪಿಲ ಒಂಜಿ ಐಕ್ ದೇವನಾಗರಿ ಲಿಪಿ ಅಂತ ಉದಾರ ಸಂಸ್ಕೃತ ಲಿಪಿ ಅಂತ ಉದಾರಿಜ್ಜಿ ಮರಾಠಿನ್ಲ ಐಟೆ ಬರೆಪೇರು ಬುಕ ಗೋವಾ ಭಾಗಗಳು ಕೊಂಕಣಿ ಭಾಷೆನ್ಲ ಐಟೆ ಬರೆಪೇರು ಅವು ದೇವನಾಗರಿ ಲಿಪಿ ಅವು ಸಂಸ್ಕೃತ ಲಿಪಿ ಅಂದತ್ತು ಅಂಚನೆ ಒಂಜಿ ಕಾಲಡು ಸಂಸ್ಕೃತನ ಬರೆಯಾರ ನಮ್ಮ ತುಳುನಾಡು ತುಳು ಲಿಪಿ ಅಂದು ವಾ ಲಿಪಿ ಉಂಟ ಐನ ಉಪಯೋಗ ಮಾಡ್ಕೊಂಡುತ್ತೇವೆ ಆಯ್ಕ ಇಂಚಿನ ಒಂಜಿ ವಿಷಯ ಇಪ್ಪನಾಗ ಆ ಭಾಷೆಗಳ ಲಿಪಿಗಳು ಒಂಜಿ ಭಾಷೆಗೆ ಒಂಜಿ ಲಿಪಿ ಬೋಡೆ ಬೋಡು ಲಿಪಿ ಇತ್ತಂಡನೆ ಆ ಭಾಷೆ ಒಂಜಿ ಮಲ್ಲ ಭಾಷೆ ಲಿಪಿ ಇಜ್ಜಂಡ ಆ ಭಾಷೆಗೆ ಅಸ್ತಿತ್ವನೇ ಇಜ್ಜಿ ಇಂಚ ಮಾತ ನಮ್ಮ ಲಗಿಪೇರ ಬಲ್ಲಿ ಇಂಚ ಒಂಜಿ ಆಲೋಚನೆ ಮಲ್ಪೇರಲ ಬಲ್ಲಿ ಅಂಚಾಯಿ ಕಾರಣ ತುಳುಕು ಲಿಪಿ ಇತ್ತಂಡು ಇಜ್ಜಿ ಪಂಪಿನ ಪ್ರಶ್ನೆನೆ ಬೋಡ್ಚಿ ತುಳುನು ಕನ್ನಡ ಬರೆಯಾರ ಶುರು ಮಾಡ್ತೇರು ಅಂಚಾಯಿ ಕಾರಣ ನಮ್ಮ ಕನ್ನಡದೇ ಬರೆಕ ಅಂತ ಪಂಪನ ಒಂಜಿ ವಾದಲ ಉಂಡು ಬುಕ್ಕೊಂಜಿ ಯಾನ ಪಂಡೇತ ಅವು ತುಳು ಭಾಷೆಗೆ ತುಳು ಲಿಪಿ ಅಂತ ಪಣಪೇರತ್ತ ಇಂದು ತುಳುತಾಕ್ಲು ಈ ಲಿಪಿನ ಸ್ವಾಧೀನ ಮಲ್ಪೇರ ಬೋಡಾದ ಪಂಪನವು ಇಂದು ನಿಜವಾದ ತುಳು ಲಿಪಿ ತುಳು ಲಿಪಿ ಜನಕ್ಕೆ ಪಣ್ಯರ ಬಲ್ಲಿ ಅಂದ ಒಂಜಿ ವಾದ ಉಂಡು ಈ ವಾದ ಹೂವು ಅಂತ ಪಂಡ ತುಳು ಭಾಷೆಗೆ ತುಳು ಲಿಪಿಕ್ ಪುದರ ನನಂಜಿ ಉಂಡು ಅಂಚಾಯಿ ಕಾರಣ ನಮ್ಮ ಊರು ತುಳುನಾಡು ಇಡೀಕ ಐಕ್ ತುಳು ಲಿಪಿ ಎಂದೇ ಪಣ್ಪ ಆಂಡ ಈ ಲಿಪಿ ನಮ್ಮ ಊರುಡು ಮಾತ್ರ ಬಳಸುನಾವ ಅತ್ತು ಬೇತೆ ಊರುಡ್ಲ ಉಂಡು ಇತ್ತೆ ಕನ್ನಡ ನಾಡಾದ ಆ ಭಾಗಡು ಕನ್ನಡ ನಾಡದ ಬೇತೆ ಬೇತೆ ಭಾಗಡು ಈ ಲಿಪಿತ ಬಳಕೆ ಉಂಟು ಓಳೆ ಉತ್ತರ ಕನ್ನಡ ಉಂಡು ಉತ್ತರ ಕನ್ನಡ ತುಳುಜಿ ತುಳು ನಂಕ ಉಡುಪಿಡದ ಅಂಚಿ ಬಡೆಕಾಯಿ ಪೋನಾಗ ಕಲ್ಯಾಣಪುರ ಸುದ್ದೆಡದ ಅಂಚಿಗೆ ತುಳು ಇಜ್ಜಿ ತುಳು ಪಾಚರ ನಕ್ಲು ಕಡಮೆ ಐಡದ ಅಂಚಿ ಕುಂದಾಪುರ ತಾಲೂಕು ತುಳು ಕನ್ನಡದ ಪ್ರದೇಶ ಅವು ಅಲ್ಪ ಕನ್ನಡದ ಒಂಜಿ ಕುಂದಗನ್ನಡ ಅಂತ ಕನ್ನಡದ ಉಪಭಾಷೆನ ಉಪಭಾಷೆ ಬಂದ ಡಯಲೆಕ್ಟ್ ಮುಖ್ಯ ಭಾಷೆಗೆ ಚೂರು ವ್ಯತ್ಯಾಸ ರೂಪನು ಡಯಲೆಕ್ಟ್ ಪಂಡ್ತೇವೆ ಕುಂದಾಪುರ ಆ ಭಾಷೆ ಪಾತಿರ್ವೇರು ಆಂಡ ಅಲ್ಪ ಈ ಲಿಪಿ ಬಳಕೆ ಇತ್ತುಂಡು ಇತ್ತ ಒಂಜಿ 100 ವರ್ಷ ಉಪಿರಾವು ಉಟ್ಟಲ್ಲ ಅಲ್ಪದಾಕ್ಲು ಸಂಸ್ಕೃತ ಬರೆಯರ ಕನ್ನಡ ಬರೆಯರ ಕೆಲವು ಸತಿ ಲೆಕ್ಕ ಬರೆಯರ ಕೂಡ ಮಾತ ಈ ಲಿಪಿನ ಉಪಯೋಗ ಮಾಡ್ಕೊಂಡುತ್ತೇರಿ ಆಯ್ತದ ಬುಕ್ಕ ಉತ್ತರ ಕನ್ನಡ ಐನ ಬಳಕೆ ಮಾಡ್ಕೊಂಡುತ್ತೇರಿ ಶಿವಮೊಗ್ಗ ಜಿಲ್ಲೆಡ್ ಐನ ಬಳಕೆ ಮಾಡ್ಕೊಂಡುತ್ತೇರಿ ಇಂಚ ನಮ್ಮ ಕರ್ನಾಟಕದ ಪಶ್ಚಿಮ ಭಾಗಡು ಮುಖ್ಯವಾದ ಈ ನಮ್ಮ ತುಳು ಲಿಪಿ ಎಂದು ಆ ಲಿಪಿನ ಪಂಪನ ಆ ಲಿಪಿ ಸ್ವರೂಪನ ಉಪಯೋಗ ಮಾಡ್ಕೊಂಡಿತ್ತೇರಿ ಐಕ್ ತುಳುನಾಡು ತುಳು ಲಿಪಿ ಎಂದು ದಾಲ ಹೊಸ ಕಾಲಡು ಕೊರ್ನ ಪದಾರತ್ ಪ್ರಾಚೀನ ಕಾಲಡದಿಂಚಿ ನಮ್ಮ ಪೆರಿಯಾಕ್ಲು ಐನ ತುಳು ಲಿಪಿ ಎಂದೇ ಪಂಡೊಂದುತ್ತೇರು ಆಂಡ ಐಕ್ ನನೊಂಜಿ ಪದಾರತ್ತಂಡು ಇತ್ತದ ತುಳುನಾಡದ ಪಿದಾಯಿ ಅನ್ಪಂಡ ಶಿವಮೊಗ್ಗ ಉತ್ತರ ಕನ್ನಡ ಈ ಭಾಗಡು ಐಕ್ ಬೇತಂಜಿ ಪದಾರ್ಥ ಅವಕ್ಕೆ ತಿಗಳಾರಿ ಲಿಪಿ ಅಂತ ಕೊಂಡು ತಿಗಳಾರಿ ಲಿಪಿ ಅಂತ ಪಂಡಲ ತುಳು ಲಿಪಿ ಅಂತ ಪಂಡಲ ಅವು ಒಂಜೆ ದಾಲ ವ್ಯತ್ಯಾಸ ಇಜ್ಜಿ ಒಂಜೇ ಲಿಪಿನ ತಿಗಳಾರಿಯಿಂದ ಅಲ್ಪ ಪಣಪೇರು ತುಳು ಅಂದು ಮುಲ್ಪ ಪಣಪೇರು ಅಲ್ಪಲ ಐನ ಕನ್ನಡ ಬರೆಯರ ಸಂಸ್ಕೃತ ಬರೆಯರ ಉಪಯೋಗ ಮಾಡ್ಕೊಂಡುತ್ತೇರಿ ಕನ್ನಡ ಬರೆಯರ ಕನ್ನಡದ ಲಿಪಿಯೇ ಉಂಡು ಅಂಚ ಅಂಡಲ ನಮ್ಮ ಪೆರಿಯಾಕ್ಲು ಏತೋ ಗ್ರಂಥೋಲಿಡ್ ಕನ್ನಡ ಗ್ರಂಥೋಲಿನ ತುಳು ಲಿಪಿಟ್ಟು ಬರೆಯಿನ ಉಂಡು ತುಳು ಲಿಪಿ ನಮ್ಮ ಪಣಪ ತುಳು ಲಿಪಿಟ್ಟು ಆಕ್ಳೆನ ಊರುಡು ಅನ್ಪಂಡ ತುಳುನಾಡದ ಪಿದಾಯಿ ಕನ್ನಡ ನಾಡಿಡು ನಮ್ಮ ಊರೇ ನಮ್ಮ ನಾಡೇ ಅಂಚ ತುಳುನಾಡದ ಪಿದಾಯಿ ನಾವು
ಆ ಪ್ರದೇಶಡು ತಿಗಳಾರಿ ಪಂಪಿನ ಆ ಲಿಪಿಟ್ ಕನ್ನಡ ಗ್ರಂಥಗಳೆಲ್ಲ ಬರೆಯನ ಉಂಟು, ಸಂಸ್ಕೃತ ಗ್ರಂಥಗಳನ್ನ ಧಾರಾಳವಾದ ಬರೆಯನ ಉಂಟು. ನಮ್ಮ ಊರುಡ್ಲ ಕನ್ನಡ ಗ್ರಂಥಗಳೆಲ್ಲ ಆ ಲಿಪಿಟ್ ಬರೆಯನ ಉಂಟು. ತುಳು ಲಿಪಿನ ಪಂಪನ ಲಿಪಿಟ್ ಬರೆಯೋನ ಪದ್ಧತಿ ಇತ್ತುಂಡು. ಸಂಸ್ಕೃತಲ್ಲ ಆ ಲಿಪಿಟ್ಟೆ ಬರೆಯನ ಉಂಡು. ಇತ್ತೆ ನಮ್ಮ ಉಡುಪಿದ ಮಠಕ್ಕುಳಿಡಿ ಯಥೋ ಗ್ರಂಥ ರಚನೆ ನಾವು ದುಂಬುದಾಕ್ಲು ಬರೆದಿ ನಾವು ಉಂಡು. ಮಧ್ವಾಚಾರ್ಯ ಆರ್ಯರ್ನ ಮೂಲ ಗ್ರಂಥಗಳು ಉಳ್ಳ ಸರ್ವಮೂಲ ಗ್ರಂಥ ಮಾತು ಪುದಾರ. ಈ ಗ್ರಂಥಗಳನ್ನ ಬರೆಯಿನಾಕ್ಲು ಮಧ್ವಾಚಾರ್ಯನ ಶಿಷ್ಯರು ಯತಿ ವರೇಣ್ಯರ್ನಾಕ್ಲು ಮಾತ ಈ ಲಿಪಿನೇ ಉಪಯೋಗ ಮಾಡ್ತೊಂದುತ್ತೇರಿ. ಈ ತುಳು ಲಿಪಿ ನಮ್ಮ ವಾ ಲಿಪಿನ ಪಣಪ ಆ ಲಿಪಿನೇ ಆಕ್ಳು ಉಪಯೋಗ ಮಾಡ್ತೊಂತೀರಿ. ಮಾತ್ರ ಇತ್ತೆಲ್ಲ ಒಂಜಿ ಒಂಜಿ ಸ್ವಾಮಿಲಿನ ನಿರೂಪ ಇತ್ಯಾದಿ ಸಂದರ್ಭಗಳು ಐಕ್ ಒಂಜಿ ಸಹಿ ಪಾಡ ದಸ್ಕತ್ ಪಾಡೋಣ ಅಂಡ ಉಡುಪಿದ ಸ್ವಾಮಿನಾಕ್ಳು ತುಳುಟ್ಟೆ ಪಾಡ್ಬೇರು. ಈ ತುಳು ಲಿಪಿ ಇಟ್ಕೆ ಪಾಡ ಅಂಚ ಒಂಜಿ ವಿಶೇಷತೆಲ ಐಕೊಂಡು ಅಂಡ ಅಪ್ಪ ತಿಗಳಾರಿ ಪಂಪನ ಲಿಪಿ ಎಂಚ ತಿಗುಳ ಪಂಡ ತಮಿಳ್ ಒಂದರ್ಥ, ಆರ್ಯ ಅಂದ್ಕೊಂಡ ಉತ್ತರ ಭಾರತದ ಒಂಜಿ ಸೂಚನೆ ಉಂಡು. ತಿಗುಳ ಆರ್ಯ ಅಂದ್ಕೊಂಡು ನಾವು ಒಂಜಿ 13ನೇ ಶತಮಾನದ ಶಾಸನಗಳ ತಿಕ್ಕುಂಡು ಪಣಪೇರು ಉಲ್ಲೇಖ ಉಂಟು ತಿಗುಳ ಆರ್ಯ ಅಂತ ಉಂಟು. ತಿಗುಳ ಆರ್ಯ ಲಿಪಿ ಪಂಡ ತಮಿಳುನಾಡು ತಮಿಳು ಲಿಪಿ ಎಂಚಿನ ಉಂಡು. ಆ ತಮಿಳು ಲಿಪಿಟ್ಟು ಪೂರ್ತಿ ಸಂಸ್ಕೃತನ ಬರೆಯರ ಆಪುಜ್ಜಿ. ಸಂಸ್ಕೃತದ ಕೆಲವು ಅಕ್ಷರಗಳು ತಮಿಳು ಇಜ್ಜೆ ಅಂಚಾನಾಗ ಐನ್ ಬರೆಯರ ಅಲ್ಪ ಬೇತೆ ಒಂಜಿ ಲಿಪಿನ ಯೋಜನೆ ಮಾಡ್ಕೊಂಡೆ. ಐಕ್ ಗ್ರಂಥ ಲಿಪಿ ಅನ್ನೊಂಜಿ ಪುದಾರ ಉಂಡು. ಅವು ಇತ್ತೆಲ್ಲ ಬಳಕೆ ಉಂಡು. ತಮಿಳುನಾಡು ಐಟ್ ಗ್ರಂಥ ಇತ್ತೆಲ್ಲ ಮುದ್ರಣ ನಾವು ಕೂಡ ಉಂಡು. ಈ ವೇದ ಗ್ರಂಥಗಳು ಸಂಸ್ಕೃತದ ಕೆಲವು ಗ್ರಂಥಗಳು ಮಾತ್ರ ಗ್ರಂಥ ಲಿಪಿಟ್ಟು ಬರ್ತದ. ಆ ಗ್ರಂಥ ಲಿಪಿ ತಮಿಳದ ರೂಪಾಂತರ ಅವು ಅಲ್ಪ ಬಳಕೆ ಉಂಡು. ನಮ್ಮ ಊರುಡವು ಬಳಕೆ ಇದ್ದಿ ಗ್ರಂಥಲಿಪಿ ಬಳಕೆ ಕಡಿಮೆ. ತಮಿಳುನಾಡು ಪೋದು ವೇದ ಮತ ಕಲ್ತನಾಕ್ಲು ಅಂಚಿನ ಪುಸ್ತಕ ಅಭ್ಯಾಸ ಮಾಡ್ಕೊಂಡು ಇಂಚಿ ಬತ್ತನಾಕ್ಲು ಉಂಡು ಇಜ್ಜಿಂದತ್ತು ಆಂಡ ಬರೆಪುನ ಒಂಜಿ ಅಭ್ಯಾಸ ನಮ್ಮ ಉಳಿಜ್ಜಿ ತುಳುನಾಡಿಜ್ಜಿ. ಆ ಗ್ರಂಥಲಿಪಿ ಆಯ್ ಲೆಕ್ಕನೆ ಕೊಂಚ ತಿಗುಳಾರಿಯ ಲಿಪಿ ಅಂದ್ರೆ ಸಂಸ್ಕೃತ ಬರೆಯರ ಬೋಡಾದ ಮತ್ತನ ಲಿಪಿ. ಆ ಲಿಪಿತ್ತ ಒಂಜಿ ಸ್ವರೂಪನೆ ಈ ತಿಗಳಾರಿಯಿಂದ ಈ ಆ ಪುದಾರ ಅಲ್ಪಡ್ ಬತ್ತು ನಾವು ತಿಗಳಾರಿ ಐನ್ ನಮ್ಮ ನಾಡದ ಕನ್ನಡ ಪ್ರದೇಶದ ಈ ಲಿಪಿನ ಬಳಕೆ ಮಾಡ್ಕೊಂಡು ಹಾಕ್ಲು ತಿಗಳಾರಿ ಲಿಪಿ ಅಂತ ಪಣಪೇರು. ನಮ್ಮ ನಾಡಿದ ಐನು ತುಳು ಲಿಪಿ ಅಂದ್ರೆ ನಮ್ಮ ಪಣಪ ನಮ್ಮ ಪೆರಿಯಾಕ್ಳು ಈ ಶತಮಾನದಿಂಚಿ ಐಕ್ಳು ತುಳು ಲಿಪಿ ಅಂದೇ ಪುದಾರ ಉಂಡು. ಈ ತುಳು ಲಿಪಿತ್ತ ಒಂಜಿ ಇತಿಹಾಸ. ಈ ಇತಿಹಾಸ ಇತ್ತ ಸಂಶೋಧಕರಾಯನಾಕ್ಲ ಒತ್ತೊಣ ಇತಿಹಾಸ ಸಂಕ್ಷಿಪ್ತವಾದ ಯಾನ ಪಣ್ತೆ. ಈ ಲಿಪಿನ ಇತ್ತೆ ಏತೋ ಸಮಯಡು ಈ ಲಿಪಿ ರೂಢ್ ಹಿಡಿದು ಪೋತುಂಡು. ದಾಯ ಪಂಡ ನಮ್ಮವಳು ಕನ್ನಡದ ವಿದ್ಯಾಭ್ಯಾಸ ಹೆಚ್ಚಾನಾಗ ಮಾತೆರೆಗಳ ಸಾರ್ವಜನಿಕ ವಿದ್ಯಾಭ್ಯಾಸನು ಕನ್ನಡ ಲಿಪಿ ಉಪಯೋಗ ಮಾಡ್ತಾರೆ ಕಲ್ತೇರು. ಕನ್ನಡ ಲಿಪಿಟ್ ಪ್ರಿಂಟ್ ಮಲ್ಪನ ಸೌಕರ್ಯ ಎಲ್ಲ ಬತ್ತುಂಡು. ಇತ್ತೆ ಕನ್ನಡದ ಗ್ರಂಥಗಳು ಯಕ್ಷಗಾನ ಪ್ರಸಂಗಕ್ಕೂ ಕಾವ್ಯ ಇಪ್ಪು ಬೇತೆ ಪುಸ್ತಕ ಉಪ್ಪು ಐನ ಮಾತ ಕನ್ನಡ ಲಿಪಿಟ್ಟೆ ಮುದ್ರಣ ಮಲ್ಪ ಶುರು ಮಾಡ್ತೇವೆ. ಬುಕ್ಕ ದುಂಬುದಾಕ್ಲು ಎಂಚ ಓಲೆ ಗ್ರಂಥಡು ಮಂತ್ರ ಶಾಸ್ತ್ರ ವೇದ ಇತ್ಯಾದಿ ಏನು ಬರೆಯೊಂದಿತ್ತೇರು ಆಕ್ಲು ಕನ್ನಡಡೆ ಬರೆಯರ ಶುರು ಮಾಡ್ತೀರಿ. ಪುಸ್ತಕ ಕನ್ನಡ ಬರೆಯರು ಹೊಸ ಪುಸ್ತಕ ಅಂದ್ಮಂಡ ಓಲೆ ಪುಸ್ತಕತ್ ಕಾಗಜಿದ ಬೂಕುಡು ಪುಸ್ತಕಡು ಐಟ್ಲ ಕನ್ನಡ ಲಿಪಿನ ಶುರು ಮಾಡ್ತೀರಿ. ಮುದ್ರಣ ಕನ್ನಡ ಲಿಪಿ ಪುಸ್ತಕಗಳು ಬರೆಯರ ಶುರುವಾಂಡ. ಇಂಚಾನಗ ತುಳುಟ್ಟು ಬರೆಪುನ ತುಳು ಲಿಪಿಟ್ ಬರೆಪುನ ಅಗತ್ಯ ಬುರುದುಜಿ ಜನಕ್ಕೂ ತುಳು ಲಿಪಿಟ್ ಬರೆಪುನ ಅಗತ್ಯ ಕಡಿಮೆ ಆವಂದುಕೊಂಡು ಅಂಚಾಯ ಕಾರಣ ತುಳು ಲಿಪಿನ ಕಲ್ಪುನವಲ ಕಡಿಮೆ ಆವಂದುಕೊಂಡು ತುಳು ಪಾತೆರ್ನಕ್ಲೆಗ್ ಲಿಪಿತ್ತ ಸಂಗತಿಯೇ ಇದ್ದಾಂಡ ದಾನಮಂಟ ಓವೇ ಒಂಜಿ ಲಿಖಿತ ಗ್ರಂಥ ತುಳುಟ್ಟು ಉಂಡು ಪಂಪನ ಒಂಜಿ ಕಲ್ಪನೆನೇ ಇದ್ದಾಂಡು. ಅವು 1984 ಮುಟ್ಟ ಜನಕ್ಲೆಗ್ ಅವು ಗೊತ್ತಿದ್ದಾಂಡು. ತುಳು ಭಾಷೆಯನ್ನು ತುಳು ಲಿಪಿಟ್ಟು ಬರೆಯಿನ ಉಂಡು ಗೊತ್ತಿದ್ದಾಂಡು. ಇತ್ತ ಗೊತ್ತುಂಡು ಆಂಡ ಏತೋ ಗ್ರಂಥಗಳು ತಿಕ್ಕದು ಜನಕ್ಕೆ ಪುದಾರ್ ಮಾತ್ರ ತಿಕ್ಕನವಲ್ಲ ಉಂಡು. ಅವು ಮಾತ್ರ ತುಳು ಲಿಪಿಟ್ಟೆ ಬರೆದು ಇಪ್ಪೋಡು ಪುನಿಟ್ಟಾಲ ಸಂಶಯ ಇಜ್ಜಿ. ಅಂಚಾಯ ಕಾರಣ ಈ ವೇದ ಗ್ರಂಥಗಳನ್ನ ಸಂಸ್ಕೃತ ಗ್ರಂಥಗಳನ್ನೆಲ್ಲ
ತುಳು ಲಿಪಿಟ್ಟು ಬರೆಯುವಂತ ನಾವು ಕನ್ನಡ ಲಿಪಿಕ್ ಪರಿವರ್ತನೆ ಆಂಡ್ ತುಳುನ ಬರೆಯರಲ್ಲ ಕನ್ನಡ ಲಿಪಿನ ಉಪಯೋಗ ಮಾಡ್ತಾರ ಶುರು ಮಾಡಿ ಇಂಚಾಯ ಕಾರಣ ತುಳು ಲಿಪಿನ ಕಲ್ಪನಾ ಒಂಜಿ ಅಗತ್ಯ ವಿಶೇಷವಾದ ನಮ್ಮ ಜನಗಳಿಗೆ ಬರ್ತದ ಜಿ ಅಂಚಾಯ ಕಾರಣ ತುಳು ಲಿಪಿ ಅಧ್ಯಯನ ಚೂರ್ ಚೂರ್ ಪಿರಾವುಕೊಂಡು ನಿಧಾನ ಅಂಡ್ ಏರೆಗೆ ಅಗತ್ಯ ಬೂರುಂಡು ಬಂಡ ಓಲೆ ಗ್ರಂಥೊಲೆನ ಓದುನ ಕ್ಲೇರುಂಡು ಅಕ್ಲೆಗ್ ಇಂದೆನ ಓದುನ ಇಂದೆನ ಕಲ್ಪನ ಒಂಜಿ ಪ್ರಸಂಗ ಒರಿಂಡು ಐಟ್ಲ ಮಾತೆರೆಗ್ಲಾತ್ ಕೆಲವು ಜನ ಮಾತ್ರ ಈ ಕೆಲವು ಜನ ಪುರೋಹಿತರ್ನಾಕ್ಲಾವುಡು ಅರ್ಚಕರ್ನಾಕ್ಲಾವುಡು ಜೋಯಿಸರ್ನಾಕ್ಲಾವುಡು ಅವು ವಾ ಲಿಪಿಟ್ಟು ಆ ಗ್ರಂಥ ತಿಕ್ಕೋನ ಕನ್ನಡ ಲಿಪಿಟ್ಟು ತಿಕ್ಕೊಂಡು ಬೋಡ ಏನಂತ ಐಟೆ ಅಧ್ಯಯನ ಮಾಡ್ತಾರೆ ತುಳು ಓಲೆ ಗ್ರಂಥ ತೂಡ ಏನೋ ಸಂಗತಿ ಬರ್ತಿದ್ವಿ ಕೆಲವೇ ದಾನ ಮಾಡ್ತಿರೋಂಡ ಓದರ ತಕ್ಕ ಐನ ಕಲ್ತಿರು ಐನ ಉಪಯೋಗ ಮಾಡ್ತೀರು ಅಂಡ ಬರೆಪ್ಪು ನಾವು ಕನ್ನಡ ಲಿಪಿಟ್ಟು ಬರೆಯರ ಶುರು ಮಾಡ್ತೀರಿ ಅಂಚಾಯ ಕಾರಣ ನಮ್ಮ ತುಳು ಲಿಪಿ ಅಧ್ಯಯನ ಅಂತ ಬರ್ಪು ನಾವು ತನಾತೆಗೆ ಪಿರಾಕೊಂಡು ಐನ ಏರು ಉಪಯೋಗ ಮಾಡ್ಕೊಂಡು ತಿಳ್ಕೊಂಡ ಸಂಸ್ಕೃತನ ಉಪಯೋಗ ಮಾಡ್ಕೊಂಡು ಹಾಕ್ಲು ಬೊಕ್ಕ ವೇದಾದಿ ವೈದಿಕ ವಿಭಾಗಗಳು ಕೆಲಸ ಮಾಡ್ಕೊಂಡು ಹಾಕ್ಲು ಐನ ಹೆಚ್ಚ ಬಳಕೆ ಮಾಡ್ಕೊಂಡುತ್ತಾನೆ ಅಕ್ಳ ಆ ಲಿಪಿನ ಅಧ್ಯಯನ ಮಾಡ್ಪುನೇನು ಬುಡಿಯಲ್ ದಾಯ ಬಂಡ ಕನ್ನಡ ಲಿಪಿ ಉಂಡು ಈ ಕಾರಣ ನೋಡ್ದ ಅದು ಅಂಚ ಆ ಲಿಪಿ ಅಧ್ಯಯನದ ಒಂದು ಕ್ರಮ ಇಂಚಿಪ್ಪ ಸುಮಾರು 5 ಅಜುಪ್ಪ ಅಥವಾ 7 ವರ್ಷದ ಇಂಚಿಗೆ ಅವು ಕಡಿಮೆ ಅಂಡ್ ಪಂಪುನ ನಮ್ಮ ತೇರಿ ನೋಡು ಏನ ಅಮ್ಮೆರಿನ ಕಾಲ ಮುಟ್ಟ ಅಮ್ಮೆರಿಗೆ ತುಳು ಲಿಪಿ ಬತ್ತೊಂದುತ್ತುಂಡು ಅಂಡ ಉಪಯೋಗ ಕನ್ನಡ ಲಿಪಿ ಇತ್ತುಂಡು ಆರಿಗೆ ತುಳು ಲಿಪಿ ಬತ್ತೊಂದುತ್ತುಂಡು ಆರು ತುಳು ಲಿಪಿಟ್ಟೆ ಸತ್ಯನಾರಾಯಣ ಪೂಜೆ ಪುಸ್ತಕ ಬರೆಯಿನ ಉಂಡು ಏನ ಅಜ್ಜರು ತುಳು ಲಿಪಿ ಗ್ರಂಥಲನೇ ಓದೊಂದುತ್ತೇರು ಬರೆಯೊಂದುತ್ತೇರು ಆ ಕಾಲ ಮುಟ್ಟ ಪಂಡ ಸುಮಾರು ಒಂಜಿ 5 ಅಜುಪ್ಪ ವರ್ಷದ ಇಂಚಿ ಅವು ಇಜ್ಜಿ ಏನ ಅಮ್ಮೆರಿಗೆ ತುಳು ಲಿಪಿ ಕಲ್ಪಾದಿದ್ದೀರ ದಾನ ಮಂಡ ತುಳು ಲಿಪಿ ಅಗತ್ಯ ಬರುದು ಜಂಜಾಯ ಕಾರಣ ಕಲ್ಪಾದಿದ್ದೀರ ಆಂಡ ಏನ ಅಜ್ಜರ್ ಹಿಡಿದು ಆಯ್ನ ಚೂರು ಚೂರು ಕಲ್ತೆ ಆಂಡ ಎಂಕಲ ಅವು ದಿನನಿತ್ಯ ಉಪಯೋಗ ಇಜ್ಜಾಂದಿ ಕಾರಣ ಅವು ಪರಿಚಯ ಆದ ಒರಿಂಡಾತೆ ಹೊರತ ನಿತ್ಯಾಭ್ಯಾಸ ಅಂತ ಪುಣವಿಜ್ಜಿ ಈ ಹೊಸ ಕಾಲಡು ಈ ಲಿಪಿತ ಬಗ್ಗೆ ಹೊಸ ಉತ್ಸಾಹ ಬಂದಾಗ ಇಂದರ ಮಾತ ತೂದು ತುಳು ಭಾಷೆಗೊಂದು ಅಕಾಡೆಮಿ ತುಳು ಭಾಷೆಗೆ ಪ್ರೋತ್ಸಾಹ ಇಂದು ಮಾತ್ರ ಬಂದಾಗ ತುಳು ಲಿಪಿಕ್ಲ ಪ್ರೋತ್ಸಾಹ ಬೋಡು ಲಿಪಿನ ಪ್ರೋತ್ಸಾಹ ಬಂದಂಚಿನ ಲಿಪಿ ಕಲ್ತಂಡ ಮಾತ್ರ ಈ ಪ್ರಯೋಜನ ಬೊಕ್ಕ ತುಳು ಲಿಪಿ ಐಕಪ ಅಧಿಕೃತವಾದ ಆ ಲಿಪಿನ ಪತ್ತೋಡು ಆ ಲಿಪಿ ಆಂಡಲ ಐನ ಮುದ್ರಣಗು ಅಳವಡಿಕೆ ಮಲ್ಪುನಾಗ ಐಟ್ ಬದಲಾವಣೆ ಬರ್ಕೊಂಡು ಒರಿಯೊರಿಯೋನ ಕೈ ಬರವುಲ ಬೇತೆ ನಮನೆ ಉಂಟು ಕೂತ್ಕೊಂಡು ಅಂಚಾಯ ಕಾರಣ ಒಂಜಿ ಓಲೆ ಪುಸ್ತಕ ಇತ್ತನ ಅವೇ ರೀತಿಯ ಬರವು ನನಂಜಿಟ್ಟು ಚೂರು ವ್ಯತ್ಯಾಸ ಪುಂಡು ಅಂಚಾಯ ಕಾರಣ ಏರೇ ತುಳು ಲಿಪಿ ಹೊಸತ್ತಾದ ತುಳು ಲಿಪಿ ಕಲ್ಪನಾ ಹಾಕ್ಲುಂಡೋ ಅಕ್ಳು ಕೈ ಬರದ ಪುಸ್ತಕ ಓದನಾಗ ಚೂರು ಕಷ್ಟ ಉಂಡು ತಾನೆ ಬಂಡ ಐಟು ಚೂರು ಮೋಡಿ ಅಕ್ಷರಗಳು ಬರ್ಪ ಇತ್ತೆ ಪ್ರಿಂಟ್ ಆಯ್ನ ಮುದ್ರಣ ಆಯ್ನ ಕನ್ನಡ ಅಕ್ಷರ ಓದದ ಅಭ್ಯಾಸ ಮಾಡ್ತಾನಕ್ಲಿಗ್ ಕೇವಲ ಕೈಟ್ಲು ಬರೆಯಿನ ಅಕ್ಷರ ಓದರ ಆಪುಜ್ಜಿ ಇತ ಪರ ರಿಕಾರ್ಡ್ಲು ಬರವಣಿಗೆ ದಾಖಲು ಬರೆಯಿನ ರಿಕಾರ್ಡ್ ಇತ್ಯಾದಿ ಓದರ ಆಪುಜ್ಜಿ ಒಂಜಿ ಇಂಚ ಪೆನ್ನು ಕಾಕಜಿ ದಿನಾಂಡ 10 ಅಕ್ಷರ 5 ರೂಪಾಯಿ ಐನ ದೇರ್ಪಣೆ ಮಿತಿ ದೇರ್ಪಣೆ ಅಂಚ ಕೊಂಚ ಜೋಡ್ದು ಮಾಲೆ ಅದು ಬರೆಪಣ ಒಂಜಿ ಕ್ರಮ ಮಾತಾಡ್ತಿಂಡ ಈಗ ಮೋಡಿ ಅಂತ ಪಣಪೇರು ಅಂಚ ಈ ಕಾರಣ ಈ ಹೊಸ ಕಾಲಡು ಕನ್ನಡನು ಅವು ಪ್ರಿಂಟ್ ಅಕ್ಷರ ಅಥವಾ ಮುದ್ರಣದ ಅಕ್ಷರ ಎಂಚ ಉಂಡ ಆ ಅಕ್ಷರನು ತೂದು ಐನ ಬರೆಯರ ಅಭ್ಯಾಸ ಮಲ್ತನಕ್ಲಿಗೆ ಮೋಡಿ ಬರ ಓದ್ಯಾರ ಬೇತೆ ಅಭ್ಯಾಸ ಆಗುದು ಅಂಚನೆ ನಂಕ್ ಬೋಡಾಯಿನ ಒಂಜಿ ವಿಷಯ ಪಂಡ ಇತ್ತ ನಮ್ಮ ತುಳು ಲಿಪಿ ಕಲ್ಪುಗ ಪಂಡದ ಉತ್ಸಾಹಡುಳ್ಳ ತುಳು ಲಿಪಿ ಕಲ್ತದ ಆಯ್ರುಕ್ಕಲ್ಲ ಸರಿಯಾದ ಕಲ್ತಂಡ ಕೂಡ ನಮ್ಮ ಕೈ ಬರಹದ ಅಕ್ಷರ ಅವು ಒಂಜಿ 200 ವರ್ಷದ ಪಿರಾವುದಪ್ಪು 300 ವರ್ಷ ಪಿರಾವುದಪ್ಪು 400 ವರ್ಷದ ಪಿರಾವುದಪ್ಪು ಅಥವಾ ಹಿಡಿದು ಹೆಚ್ಚ ಇಪ್ಪರ್ಲ ಯಾವ ಗೊತ್ತು ಆ ಗ್ರಂಥೊಳಿನ ಓದೋಡಾಂಡ ನಮ್ಮ ಐಕ್ ಪ್ರತ್ಯೇಕ ಒಂಜಿ ತಯಾರಿ ಆವಡು ಒಂಜಿ ಮಾನಸಿಕ ತಯಾರಿ ಆವಡು ಅಭ್ಯಾಸ ಆವಡು ಪರತ್ ಮೋಡಿ ಅಕ್ಷರ ಓದದ ಅಭ್ಯಾಸ ಇದ್ದ ಅಂದನಕ್ಲೆಗ್ ಪರತ್ ಗ್ರಂಥೊಳಿನ ಪರಗ್ರಂಥ ಪ್ರಾಚೀನ ಗ್ರಂಥೊಳಿನ ಓದರ ಆಪುಜಿ ಹೊಸ ಗ್ರಂಥೊಳಿನ ಓದುವರೆ ದಾನ ಮಂಡ ಅವು ಪರಿಚಿತವಾದವು ಅಂಚನೆ ಇತ್ತ ಹೊಸತ್ತಾದ ನಮ್ಮ KP ರಾವ್ ಉಳ್ಳಿರತ್ತ 6 ಭಾರತದ ಲಿಪಿಕ್ಲಿನ ಸುರುಟು ಕಂಪ್ಯೂಟರ್ಗೆ ಅಳವಡಿಕೆ ಮಾಡ್ತನಾರು 6 ಐಕ್ ಇತೆ ಕನ್ನಡದ ಪ್ರಿಂಟಿಂಗ್ ಪ್ರಾರಂಭ ಆನಾಗ ಕನ್ನಡದ ಮುದ್ರಣ ಪ್ರಾರಂಭ ಆನಾಗ ಅಚ್ಚಿ ಪ್ರಾರಂಭ ಆನಾಗ ಅಕ್ಷರದ ಅಚ್ಚಿಲೇನು ಮಾತ್ರ ಮಾಡ್ತೀರ ಇನ್ನು ಪೊರ್ಲುಡೆ ಒಂಜಿ ತಿದ್ದದು
ಪೊರ್ಲುದ ಉರುಂಟುರುಂಟು ಇಪ್ಪನ ಒಂಜಿ ಅಕ್ಷರ ಸ್ವರೂಪ ಮಲ್ತೇರಿ ಅವು ಮಲ್ತುನಾಕ್ಲ ತುಳುನಾಡ್ದಾಕ್ಲಿ ಅತ್ತಾವರ ಅನಂತ ಆಚಾರಿ ಪಂಪುನ ಒರಿ ಐನ ಮಲ್ತನಾರ ಪಂಡದು ಇತಿಹಾಸದ ದಾಖಲಾತಿ ಉಂಟು. ಬಾಸೆಲ್ ಮಿಷನ್ ಮಾತ ಪ್ರಿಂಟಿಂಗ್ ಪ್ರಾರಂಭ ಮಾಡ್ಪನಾಗ ಆ ರೀತಿದ ಪೊರ್ಲುದ ಅಕ್ಷರವನ್ನು ತಯಾರು ಮಾಡ್ತಾರ ಅತ್ತಾವರ ಅನಂತಾಚಾರ್ಯ ಐಕ್ ಆ ಸ್ವರೂಪದ ಲಿಪಿಕ್ ಅನಂತ ಶೇಡೆಡ್ ಸ್ಕ್ರಿಪ್ಟ್ ಅಂತೆ ಪುದಾರ್ ಅಂಚ ಅಂಚನೆ ಈ ತುಳು ಲಿಪಿ ಏನ ಮಾತ ತೂದು ಐನ ಕಂಪ್ಯೂಟರ್ಗೂ ಒಂಜಿ ಮಾದರಿ ಅಕ್ಷರವಾದ ಮಲ್ತುದು ಇತ್ತೆ ತಯಾರು ಮಾಡ್ತೀರಿ. KP ರಾವ್ ಆರೆನ ಈ ಕಂಪ್ಯೂಟರ್ ಎಂಚಿನ ಪ್ರೋಗ್ರಾಮ್ ಮಲ್ತುದು ಆ ತರದ ಲಿಪಿ ಸ್ವರೂಪನು ಮಲ್ತೀರಿ. ಅಂಚಾಯ ಕಾರಣ ಕಲ್ಪನಾಗ ನಮ್ಮ ಆ ಲಿಪಿನ ಕಲ್ಪುವ ಆಂಡ ನಮ್ಮ ಇಪ್ಪನ ಗ್ರಂಥಗಳು ನಮ್ಮ ಇತ್ತೆ ಬರೆನಾಗ ಆ ಲಿಪಿನ ಉಪಯೋಗ ಮಾಡ್ತಿಂದಲ್ಲ ಇತ್ತೆ ಇಪ್ಪನ ಪ್ರಾಚೀನ ಗ್ರಂಥಗಳೇನ ಓದೋಡಾಂಡ ತುಳು ಲಿಪಿತ ಪ್ರಾಚೀನ ಗ್ರಂಥಗಳೇನ ಓದೋಡಾಂಡ ನಂಗೆ ಬೇತೆ ಒಂಜಿ ತರಬೇತಿ ಒಂಜಿ ಮಾನಸಿಕ ತರಬೇತಿ ಒಂಜಿ ಅಭ್ಯಾಸ ಬೋರ್ಡ್ ಹಾಕೊಂಡು ಎಂಚ ಕನ್ನಡದ ಪ್ರಾಚೀನ ಗ್ರಂಥಗಳೇನ ಓದ್ನಾಗ ಬೇತೆ ಒಂಜಿ ತರಬೇತಿ ಬೋರ್ಡ ಮೋಡಿ ಓದರ ಬೇತೆ ತರಬೇತಿ ಬೋರ್ಡ ಅಂಚನೆ ತುಳು ಲಿಪಿಟ್ಟೇ ಇಪ್ಪನ ಪ್ರಾಚೀನ ಗ್ರಂಥಗಳೇನ ಓದೋಡಾಂಡ ಬೇತೆ ತರಬೇತಿ ಬೋರ್ಡ್ ಹಾಕೊಂಡು ಈ ಒಂಜಿ ಜಾಗೃತಿನ ನಮ್ಮ ಮನಸ್ಸಿನ ದೀವನುಡು ಆಂಡಲ ಇತ್ತೆ ಹೊಸತಾದ ತಯಾರಾಯಿನ ಈ ಲಿಪಿ ಸ್ವರೂಪನು ಅಧ್ಯಯನ ಮಲ್ಪ ನಾವು ಭಾರಿ ಎಡ್ಡೆ ಆಂಡ ಇತ್ತೆ ತುಳು ಭಾಷೆನ ಬರೆಯರ ತುಳುತ್ತ ವಾಸಂದರ್ಬುಡ್ಲ ಕನ್ನಡದ ಲಿಪಿನ ಉಪಯೋಗ ಮಾಡ್ತುಂದುಂಡೆ ಆಂಡ ಕೆಲವು ಜನತ ಅಭಿಪ್ರಾಯ ಇಡೀ ತುಳು ಲಿಪಿಟ್ಟೇ ಆವಡು ಇಡೀ ತುಳು ಭಾಷೆ ತುಳು ಲಿಪಿಟ್ಟೇ ಉಪಯೋಗ ಆವಡು ಅನ್ಕೊಂಡ್ಕೊಂಡು ಒಂಜಿ ಅಭಿಪ್ರಾಯ ಉಂಟು. ಏತ್ ಅವು ಜಾರಿಗೆ ಬರು ಏತ್ ಪ್ರಯೋಜನ ಆವಂತ ಪನ್ಪುನ ಏನ ಇತ್ತನೆ ದಾಲ ಪಣಿರ ಬಲ್ಲಿ ತುಳುನಾಡಿಡ್ಲ ಈ ಕನ್ನಡ ಲಿಪಿ ಒಂಜಿ ಕಲ್ತರು ಪೇರು ಬುಕ್ಕ ಪೆರಪ ತುಳು ಲಿಪಿ ದಾಯಿ ಅನ್ಪನ್ಪುನ ಏತೋ ಜನ ಅಂಚಲ ಪಣ್ಪೇರು ಎಂಚನೆ ಉಪ್ಪಾಡು ನಮ್ಮ ಭಾಷೆ ನಮ್ಮ ಪ್ರಾಚೀನ ಭಾಷೆದ ಒಂಜಿ ಲಿಪಿ ಆ ಲಿಪಿನ ನಮ್ಮ ಕಲ್ಪಡು ಇಂದ್ರಂಕ್ ಬೋಡು ಅಂದ ಆ ಅಭಿಪ್ರಾಯಡು ಪ್ರೀತಿಡ್ ಕಲ್ಪುಂಡ ಬೋಡ ಅವಕಾಶ ಉಂಟು ಅಂಚ ಪ್ರೀತಿಡ್ ಕಲ್ಪೊಳಿ ಆ ಕಲ್ಪುನ ಯೋಜನೆನ ನಿಕ್ಲು ಪಾಡ್ದಾರು ನಿಕ್ಲನ ತುಳು ಅಸೋಸಿಯೇಷನ್ ಎಂಚಿನ ಉಂಡು ಅಖಿಲ ಅಮೆರಿಕಾ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಎಂಚಿನ ಉಂಡು ಆ ಅಸೋಸಿಯೇಷನ್ ದಾಕ್ಲು ತುಳು ಲಿಪಿ ಕಲ್ಪವನವನೇ ಒಂಜಿ ವಿಶೇಷ ಕಾರ್ಯಕ್ರಮವಾದ ಮಲ್ತೊಂದುಳ್ಳಾರು ಅವಲ ಸಂತೋಷ. ತುಳುನಾಡಿಡ್ಲ ಇಂಚಿನ ಒಂಜಿ ಕೆಲಸ ಆವೊಂದುಂಡು ಕೆಲವೇರು ತುಳು ಲಿಪಿ ಕಲ್ಪುವೆರು ಒಂಜಿ ಪ್ರಾರ್ಥನೆ ದಾನೆ ಮಂಡ ಲಿಪಿ ಕಲ್ಪನೆ ಹಿಡಿದಲ ಭಾಷೆನ ಕಲ್ಪನಾವು ಭಾರಿ ಮುಖ್ಯ. ಭಾಷೆ ಒರಿಪನ ಏಪಲ ಪಾತೆರ್ ನಡೆದಾದು ಅಂಚಾಯ ಕಾರಣ ಬರೆಪುನ ಎಂಬುದು ಎಂಚಿನ ಉಂಡು ಅವು ರಡ್ಡನೆ ಅಂಶ ವಂಚನೆ ಅಂಶ ಐನ ಬಾಯ್ಡ್ ಪಾತೆರ್ ನಾವು ಪರಸ್ಪರ ಸಂಪರ್ಕಕ್ಕೂ ನಮ್ಮ ತುಳು ಭಾಷೆನೆ ದಿಡೊಂದು ಅಂಚ ದೀವೊಂದು ಇಂದು ಲಿಪಿನ ನಮ್ಮ ಕಲ್ಪೋಡು ಆಂಡ ಅವು ರಡ್ಡನೆ ವಿಷಯ. ತುಳು ಭಾಷೆನ ಮದತ್ತದು ನಂಕ ಲಿಪಿನ ಕಲ್ತದ ಪ್ರಯೋಜನ ಅವನು ಅಂಚಾಯ ಕಾರಣ ತುಳು ಭಾಷೆನ ನಮ್ಮ ಉಪಯೋಗ ಮಾಡ್ಕೊಡು ಐಟಲ್ ಬುಕ್ಕ ಒಂಜಿ ಆಸಕ್ತಿಡ್ ನಮ್ಮ ಭಾಷೆ ಅನ್ಪಂಡದು ನಮ್ಮ ಲಿಪಿ ಅನ್ಪಂಡದು ಆ ಲಿಪಿನ್ಲ ಕಲ್ಪುಗ ಇಂಚ ಇತ್ತುಂಡಲ್ಲ ಇದು ತುಳು ಲಿಪಿಯಿಂದ ನಮ್ಮ ಪಂಡೊಂದು ಇತ್ತ ಪೆರಿಯಾಕಂತೇರು ಐಕ ಪರಂಪರೆ ಉಂಡು ಅಂಚ ಆಂಡ್ಲ ಇಂದಕ್ ತಿಗಳಾರಿ ಪಂಪನ ನನೊಂಜಿ ಪುದಾರ್ ಉಂಡು ಅನ್ಪಂಪನೆ ನಮ್ಮ ಮದಕರ ಒಂದು ತುಳುನಾಡದ ಪಿದಾಯಿಲ ಈ ಲಿಪಿ ಬಳಕೆ ಇತ್ತುಂಡು ಇತಿಹಾಸಕಾರಡು ಮುರಾಣಿ ಮುಟ್ಟ ಐತೆ 5 ವರ್ಷ ಪಿರಾವ ಮುಟ್ಟಲ ಅಲ್ಪಲ ಐತೆ ಐನು ಬರೆಪ ನಾವು ಕೈದು ಮಾಡ್ತೀರಿ ನಾನೇನ ಕನ್ನಡನೇ ಆತಂಡು ಕನ್ನಡ ಬೋಡ ಏನಾತ ಬಳಕೆ ಉಂಡು ಅಕ್ಲೆಲ್ಲ ಬಿಡ್ತಾರೆ ಶಿವಮೊಗ್ಗ ಉತ್ತರ ಕನ್ನಡ ಅವಳ ಏರ್ಲ ತಿಗಳಾರಿ ಲಿಪಿ ಬರೆಪನ ಹಾಕ್ಲಿ ಜಾಂಡ ದುಂಬದಾಕ್ಲ ಬರೀನ ಉಂಡತ್ತ ಕನ್ನಡ ಗ್ರಂಥ ಉಂಟು ಸಂಸ್ಕೃತ ಗ್ರಂಥ ಉಂಟು ಮಾತುಂಡು ಅಂಚಾಯ ಕಾರಣ ಪ್ರಾಕೃತ ಗ್ರಂಥನ ಓದನಾಕ್ಲೆಗೆ ಈ ಲಿಪಿ ದಿಂಜ ಅಗತ್ಯ. ಆ ಲಿಪಿನ ಓದರಾಂಡ್ಲ ಅವು ಇತ್ತೆ ಕಂಪ್ಯೂಟರ್ ತಯಾರಾಯಿನ ಆ ಪ್ರಾಚೀನ ಲಿಪಿ ಆಧಾರಡು ಬೇತೆ ಸ್ವರೂಪ ಕೊರದು ತಯಾರು ಮಾಡ್ತಾನ ಲಿಪಿ ಸ್ವರೂಪ ಉಂಟತ್ತ ಆ ಲಿಪಿ ಲೆಕ್ಕೈಕಿ ನಮ ಇತ್ತೆ ಕಲ್ಪರ ಹೆಚ್ಚಾದ ಉಪಯೋಗ ಮಾಡ್ತ ನಾವು ಈ ಹೊಸತ್ ಕಂಪ್ಯೂಟರ್ ತೋಜದ ಬರ್ಪನ ವಾ ಲಿಪಿ ಉಂಡು ಆ ಲಿಪಿ ಎಂಚನೆ ಆವಡು ನಮ್ಮ ತುಳು ಭಾಷೆದ ಅಭಿಮಾನಲ ನಂಗೆ ಕೊಡು ತುಳು ಲಿಪಿ ಇತ್ತ ಅಭಿಮಾನಲ ಬೋಡು
ನೆಕ್ಲು ಮಲ್ಪನ ಕೆಲಸ ಮಲ್ಲವು ಐಕ್ ಸರಿಯಾಯಿನ ಯೋಗ್ಯವಾಯಿನ ಜನಕ್ಕಳು ನೆಕ್ಲಿಕ್ ತರಬೇತಿ ಕೊರ್ಪುನಕ್ಲು ಐಕ್ ಒದಗದು ಬರಾಡು ಏನ ಇತ್ತ ಕೆಲವು ವಿಷಯ ನಾವು ಮಾತ ಈ ತುಳು ಭಾಷೆದ ಬುಕ್ಕ ಲಿಪಿತ್ತ ಒಂಜಿ ಸಾಮಾನ್ಯ ಪರಿಚಯದ ಸ್ವರೂಪಡು ಉಂಡಾತೆ ಹೊರತು ನೆಕ್ಲೆಗ್ ಲಿಪಿತ್ತ ತರಬೇತಿ ಕೊರ್ಪುನ ಕ್ರಮಟ್ಟು ಇಜಿ ಅವು ಹೆಂಗ್ ಗೊತ್ತುಂಡು ಐನ ಲಿಪಿ ಭಾಷೆ ಇಂದ ರಡ್ಡೆತ್ತ ಇತಿಹಾಸವು ಸಂಬಂಧಪಡ ಏನ ಚೂರು ಚೂರು ಕೆಲವು ವಿಷಯಗಳನ್ನು ಮಾತ್ರ ಯಾನ ನಿಕ್ಕಂಡ ದುಂಬು ಇತ್ತೆ ದೀತೆ ಈ ಲಿಪಿ ಮಲಯಾಳ ಲಿಪಿತ್ತ ಸ್ವರೂಪಡೆ ಐಕ ಹೋಲಿಕೆ ಉಪಯೋಗ ಕಾರಣ ಇಂದು ಮಲಯಾಳ ಲಿಪಿ ತುಳು ಲಿಪಿಯಿಂದ ಬೇತೆ ಈಜಿನ ಅಂಚ ವಾದ ಮಲ್ಪನಾಕಲ ಉಂಡು ಅಂಚ ಅತ್ತು ಮಲಯಾಳ ಲಿಪಿಯೇ ನಮ್ಮ ಲಿಪಿ ಹಿಡಿದು ಪರಿವರ್ತನೆ ಆದ ಆಯ್ನಾವು ಐಕ ವಿದ್ವಾಂಸರು ಪಂಡ ಉಂಡು ಇಂದನ ತುಳು ಇಂದನ ಮಲಯಾಳ ವಿದ್ವಾಂಸರು ಇತ್ತೆಲ್ಲ ಒಪ್ಪಾಯಿರು ಎಷ್ಟೋ ಜನ ಒಪ್ಪಾಯಿರು ಅವು ಎಂಚನೆ ಇಪ್ಪಾಡು ತುಳು ಲಿಪಿ ಅಂತ ಪಂಪನ ಪುದಾರ್ ಹೊಸಕಾಲಡು ಕೊರ್ನವತ್ತು ಐಕ್ ಒಂಜಿ ಪರಂಪರೆ ಉಂಡು ಆ ಲಿಪಿಟ್ಟು ತುಳುತ್ತ ಗ್ರಂಥಗಳೇನು ಬರೀ ನಾವು ಇಜ್ಜಿಯಿಂದ ಮಾತ್ರ ಆಪಾದನೆ ತಿಂದು ಅಂಡ ತುಳು ಗ್ರಂಥ ಪ್ರಾಚೀನ ಗ್ರಂಥ ಓಲೆಡ್ ಬರೆದಿನ ಅನೇಕ ಗ್ರಂಥಗಳು ನನಗೆ ಸಿಕ್ಕದ ಸಂಸ್ಕೃತನ್ಲ ಕನ್ನಡನ್ಲ ನಮ್ಮ ನಾಡು ಐಟ್ ಬರೆಯೊಂಡುತ್ತೀರಿ ಬೊಕ ಇತ್ತೆರ ತುಳುನಾಡು ಪಿದ ಇಲ್ಲ ಐತ ಬಳಕೆ ತಿಂದು ಐಕ್ ತಿಗಳಾರಿ ಪಣತನ ಪ್ರತ್ಯೇಕ ಒಂಜಿ ಪುದಾರ್ಲ ಆತುಂಡು ಎಂಚ ಮುಲ್ಪ ತುಳು ಲಿಪಿನ ಜನ ನಿಧಾನಕ್ಕೆ ಬಿಡೊಂದು ಬತ್ತೇರ ಅಂಚನೆ ಆ ತಿಗಳಾರಿ ಲಿಪಿ ಬಳಕೆ ಇಡುತ್ತನ ಜಾಗಡ್ಲ ಐನ ನಿಧಾನ ಬಿಡೊಂದು ಬತ್ತೇರೆ ಅಂಚಾಯಿ ಕಾರಣ ಈ ಲಿಪಿ ಒಳೊಳು ಬಳಕೆ ಇತ್ತು ಅಲ್ಪ ಮಾತ್ರ ಅವು ಕಡಿಮೆ ಆತಂದ್ರೆ ಕನ್ನಡ ಲಿಪಿ ಬಳಕೆಗೆ ಬತ್ತಿ ಕಾರಣ ಕನ್ನಡ ಲಿಪಿ ರೂಢಿಗೆ ಬತ್ತಿ ಕಾರಣ ಶಾಲೆಡು ರೂಢಿಗೆ ಬತ್ತಿ ಕಾರಣ ಅಂಚಾಂಡ್ಲ ನಂಕ್ ಈ ಲಿಪಿತ್ತ ಒಂಜಿ ಅಭ್ಯಾಸ ಬೋಡು ಅವು ಸಂತೋಷ ನಿಕ್ಲು ಐಕ್ ಕೆಲಸ ಮಲ್ಪನೇನು ತೂದು ಮುಳ್ಪಲ ಉಮೇದು ಬತ್ತುಂಡು ಸಂತೋಷ ಆತುಂಡು ನಿಕ್ಲು ಲೆತ್ತಾರು ನಾಲ್ ಪಾತ್ರ ಎಂಕ್ ತೆರಿನೇನೆ ಯಾನು ತುಂಬುದೈತೆ ನಮಸ್ಕಾರ. ಸೋಲ್ಮೇಲು ಡಾಕ್ಟರ್ ವಿಷ್ಣು ಭಟ್ರೆ ತುಳು ಭಾಷೆ ఒక ಲಿಪಿದ ಇತಿಹಾಸದ ಬಗ್ಗೆ ಬಾರಿ ಪೊರ್ಲು ಪಾತ್ರ ಕೇಂದ್ರ ತಿಕ್ಕಡು ಆಟದ ಪರವಾದ ಕುಡರ ಸೋಲ್ಮೇಲು ಇನಿತ ಮಲ್ಲ ಬಿನ್ನೆರ್ ಆದ ಬತ್ತಿನ ನಮ್ಮನಾರೆ ಆಯ್ನ ಶ್ರೀವತ್ಸ ಬಲ್ಲಾಲ್ರೇನ ಪರಿಚಯ ಮಲ್ಪೊಡು ಪಂದು ಇಜ್ಜಿ ನಿಗಲು ಕನ್ನಡ ಇಜಡ ತುಳು ನ್ಯೂಸ್ ಪೇಪರ್ ಓದಿರಿತ್ತಡ ಖಂಡಿತಾರೇನ ಆರ್ಟಿಕಲ್ ಓದುದುಪ್ಪುವರು. ಈಸ್ ಅ ಟೆಕ್ನಾಲಜಿಸ್ಟ್ ವಿತ್ ಕಂಪ್ಯೂಟರ್ ಸೈನ್ಸ್ ಬ್ಯಾಕ್ಗ್ರೌಂಡ್ ಇತ್ತೆ ಶ್ರೀ ಬಲ್ಲಾಲ್ ರೂ ಪೊಡಿದಿ ಬೊಕ್ಕ ಮಗನೊಟ್ಟುಗು ಫಿಲಡೆಲ್ಫಿಯಾಡು ವಾಸ ಮಲ್ತುಂದುಲ್ಲೆರ್. ಉಡುಪಿಡು ಪುಟ್ಟದು ಬೊಲೈನ ಬಲ್ಲಾಲ್ ರೂ ಬ್ಯಾಂಗ್ಳೂರು ಒಂತ ಸಮಯ ಇತ್ತದು ಅಮೇರಿಕೋಡು ಬತ್ತೀರು. ಅಮೇರಿಕೋಡು ಇಪ್ಪಡು ಇಜಿಡ ಊರಡು ಇಪ್ಪಡು ಫೈನ್ ಆರ್ಟ್ಸ್ ನಾಟಕ ಶಾಸ್ತ್ರೀಯ ಸಂಗೀತ ತತ್ವಜ್ಞಾನ ಬಲ್ಲಾಲ್ ರೀನ ಉಡಲುಗು ಬಾರಿ ಮುಟ್ಟ ಇಪ್ಪುನ ಮಧ್ವಾಚಾರ್ಯ ಮೂವಿಡು ಬಾಲ ಮಧ್ವ ಪಾತ್ರ ಮಲ್ದಿನ ಬಹುಮುಖ ಪ್ರತಿಭೆಡು ಶ್ರೀವತ್ಸ ಬಲ್ಲಾಲ್ ರೀನ ಪರಿಚಯ ಮಲ್ಪರೆ ಬಾರಿ ಪೇರ್ಮೆ ಆವುಂದುಂಡು. ತುಳು ಕನ್ನಡ ಸಂಸ್ಕೃತೋಡು ಬಾರಿ ಜ್ಞಾನ ಪಾಡೇನ ಅಂಚನೆ ಆಟದ ಸ್ಥಾಪನೆ ಬಾರಿ ಪ್ರಯತ್ನ ಮಲ್ತಿನ ಆಟದ ಡೈರೆಕ್ಟರ್ ಆದುಪ್ಪುನ ಶ್ರೀವತ್ಸ ಬಲ್ಲಾಲ್ ರೂ ರಡ್ಡು ಪಾತೆರ ಪನ್ನೋಡು ಪನಂದು ಅಭಿನಯ ಮಲ್ತೊಂದುಲ್ಲೆ. ನಮಸ್ಕಾರ ಮಾತಾಡಲ್ಲ ಕೇನುಂತ ಕೇನುಂಡು ಬಲ್ಲಾಡ್ರಿ. ಇನಿತ ತುಳು ಲಿಪಿ ಕಲ್ಪುನ ಕ್ಲಾಸ್ ದ ಉದ್ದೀಪನೆಗೆ ಮಾನದಗೆದ ಬಿನ್ನರಾದ ಬತ್ತಿನ ಹಿರಿಯರಾಯನ ಡಾಕ್ಟರ್ ಪಾದೆಕಲ್ಲು ವಿಷ್ಣು ಭಟ್ರೆ ಮಲ್ಲ ಬಿನ್ನರಾದ ನಮ್ಮ ಒಟ್ಟಿಗೆ ಇಪ್ಪುನ ಸಂತೋಷ್ ಶೆಟ್ರೆ ಆಟ ಸಂಘಟನದ ಅಧ್ಯಕ್ಷರಾಯನ ಭಾಸ್ಕರ್ ಶೆರಿಗಾರ್ರೆ ಸಂಘಟನದ ಮಾತ ಪದಾಧಿಕಾರಿಲೆ ತುಳು ಲಿಪಿ ಕಲ್ಪವರೆಗೆ ನಮ್ಮ ಒಟ್ಟಿಗೆ ಉಪ್ಪುನ ಗುರುಕುಲಾಯಿನ ಶ್ರೀ ಸತೀಶ್ ಅಗಪಲರೆ ತುಳು ಲಿಪಿನ ಪುನರುಜ್ಜೀವನ ಮಲ್ಪರೆಗೆ ತನ್ನ ಮಾತ ಸಮಯ ಬೊಕ್ಕ ಸಂಪನ್ಮೂಲನ ವ್ಯಯ ಮಲ್ತೊಂದು ಉಪ್ಪುನ ಆಟದ ಸಲಹೆಗಾರರಾಯನ ಗುರುಪ್ರಸಾದರೇ ಈ ಸಮಾರಂಭಗೂ ಬತ್ತಿನ ಮಾತ ಗಣ್ಯರೇ ತುಳು ಲಿಪಿ ಕಲ್ಪೆರೆಗೆ ಉಮೇದುಡ್ ಅರ್ಜಿ ಪಾಡ್ದಿನ ಮಾತ ವಿದ್ಯಾರ್ಥಿಲೆ ಹಿರಿಯರಾಯನ ಪಾದೆಕಲ್ಲು ವಿಷ್ಣು ಭಟ್ರು ಉದ್ಘಾಟನೆ ಮಲ್ತದು ಮಸ್ತ್ ಮಸ್ತ್ ಎಡ್ಡೆ ತುಳುತ ಇತಿಹಾಸ ಹಿತವಚನ ತುಳು ಭಾಷೆದ ಹಿರಿಮೆ ಮಾತ ಬಾರಿ ಪೊರ್ಲುಡು ತೆರಿಪಾಯರು
ಯಾನ್ ಪನ್ಪುನ ಕೆಲವು ವಿಷಯ ಅವೇ ಅವೇ ದಾಟಿಡಿತ್ತಿಂದ ಏನನ್ನು ಮಣಿಪಾಲೆ ನಮ್ಮ ಭಾಷೆದ ಚರಿತ್ರೆನು ಎಂಕಲು ತೂವೆರೆಗು ಪೋನಾಗ ವಿಷ್ಣು ಭಟ್ರು ಪಂಡಿಲಕ್ಕ ನಂಗೆ ಅರಿವಾಪಿನ ದಾದ ಪಂಡ ಆ ಭಾಷೆದ ಕಾಲಾವಧಿ ಆ ಭಾಷೆದ ಪ್ರಾಯ ವಾ ಸಮಯುಡು ನಮ್ಮ ದ್ರಾವಿಡ ಭಾಷೆಲು ಬಂದು ದಾದ ಪನ್ಪನ ಅವು ನನಲ ಅಸ್ತಿತ್ವಡೆ ಇತ್ತು ಜನೋ ಅಂಚಿ ಪುರಾತನ ಕಾಲುಡು ತುಳು ಒಂಜಿ ಲಿಪಿಲ ಸೇರ್ದು ಸಮೃದ್ಧ ಭಾಷೆ ಆದ್ ಮೆರೆ ಒಂದಿತ್ತಿನ ಕಾಲಲ ಇತ್ತುಂಡು ಅಂಚಿ ಒಂಜಿ ಭಾಷೆ ನಿಕ್ಲೆಗ್ ಮಾತ ಗೊತ್ತಿಪ್ಪಲಕ್ಕನೆ ಪಾತೆರ್ನ ಭಾಷೆದ ಒಟ್ಟುಗು ತುಳು ಲಿಪಿನ್ ಅನೇಕ ಭಾಷೆದ ಬರವಣಿಗೆಗಾದ ಸಮೃದ್ಧವಾದ ಉಪಯೋಗ ಮಲ್ತೊಂದಿತ್ತೆರ್ ಪಂಡ್ ಡಾಕ್ಟರ್ ವಿಷ್ಣು ಭಟ್ರು ವಿವರವಾದ ಪಂಡಿರೆ ಎಂಕ್ಲೆಗ್ ಒಂಜಿ ಕಾಲುಡು ಬರೆಯೊಂದಿತ್ತಿನ ಸಂಸ್ಕೃತ ಗ್ರಂಥಲು ಪೂರ ತುಳು ಲಿಪಿತ ಬರವಣಿಗೆಡೇ ಆದಿತ್ತುಂಡು ನಮ್ಮ ಒಂತೆ ಗಮನ ಕೊರ್ದು ಅವೆನ್ ಅರ್ಥ ಮಲ್ತೊಂಡ ತುಳು ಲಿಪಿ ಉಪಯೋಗ ಮಲ್ತೊಂದಿತ್ತೇರು ಆಂಡ ಆ ಭಾಷಾಂತರ ಒಂದಿತ್ತುಜ್ಜಿ ಭಾಷಾಂತರ ಮಲ್ತೊಂದಿತ್ತುಜ್ಜಿರು ಒವ್ವೇ ಒಂಜಿ ಭಾಷೆಗ್ ಬುಳವಣಿಗೆ ಆದ್ ಆ ಭಾಷೆ ಶತಶತಮಾನಗಳ ಒರಿಯೋಡು ಪಂಡ ಆ ಭಾಷೆದ ಸಾಹಿತ್ಯ ಕೃಷಿ ಆತೇ ಸಮೃದ್ಧವಾದ ಉಪ್ಪೊಡು ನಂಗೆ ಇಂಚ ಪಕ್ಕ ಗೊತ್ತಾಂಡ್ ಆರ್ ಪಂಡೇರು ವೆಂಕಟರಾಜ್ ಪುಣಿಂಚಿತ್ತಾಯರ್ ಮಲ್ತಿನ ರಿಸರ್ಚ್ ಇರ್ದು ನಂಗೆ ತುಳು ಭಾಷೆದ ಸಾಹಿತ್ಯ ತುಳು ಲಿಪಿಟೆ ಬರೆತಿನ ಸಾಹಿತ್ಯ ಇನಿಕ್ ತಿಕ್ಕುಂಡು ಪಂಡ್ದು ಅಂಚನೆ ಸಂಸ್ಕೃತಲ ಬೊಕ್ಕ ಮಲಯಾಳಂಲ ಸೇರ್ದು ಪುರಾತನ ಕಾಲದ ಅನೇಕ ಗ್ರಂಥಲು ಸಾಹಿತ್ಯ ಬರವಣಿಗೆ ನಮ್ಮ ತುಳು ಭಾಷೆದ ಲಿಪಿತ ಆಧಾರದ ಮಿತ್ತಡು ಆ ಒಂದು ಇತ್ತುಂಡು ಪಂಡದ ಎಂಕ್ಲೆಗ್ ಇತೆ ತೆರಿನಾಗ ನಂಗೆ ಈ ಭಾಷೆದ ಮಿತ್ತದ ಗೌರವ ಅಭಿಮಾನ ನನಲ ಮಸ್ತ್ ಹೆಚ್ಚಾಪುಂಡು ಮೂರಾನಿ ಬುಧವಾರ ಮಧ್ವನವಮಿದ ದಿನ ಮಧ್ವಾಚಾರ್ಯರು ಬದರಿಕಾಶ್ರಮಗೂ ಪ್ರವೇಶ ಮಲ್ತಿನ ದಿನ ತುಳುನಾಡದ ಅತ್ಯಂತ ಮಲ್ಲ ಸಾಧಕರು ಮಧ್ವ ಸಿದ್ಧಾಂತನ ಪ್ರತಿಪಾದನೆ ಮಲ್ತಿನ ಒಡಿಪುದ ಕೃಷ್ಣನ ಪ್ರತಿಷ್ಠೆ ಮಲ್ತಿನ ಅವತಾರ ಪುರುಷರು ಆರು ಬರೈನ ತನ್ನ ಜೀವಮಾನದ ಮಹಾಗ್ರಂಥ ಅವೆಲ್ಲ ಪಂಡಿರು ವಿಷ್ಣು ಭಟ್ರು ಸರ್ವಮೂಲ ಗ್ರಂಥ ಅವು ಒಟ್ಟುಗು 30 ಎಲ್ಲೆಲ್ಲೆ ಗ್ರಂಥಲೇನು ಒಟ್ಟಾದ್ ಸರ್ವಮೂಲ ಗ್ರಂಥ ಅಂದು ಲೆಪ್ಪುನ ಆತು ಗ್ರಂಥಲು ಸಂಸ್ಕೃತ ಭಾಷೆಡ್ ರಚನೆ ಆದುತ್ತುಂಡಲ ಅವೇನು ಬರೆತಿನ ಲಿಪಿ ತುಳು ಲಿಪಿಟ್ ಒಂದು ಸುಮಾರು 700 ವರ್ಷದ ಪಿರಿಯಡ್ ಆಯ್ನ ಕೆಲಸ ಆ ಗ್ರಂಥಲು ಇನಿಕ್ಲ ಒಡಿಪುದ ಪಲಿಮಾರು ಮಠಟ್ ಉಂಡು ಅವೆನ್ ಪುನರುಜ್ಜೀವನ ಮಲ್ಪುನ ಪ್ರಯತ್ನಲ ಸಾಮಾನ್ಯ 2004 2005 ಸಮಯಡು ಬನ್ನಂಜೆ ಗೋವಿಂದಾಚಾರ್ಯರು ಬೊಕ್ಕ ಅಮೆರಿಕಡುಪ್ಪುನ ರಾಚೆಸ್ಟರ್ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿದ ಗಣ್ಯ ಪ್ರಾಧ್ಯಾಪಕರು ಐಟು ಒರಿ ಬೆಂಗಳೂರುದಾರು ಬೊಕ್ಕೊರಿ ಅಮೆರಿಕದಾರೆ ಭಾರಿ ಪ್ರಯತ್ನ ಮಲ್ತದು ಅವೆನ್ ಡಿಜಿಟಲ್ ಮೀಡಿಯಾಡ್ ಸಂಗ್ರಹ ಮಲ್ತದಿಯರು ಅಂಡ ಇಸೆ ನಿಗಲೆಗೆ ಪೂರ ಆ ಸರ್ವಮೂಲ ಗ್ರಂಥದ ಇಮೇಜ್ ತೂವೋಡುಂದ ಅಂಡ NBCದ ಒಂಜಿ ಲೇಖನ ಬೈದಿತ್ತಂಡ 2006 ಅವು ನನಲ ವೆಬ್ಸೈಟ್ ಉಂಡು ಆಮೇಲೆ ಗೂಗಲ್ ಮಲ್ತ ತೂಂಡ ಆ ಆರ್ಟಿಕಲ್ ಈ ಪ್ರಾಜೆಕ್ಟ್ ದ ಬಗ್ಗೆ ಪಾತಿರ್ತೇರು ಆಯ್ತು ಒಟ್ಟುಗು ಆ ತುಳು ಲಿಪಿತ್ತ ಒಂಜಿ ಇಮೇಜ್ ಲ ಪಾಡ್ದೇರು ಸೊ ಅಂಚೆ ಎಂಕ್ಲೆಗ್ ಆ ಲಿಪಿತ ಪ್ರಾಮುಖ್ಯತೆ ದಾದ ಪಂಡದು ಆ ಡಿಜಿಟಲ್ ಕನ್ವರ್ಷನ್ ಆಯ್ ಬೊಕ್ಕ ಗೊತ್ತಾವರೆಗೆ ತುರುವಾಂಡ್ ಅವೆನ್ ದೇಗ ಡಿಜಿಟಲ್ ಮೀಡಿಯಾಡ್ ಪಾಡಿಯರು ಆ ತಾಳೆಗರಿತ ಗ್ರಂಥಲು ಅಂಚನೆ ಇತ್ತಿಂದ ಅವು ಪೂರ ಮಾಸದ್ ಅವೆನ್ ವಾ ರೀತಿಡ್ಲ ನಂಕ್ ಪುನರುಜ್ಜೀವನ ಮಲ್ಪೆರೆಗೆ ಆ ಪುಜ್ಜಿಂದ ಪಂಡ್ ಆವರೆಗ್ ಬಲ್ಲಿ ದುಂಬಡು ಕುಡಲ ತುಳು ಲಿಪಿ ಓದುತ್ತು ಬರೆಪಿನಕ್ಲು ಪುಟದ್ ಬರ್ನಾಗ ಈ ಗ್ರಂಥಲು ಕೈಕ್ ತಿಕ್ಕುವ ಪಂಡದು ಒಂಜಿ ಆಸೆಡ್ ಅವೆನ್ ಫ್ಯೂಚರ್ಗ್ ಪ್ರಿಸರ್ವ್ ಮಲ್ತು ದೀತೆರು ಆ ಎಫರ್ಟ್ಡ್ಲ ಇಡೀ ಸರ್ವಮೂಲ ಗ್ರಂಥ ಡಿಜಿಟಲ್ ಟ್ರಾನ್ಸ್ಲೇಷನ್ ಮಲ್ಪೆರೆಗ ಆತಜಿ ದೇಗ್ ಪಂಡ ಕೆಲವು ಮಾತ ತಾಳೆಗರಿಕ್ಲು ಅಂಟದು ಒಟ್ಟಾದು ಅವೆನ್ ಬುಡ್ಪವರೆ ಪೂರ ಆತಜಿ ಪಂಡದು ಆಲ್ಮೋಸ್ಟ್ ಒಂಜಿ 15% ದಾತ್ ಸರ್ವಮೂಲ ಗ್ರಂಥದ ಒರಿಜಿನಲ್ ಮ್ಯಾನುಸ್ಕ್ರಿಪ್ಟ್
ಡಿಜಿಟಲ್ ಮೀಡಿಯಾಡ್ ಪಾಡ್ರೆಗ್ಲ ಆತುಜಿ ಅಂಡ ಏತೆ ಸಂಸ್ಕೃತ ಅಂಚನೆ ಬೊಕ ವಾ ಭಾಷೆಲ ಗೊತ್ತಿತ್ತುಂಡಲ ಅಂಚಿ ಗ್ರಂಥುಲೆನ್ ನಮ ಇನಿ ತೆರಿಯೋಡು ಪಂಡ ಅವೆನ್ ಬರೈನ ಲಿಪಿ ಗೊತ್ತುದೇ ಆವೋಡು ತುಲೆ ಏತು ಒಂಜಿ ವಿಚಾರ ಮಲ್ತದ ನಮ್ಮ ಹಿರಿಯರು ಒಂಜಿ ಗ್ರಂಥ ಇಜ್ಜಿಡ ಸಾಹಿತ್ಯ ಅರ್ಥ ಮಲ್ತೊಂಡ್ರೆಗ್ ರಡ್ಡು ಭಾಷೆದ ಪರಿಚಯ ಆಪಿಲಕ್ಕ ಪ್ರಯತ್ನ ಮಲ್ತೊಂದಿತ್ತೇರು ಮನುಷ್ಯಗ್ ಸಮೃದ್ಧವಾದ ಉಪ್ಪುನ ಯೋಚನಾ ಶಕ್ತಿನ ಆತೇ ಸಮೃದ್ಧವಾದ ಉಪಯೋಗ ಆಪಿಲಕ್ಕ ಭಾಷೆದ ಲಿಪಿತ ಒಂಜಿ ಚೌಕಟ್ಟು ಪಾಡ್ದು ದಿವೊಂದಿತ್ತೇರು ಅಂಚಿ ಒಂಜಿ ಸಮೃದ್ಧ ಭಾಷೆದ ಲಿಪಿ ಎಂಚ ಒಂಜಿ ಕಾಲುಡು ಮೆರೆಯೊಂದಿತ್ತುಂಡು ಬೊಕ್ಕ ಕಾಲಕ್ರಮೇಣ ತುಳು ಒಂಜಿ ಲಿಪಿದಾಂತಿ ಭಾಷೆ ಕೇವಲ ಪಾತೆರೆಗ್ ಮಾತ್ರ ಸೀಮಿತ ಆಯಿನ ಉಪಭಾಷೆ ಪಂಡದ ಪನ್ಪಿನ ಒಂಜಿ ಪಾತೆರ ಒಂಜಿ ಸೋಜಿಗದ ವಿಷಯ ಆದಿತ್ತುಂಡು ಆಂಡ ಎಂಕಲೆಗ್ ಇನಿ ಡಾಕ್ಟರ್ ವಿಷ್ಣು ಭಟ್ರು ಪಾತೆರ್ನಾಗ ಅವು ಎಂಚ ತುಳು ಲಿಪಿಡ್ದು ಕನ್ನಡ ಲಿಪಿ ಆಂಡ್ ಬೊಕ್ಕ ಅಂಚನೆ ಕಾಲಕ್ರಮೇಣ ತುಳು ಲಿಪಿ ಉಪ್ಪುನ ಮದತೆ ಪೋಂಡು ಪಂಡದ್ಲ ಎಂಕಲೆಗ್ ಗೊತ್ತಾಂಡ್ ಆಂಡ ಇಂಚಪಗ್ ಅವಲ 1990 ದಶಕದ ಬೊಕ್ಕ ಸಾಧಾರಣ ಕಂಪ್ಯೂಟರ್ ಯುಗ ಬೆಳವಣಿಗೆ ಶುರುವಾಯ್ ಬೊಕ್ಕ ನಮ್ಮ ಭಾಷೆದ ಲಿಪಿ ಅವೆನ್ ಬರೆಪುನ ಕಲೆ ಓದುನ ಹವ್ಯಾಸ ಜಾಸ್ತಿ ಆವರೆಗೆ ಶುರುವಾಂಡ್ ವಾ ಭಾಷೆನ್ ನಮ್ಮ ಭವಿಷ್ಯದಾಂತಿ ಭಾಷೆ ನನ್ನ ಒಂಜಿ 50 ವರ್ಷಡು ಕೇಂದ್ರೆಗ್ಲ ತಿಕ್ಕಂದು ಪಂಡದು ಏನೊಂದಿತ್ತನ ಇನಿ ಆ ಭಾಷೆದ ಲಿಪಿ ನಮ್ಮ ಮಾತ ಒಟ್ಟಾದು ಕಲ್ಪುನ ವಿಷಯ ಬಾರಿ ಬಾರಿ ಒಂಜಿ ಖುಷಿತ ವಿಷಯ ಇಂಚ ಮಲ್ತಂಡ ನಮ್ಮ ಭಾಷೆ ದುಂಬುಗು ಸಾಧಾರಣ ನನ್ನ ಒಂಜಿ 1000 ವರ್ಷಗ್ಲ ಒರಿಯೊಂದು ಬೊಳೆಯೊಂದು ಪೋಪುಂಡು ಪಂಪಿನ ಒಂಜಿ ಆಶೆ ಅಂಡ ಈ ಕಲ್ಪುನ ಈ ತುಳು ಲಿಪಿತ ಈ ಪ್ರಾಜೆಕ್ಟ್ ಹಿಡ್ದು ನಮ್ಮ ಮುಲ್ಪ ಏರ್ ಮಾತ ಉಲ್ಲನ ತುಳು ಪಾತೆರ್ಪುನಗಲು ತುಳುನಾಡ್ದು ಪುಟದು ಬೊಲೆತು ಇಡೆಗ್ ಬತ್ತಿನಗಲು ಮಾತ್ರ ಅತ್ತಂದೆ ಮುಲ್ಪ ಅಮೆರಿಕೊಡೆ ಬೊಲೆತ್ ಓದೊಂದಿಪ್ಪುನ ಜೋಕ್ಲೆಗ್ಲ ನಮ್ಮ ತುಳು ಪಾತೆರೊಂದು ತುಳು ಭಾಷೆದ ಲಿಪಿ ಕಲ್ಪಾವನ ಪ್ರಯತ್ನ ಮಲ್ಪಾವಡು ದೇಪಂಡ ಆಕ್ಲು ಮುಲ್ಪ ಕಾಲೇಜಿಗೆ ಹೋದು ಮುಲ್ಪ ಎಂಜಿನಿಯರಿಂಗ್ ಕಂಪ್ಯೂಟರ್ ಸೈನ್ಸ್ ಮಲ್ತೊಂದುಪ್ಪುನಾಗ ಅಕಲೆಗ್ ಒಂದೊಂಜಿ ಅಪೂರ್ವ ಅವಕಾಶ ಒಂಜಿ ಇಂಟರ್ ಡಿಸಿಪ್ಲಿನರಿ ವರ್ಕ್ ಆನ್ ಎ ಕಂಪ್ಲೀಟ್ಲಿ ಡಿಫರೆಂಟ್ ಲ್ಯಾಂಗ್ವೇಜ್ ಮಲ್ಪುನ ಒಂಜಿ ಅವಕಾಶಲ ತಿಕ್ಕಲ ಕಾಪುಂಡು ಅಂಡ್ ಆ ಇಂಟರ್ ಡಿಸಿಪ್ಲಿನರಿ ವರ್ಕ್ ಮಲ್ಪೋಡು ಪಂಡ ಅಕಲೆಗ್ ಆ ಲಿಪಿತ ಆ ಭಾಷೆದ ಪರಿಚಯ ಉಪ್ಪೋಡು ಸೊ ಏನ್ ಇಂಟರ್ ಡಿಸಿಪ್ಲಿನರಿ ವರ್ಕ್ ದ ಇಂಪಾರ್ಟೆನ್ಸ್ ದಾದಂದು ಪಂಪುನ ಬೊಡ್ಚಿ ಮಾತೆರೆಗ್ಲ ಗೊತ್ತುಂಡು ಸೊ ಅಂಚಾದು ನಮ್ಮ ಇಲ್ಲಡಿಪ್ಪುನ ಜೋಕ್ಲೆಗ್ ಯಂಗರ್ ಜನರೇಷನ್ಗ್ ಈ ಭಾಷೆನ ಕಲ್ಪೆರೆಗ್ ಈ ಲಿಪಿನ ಕಲ್ಪೆರೆಗ್ ಎನ್ಕರೇಜ್ಮೆಂಟ್ ಮಲ್ತಂಡ ಈ ಭಾಷೆದ ಭವಿಷ್ಯ ನನಲ ಎಡ್ಡೆ ಆಪುಂಡು ಅಂಚನೆ ಆ ಜ್ಞಾನ ಹೊಡ್ದು ಇಸ ನಮ್ಮ ಗುರುಪ್ರಸಾದರ್ ಮಸ್ತ್ ಪೂರ ಪ್ರಾಜೆಕ್ಟ್ ದ ಐಡಿಯಾಸ್ ಪಾಡೊಂದುಲ್ಲೆರ್ ಪಿರಾಡ್ ಬರೆತಿನ ತಾಲೆಗರಿತ ಮ್ಯಾನುಸ್ಕ್ರಿಪ್ಟ್ಸ್ ಲೇನ್ ಇನಿತ ಟೆಕ್ನಾಲಜಿ ಯೂಸ್ ಮಲ್ತದು ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಯೂಸ್ ಮಲ್ತದು ಅವೆನ್ ವಾ ಅಕ್ಷರನ್ ವಿಷ್ಣು ಭಟ್ರು ಮೋಡಿದ ಅಕ್ಷರ ಅಂತ ಪಂಡೆರ ಆ ಅಕ್ಷರಲೇನ್ ಕಣ್ಣಿಗ್ ಮನಸ್ಸಿಗೆ ಓದತ್ ಅರ್ಥವರೆಗೆ ಆಯ್ಜಿಂಡಲ ನಮ್ಮ ಕಂಪ್ಯೂಟರ್ ಟೆಕ್ನಾಲಜಿ ಯೂಸ್ ಮಲ್ತೊಂದು ಅವೆನ್ ಇಂಟರ್ಪ್ರಿಟ್ ಮಲ್ತದು ಐಟ್ ಇತ್ತಿನ ಸಾರ ಸತ್ವನ ಎಂಕ್ಲು ಪಿದೆದೆತ್ತೊಂದು ಬತ್ತಂಡ ನಮ್ಮ ಸಮಾಜಗುಲ ಬಾರಿ ಎಡ್ಡೆ ಆಪನ ವಿಚಾರಲು ತಿಕ್ಕುವ ಪಂಡದು ಒಂಜಿ ಆಶಯ ಸೊ ಈತ್ ಪಂಡದು ಎನ್ನ ಪಾತೆರ ಮುಗಿಪುನ ದುಂಬುಡು ತುಳು ಲಿಪಿ ಕ್ಲಾಸ್ ದ ಗುರುಕ್ಲೆಗ್ ಶ್ರೀ ಸತೀಶ್ ಅಗಪಲರೆಗ್ ಆರನ ಪ್ರಾಮಾಣಿಕ ಪ್ರಯತ್ನಗೂ ಧನ್ಯವಾದ ಪಣೊಂದು ಅಂಚನೆ ಆಟದ ಸಂಘಟಕರೆಗ್ ತುಳು ಭಾಷೆ ಲಿಪಿ ಸಂಸ್ಕೃತಿನ ಒರಿಪಾವೊಂದು ಬುಲೆಪಾವೊಂದು ಪೋವರೆಗ್ ಮಲ್ಪುನ ಪ್ರಯತ್ನಗಳ ಶುಭಾಶಯ ಬೊಕ್ಕ ಧನ್ಯವಾದ ಪಣೊಂದು ನಿಕ್ಲೆಗ್ ಕುಡರ ಸೊಲ್ಮೆಲು ಸಂದಾ ಒಂದು ಯಾನುಂತ್ವೆ ಸೊಲ್ಮೆಲು ಧನ್ಯವಾದಗಳು ಶ್ರೀವಾಸ್ತವ ಬಲ್ಲಾಲ್ ರೇ. ತುಳು ಲಿಪಿ ಭಾಷೆದ ಬಗ್ಗೆ ಬಾರಿ ಪೊರ್ಲು ಪಾತೆರ ಪನಿಯರು. ನೆಕ್ಸ್ಟ್ ನಮ್ಮ ನನ್ನೊಂಜಿ ಮಲ್ಲ ಬಿನ್ನೆರಾಯ್ನ ಶ್ರೀ ಸಂತೋಷ್ ಶೆಟ್ಟಿ. ಸಂತೋಷ್ ಅಣ್ಣನ ಪರಿಚಯ ಮಲ್ಪೆರೆಗ್ ಬಾರಿ ಖುಷಿ ಆಪುಂಡು.
ತುಳ್ಯಡ ಪುಟ್ಟದ ಬೊಲೇನ ಸಂತೋಷ್ ಅಣ್ಣ ಕಂಪ್ಯೂಟರ್ ಸೈನ್ಸ್ ಮಾಸ್ಟರ್ ಡಿಗ್ರಿ ಕಲ್ತೊಂದು ಕುಡ್ಲ ಬಕ ಬ್ಯಾಂಗ್ಳೂರ್ಡ್ ಸಾಫ್ಟ್ವೇರ್ ಫೀಲ್ಡ್ ಬೇಲೆ ಮಲ್ತೊಂದು 2011 USA ಬರ್ತೀರು. ಕೆಲವು ಕಡೆ ಬೇಲೆ ಮಲ್ತಿನ ಸಂತೋಷ್ ಅಣ್ಣ ಸುಮಾರು 4 ವರ್ಷ ಕ್ಯಾಲಿಫೋರ್ನಿಯಾಡ್ ಇತ್ತೇರು. ಅಲ್ಪ ಕರಾವಳಿ ಕೂಟ ಶುರು ಮನ್ಪೆರೆ ಅಂಚನೆ ಸಂಘಟನೆ ಬೋಲಪೆರೆ ಮಸ್ತ್ ಕೆಲಸ ಮಲ್ತೇರು. ಇಂಚಪ ಕೆಲಸದ ನಿಮಿತ್ತ ಅಟ್ಲಾಂಟಾ ಸಿಟಿಡ್ ಬೊಡೆದಿ ಬೊಕ ಜೋಕಲ್ ಲಲಿತ್ ಪ್ರಿಷಾ ಒಟ್ಟಿಗೆ ವಾಸ ಮಲ್ತೊಂದುಲ್ಲೇರು. ಸಂತೋಷ್ ಅಣ್ಣ ಕ್ಯಾಲಿಫೋರ್ನಿಯಾ ಬೇಸ್ಡ್ ಸಾಫ್ಟ್ವೇರ್ ಕಂಪನಿಡ್ IT ಡೈರೆಕ್ಟರ್ ಆದ ಬೇಲೆ ಮಲ್ತೊಂದುಲ್ಲೇರು. ತುಳುನಾಡದ ಯಕ್ಷಗಾನ, ನೇಮ, ಕೋಲ, ಕಂಬುಲ ತೂದ ಬೊಲೇನ ಸಂತೋಷ್ ಅಣ್ಣಗ್ ತುಳುನಾಡದ ಬಗೆ ಬಾರಿ ಮೋಕೆ. Santosh is also actively involved in various charity programs in the United States and especially helping underprivileged students in India. Please welcome Shri Santosh Shetty to share a few words with us. ಸೊಲ್ಮೇಲ್ ಮಾಂತಿರಗ್ಲಾ ಕೇಳನುಂಡೆ ಕೆನೊಂದುಂಡು ಸಂತೋಷ್. ಥ್ಯಾಂಕ್ಸ್ ಥ್ಯಾಂಕ್ಸ್ ಸುಲತಕ್ಕ ಮಾಂತ ಹಿರಿಯರಿಗ್ಲ ನಮಸ್ಕಾರ ಅಂತಂದು ಸೊಲ್ಮೇಲ್ ಸಂದವಂತು ಬಾರಿ ಶೋಕದ ತುಳುದ ಮಹಿಮೆ ತುಳಿದ ಹಿರಿಮೆನ ಮಾಂತ ತೆರಿಪದ್ ಕೊನ್ನ ವಿಷ್ಣು ಭಟ್ರಿಗೆ ಅಂಚನೆ ಶ್ರೀ ಬಲ್ಲಾಳ್ರಿಗೆ ಸೊಲ್ಮೆ ಸಂದವಂತು ನಮ್ಮ ಸಂಘಟನೆದ ರಥದ ಸಾರಥಿ ನಮ್ಮ ಭಾಸ್ಕರ್ ಅಣ್ಣಗೆ ಅಂಚನೆ ಶಿರೀಶ್ ಅಣ್ಣ ಪೂಜಕ್ಕ ನಮ್ಮ ಉಡುಪಿರು ಮಾಂತರಿಗ್ಲ ಒಂದನೇ ಸಲ್ಲಿಸ ಒಂದು ತುಳುದ ಬಗ್ಗೆ ಮಸ್ತ್ ವಿಚಾರ ಇನಿ ತೆರಿಯ ನಮ್ಮ ಊರದ ಕಲ್ಪನಾ ಟೈಮ್ಡು ನಮ್ಮ ಮಸ್ತ್ ಕನ್ನಡದ ಬಗ್ಗೆ ಒಲವು ತುಳುದ ಬಗ್ಗೆ ತೆರಿನ ಬಾರಿ ಕಡಿಮೆ. ನಮ್ಮ ಪಾಠ್ಯ ಪುಸ್ತಕಗಳ ಓದಂದಾದ ಬಂಡ ತಮಿಳ್ ಓಲ್ಡೆಸ್ಟ್ ಲ್ಯಾಂಗ್ವೇಜ್, ಸಂಸ್ಕೃತ ಬುಕ್ ತಮಿಳ್ ಓಲ್ಡೆಸ್ಟ್ ಲ್ಯಾಂಗ್ವೇಜ್. ಇಚ್ಚಿಪದ ಅಧ್ಯಯನದ ಮೂಲಕ ಗೊತ್ತನ್ಬಂಡ ತುಳು ಇಸ್ ದ ಓಲ್ಡೆಸ್ಟ್ ಲ್ಯಾಂಗ್ವೇಜ್ ಪಂಡದು. ತುಳು ಅಂಡ ರಾಜಾಶ್ರಯ ಇಜ್ಜಂದ್ ಹಿಡ್ದಾರೆ ತುಳು ಮಸ್ತ್ ಬುಕ್ಕ ನಿಧಾನ ಕಡಿಮೆ ಅನ್ಬೋದು ಐನ ಲಿಪಿದ ಯೂಸ್ ಆಪಿನ ಅಂಡ ಭಾಷೆದ ಪೊರ್ಲು ಐನ ಒಂಜಿ ಸಂಸ್ಕೃತಿ ಬುಕ್ಕ ಐನ ಒಂಜಿ ಯುನೀಕ್ನೆಸ್ ಆಚಾರ ವಿಚಾರ ಒಂಜಿ ಪ್ರತಿಯೊಂಜಿ ಒಂಜಿ ವನಸ್ ತೆನಸದ ವ್ಯವಸ್ಥೆ ಪ್ರತಿಯೊಂಜಿ ಕೂಡ ಒಂಜಿ ತುಳು ಭಾಷೆ ಒರಿಪ್ಲೆಕ ಒಂದ್ ಕಾರಣ ಆಗ್ತದೆ. ಅಂಚ ತುಳು ಭಾಷೆ ನಾಳ ಅವು ಆ ಒಂಜಿ ಸೊಗಡ ಅಂಚೆನೆ ಉಂಡು. ಅಂಚ ಓಲೆ ಪೋಣ ತುಳುದಕ್ಲು ವಾ ದೇಶ ಪೋಡು ವಾ ಊರು ಪೋಡು ಅಕ್ಲು ಇಲ್ಲಲ್ಲಿ ತುಳುವೆ ಪಾತಿರ್ಬೇರೆ. ಆ ಒಂಜಿ ತುಳುದ ಒಂಜಿ ಯುನೀಕ್ನೆಸ್ ಅವು. ಯಾನು ಎನ್ನ ಕೆಲವು ಫ್ರೆಂಡ್ಸ್ ಉಳ್ಳೇರು ಇತ್ತ ಎನ್ನ ಕೃಷ್ಣ ಭಟ್ರ ಎನ್ನ ಫ್ರೆಂಡ್ ಅವಿಯಕ್ ಪಾತಿರು ಇಲ್ಲಲ್ಲಿ ಅಲ್ಲ ಅವರಿಗೆ ತುಳು ಮೂವೀಸ್ ತುಳು ನಾಟಕನೇ ಬಾರಿ ಇಷ್ಟ. ಕನ್ನಡ ಇಂಗ್ಲಿಷ್ ಹಿಂದಿ ಬೇರೆ ಭಾಷೆಗಳು ಇತ್ತಿಲ್ಲ, ತುಳುದ ಒಂಜಿ ಒಡನಾಟ ಒಂಜಿ ತುಳುದ ಅಟ್ರಾಕ್ಷನ್ ಅವು. ಅಂಚನೆ ಇನ್ನೊರು ಪ್ರೊಫೆಸರ್ ಇದ್ದಾರೆ ನಂದನ್ ಪ್ರಭು ಪಡ್ಡದು ಆರನ ಇಲ್ಲದ ಭಾಷೆ ಕೊಂಕಣಿ ದಾದ ಪಂಡ ಇತ್ತಾರೆ ಪಂಡ ತುಳುತಾದ ಒಂಜಿ ಶೋಕದ ಜೋಕ್ಸ್ ಅದು ಬೇರೆ ಭಾಷೆ ಬರ ಸಾಧ್ಯ ಇಜ್ಜಿ, ಅದು ಎಫೆಕ್ಟಿವ್ ಅದು ಬೇರೆ ಭಾಷೆ ಬರ ಸಾಧ್ಯ ಇಜ್ಜಿ ಪಡ ಇತ್ತಾರೆ. ಅಂಚನೆ ನಮ್ಮ ಪಿದಾಯಿ ಊರದ್ ಬತ್ತನ ಹಾಸನದಕ್ಲ ಅಂಚ ನಮ್ಮ ಕಾಲೇಜ್ ಬತ್ತನಕ್ಲಿ ಪುರ ತುಳು ತೂದು ಕಲ್ಪೊಡ್ ಬಂದ ಆಶೆ ಬರುತ್ತೋಯ್ತು ನಕ್ಲಿಗೆ. ಅಂಚ ಅದು ತುಳು ಏರ್ ಮಂದಿ ಕುಡ್ಲ ಬೈದಾರೆ ಅಕ್ಲ ಆಟೋಮೆಟಿಕ್ ತುಳು ಕಲ್ಪೆರೆ ಟ್ರೈ ಮನ್ಪೇರು ನಮ್ಮ ಅಕ್ಲ ಮಿತ್ತು ಪುಷ್ ಮನ್ಪೊಡಂದಿಚ್ಚಿ ಅವಂಜಿ ತುಳುದ ಒಂಜಿ ಪೊರ್ಲು. ಆ ತುಳು ಭಾಷೆನ ನಮ್ಮ ದುಂಬದ ಜನರೇಷನ್ ನಡಪಾವಡು ಇತ್ತೆ ದೂರದ ಊರು ಬತ್ತದ ನಮ್ಮ ಜೋಕ್ಲೆಗ್ ಇಂಗ್ಲಿಷ್ ಕಲ್ಪೊಡು ಅಕ್ಲು ಶಾಲೆ ಪೋನಾಗ ಸುಲಭ ಆವಡು ಮಾಡಿದ್ ಇಂಗ್ಲಿಷ್ ಕಲ್ಪವ ಅಂಚ ಹಾಂಡಲ ಇತ್ತೆ ದಾದ ರಿಸರ್ಚ್ ಬಂದ್ರು ಮಂಡ ಜೋಕ್ಲೆಗ್ ಮಲ್ಟಿ ಲ್ಯಾಂಗ್ವೇಜ್ ಬಾರಿ ಎಡ್ಡೆ ಅಂತ ಒಂಜೆಡು ಜಾಸ್ತಿ ಲ್ಯಾಂಗ್ವೇಜ್ ಗೊತ್ತಿತ್ತು ಅಕ್ಲ ಸ್ಕಿಲ್ ಬಾಸ್ ಡೆವಲಪ್ ಆಪುಂಡು ಪನ್ಪುನ ಅಕ್ಲ ಮೆಮೊರಿ ಜಾಸ್ತಿ ಇಂಪ್ರೂವ್ ಆಪುಂಡು. ಈಗ ಜೋಕ್ಲೆಗ್ ತನ್ನಾತಿಗೆ ಮಸ್ತ್ ಲ್ಯಾಂಗ್ವೇಜ್ ಕಲ್ಪಿನ ಸ್ಕಿಲ್ ಇಪ್ಪುಂಡು ಪನ್ಪೇರು ಅವು ಏಜ್ ಲೆಕ್ಕನಿ ಲ್ಯಾಂಗ್ವೇಜ್ ಕಲ್ಪಿನ ಒಂದು ಆ ಒಂಜಿ ಟ್ಯಾಲೆಂಟ್ ಕಡಿಮೆ ಆವೊಂದು ಪೋಪುಂಡಿಗೆ ಅಂಡ್ ಎಲ್ಲಿ ಇಪ್ಪುನಾಗ ಜೋಕ್ಲು ತನ್ನಾತಿಗೆ ಮಲ್ಟಿ ಲ್ಯಾಂಗ್ವೇಜ್ ಕಲ್ಪೆ ಐನ್ ಯೂಸ್ ಮಾಡ್ತು. ನಮ್ಮ ಅಮೆರಿಕದ ಜೋಕ್ಲು ತುಳು ಕಲ್ಪಲೆಕ್ಕ ತುಳು ಭಾಷೆ ತುಳು ಲಿಪಿ ಕಲ್ಪಲೆಕ್ಕ ನಮ್ಮ ಒಂಜಿ ಪ್ರಯತ್ನ ಬಂದ್ಬಿಡು. ಅಂಚನೆ ತುಳುದ ಆ ಒಂಜಿ ಪಂಡ್ಲೆಕ್ಕ ಓಲೆಗರಡಿತ್ತನ ಅಂಚಿನ ಆ ಒಂಜಿ ಅಮೂಲ್ಯ ಜ್ಞಾನ ಭಂಡಾರ ನಮ್ಮ ಓದ್ಲಿಕ್ಕೆ ಆವಡು ಐನ್ ದುಂಬದ ಜನರೇಷನ್ ಇನ್ನು ಕಡತ್ ಕೊಡ್ಪಲೆ ಒಂಜಿ ಪ್ರಯತ್ನ ನಮ್ಮ ಮನ್ಪೊಡು. ಐನ ಬಗ್ಗೆ ನಮ್ಮ ಸಂಘಟನೆ ಆಟದ ಕೂಟ ಬಾರಿ ಒಂಜಿ ಪ್ರಯತ್ನ ಮಂತುಂದುಲ್ಲೇರು. ಬೇತೆ ಬೇತೆ ಸಂಘಟನೆ ಈ ಬಗ್ಗೆ ಒಂಜಿ ಅವೇರ್ನೆಸ್ ಬೈದ್ರು
ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ತುಳು ಕಲ್ಪಾನ ಒಂಜಿ ಉದೀಪನೆ ಮಾತ್ರ ಒಂದೇ ಒಂಜಿ ದೆನ್ನ ಬಗ್ಗೆ ಒಂಜಿ ಅವೇರ್ನೆಸ್ ಕ್ರಿಯೇಟ್ ಮನ್ಪುನ ಒಂಜಿ ನಾಂದಿ ಆವಡ್ ಅಂಚನೆ ಒಂದು ಶಾಲೆಡ್ಲ ಒಂಜಿ ಥರ್ಡ್ ಲ್ಯಾಂಗ್ವೇಜ್ ಆತ್ ತುಳು ಕಲ್ಪಾನ ಒಂಜಿ ವ್ಯವಸ್ಥೆ ಬರಡ್ ತುಳು ಲಿಪಿ ಕಲ್ಪಾನ ಒಂಜಿ ವ್ಯವಸ್ಥೆ ಬರಡ್ ಅವು ಮಸ್ತ್ ಜನ ಐನ್ ಯೂಸ್ ಮನ್ಪೆರ್ ಸುನ್ಮಂತೆರ್ನ ತುಳು ಲಿಪಿ ತುಳು ಭಾಷೆ ಸುನ್ಮಂತೆರ್ನ ಅಪ್ಪ ಗವರ್ಮೆಂಟ್ ಗ ಐಕ್ ಸಪೋರ್ಟ್ ಮನ್ಪೆರ್. ಇದು ಸಂಸ್ಕೃತ್ ಲ್ಯಾಂಗ್ವೇಜ್ ಒಂಜಿ ಟೈಮ್ ಒಂದು ಡೆಡ್ ಲ್ಯಾಂಗ್ವೇಜ್ ಪಣ ಇತ್ತೇರು ಅಂಡ ಕೆಲವು ಸಂಘಟನೆ ಚಾಲೆಂಜ್ ಆದ್ ಇದೊಂದು ದಾದ ಮಂತೇರು ಪಂಡ ಇಲ್ಲ ಪ್ರತಿ ಒಂಜಿ ಊರುಡ್ಲ ಸಂಸ್ಕೃತ ಕಲ್ಪಾಯರ್ ಶುರು ಮಂತೇರು ಏನ ಸಿಂಪ್ಲಿಫೈಡ್ ವರ್ಷನ್ ಸಂಸ್ಕೃತ ಕಲ್ಪಾಯರ್ ಶುರು ಮಂತೇರು. ಇತ್ತ US ಏದೋ ಕಡೆ ಸಂಸ್ಕೃತ ಕಲ್ಪೊಂದುಲ್ಲೇರು ಎನ್ನ ಪರಿಚಯದ ಫ್ರೆಂಡ್ ಮೇರಿಲ್ಯಾಂಡ್ ಉಳ್ಳೇರು ತಂತ್ರಿಲು ಆರ ಮಗಲು ಮೂಲೆ ಪುಟ್ಟಿನ ಆಡ್ಲ ಅಲ್ಲಿ ಸಂಸ್ಕೃತ ಕಲ್ತದ ಸಂಸ್ಕೃತ ಟೀಚ್ ಮಂದೊಂದುಲ್ಲ ಅಂಚಿನ ಅವೇರ್ನೆಸ್ ಆ ಲೆವೆಲ್ ಮನ್ಪೆರ ಸಾಧ್ಯ ಉಂಡು ಜನಕ್ಲಿಗೆ ಆ ಅವೇರ್ನೆಸ್ ಬತ್ತನ ಅಂಚನೆ ತುಳುದ ಬಗ್ಗೆ ಇತ್ತ ಎಂಕ್ಲ ಬ್ಯಾಂಗ್ಳೂರ್ ಬತ್ತದ US ಬತ್ತದ ತುಳುದ ಟಚ್ ಕಡಿಮೆ ಆದಿತ್ತು ಆಡ ಇತ್ತೆ ಭಾಸ್ಕರ್ ಈ ಒಂಜಿ ಪ್ರಯತ್ನ ನಡೆದು ತುಳುದ ಬಗ್ಗೆ ಆಯ್ನ ತುಳು ವರ್ಡ್ ತುಂಬ ತುಳು ಪಾತ್ರನ ಇಂಗ್ಲಿಷ್ ಬತ್ತಾಯ್ತು ಕನ್ನಡ ಬತ್ತಾಯ್ತು ಇತ್ತು ತುಳು ಆಯ್ನ ತುಳು ಭಾಷೆ ತುಳುದ ಶಬ್ದಗಳು ಯೂಸ್ ಮಾಡ್ತಾರೆ ಪ್ರಯತ್ನ ಒಂದೊಂದಿಲ್ಲ ಅಂಚನೆ ಈ ತುಳು ಭಾಷೆ ನಮ್ಮ ತುಳುದ ಭಾಷೆದ ಒಟ್ಟಿಗೂ ಒಂಜಿ ಸಂಸ್ಕಾರ ಒಂಜಿ ವ್ಯಾಲ್ಯೂಸ್ ಒಂಜಿ ಪ್ರಿನ್ಸಿಪಲ್ಸ್ ನಂಗೆ ಕೊಡ್ಕು ಏತ ಜನ ಪನ್ಪೇರು ನಮ್ಮ ಮಂಗಳೂರು ರೀಜನ್ ದಕ್ಲೆ ಅಕ್ಲ ಪಾತ್ರನ ಕಡಿಮೆ ಅಕ್ಲೆ ತಿಳಿಕೆ ಜಾಸ್ತಿ ಪಂಡ ಬಾರಿ ಎಡ್ಡೆ ಜನಕ್ಲು ಒಂದು ಪಂಡ ಎಂಕ್ ದಾತೋಜಿನ ಪಂಡ ತುಳುದ ಲ್ಯಾಂಗ್ವೇಜ್ ಮಸ್ತ್ ಇನ್ಫ್ಲುಯೆನ್ಸ್ ಮಂತ್ ನಮ್ಮ ವ್ಯಕ್ತಿತ್ವದ ಮಿತ್ತು ಎಂದು ಪಂಡ ನಮ್ಮ ಭೂತ ಆರಾಧನೆ ಆವಡು ನಮ್ಮ ದೇವನಂದು ಪುರ ಆವಡು ಪ್ರತಿಯೊಂಜಿಲ ಹೂ ಒತ್ಕೊರಿಪೇರು ಪಂಡ ನಿಕ್ಲು ಸತ್ಯ ಧರ್ಮಡು ನಡಪ್ಲೆ ನಿಕ್ಲಿಗೆ ದೇವನ ಅನುಗ್ರಹ ಉಂಟು ಅಂಚ ಓಡಿಪೋನ್ಲ ನಮ್ಮ ತುಳುನಾಡದಕ್ಲು ಎಡ್ಡೆ ಸಾಧಿರೆ ಪೋಂದಿಪ್ಪೇರು ಅಂಚ ಒಂಜಿ ಬಲವಾಯಿನ ಒಂಜಿ ಸಂಸ್ಕೃತಿ ನಮ್ಮ ಒಂಜಿ ಸಂಸ್ಕಾರ ನಮ್ಮ ಭಾಷೆದ ಮೂಲಕ ಬರ್ಪುಂಡು ಆ ಭಾಷೆ ನಮ್ಮ ಜೋಕ್ಲೆಗ್ ಸರಿಯಾದ ತೆರಿಪಾವಡು ಅಂಚನೆ ಆ ಲಿಪಿ ನೆಕ್ ಪೂರ ಒಂಜಿ ಪೂರಕವಾದ ಒಂಜಿ ಅವೇರ್ನೆಸ್ ಕ್ರಿಯೇಟ್ ಮನ್ಪೆರ ಲಿಪಿ ಅಂಚೆ ವಿಷ್ಣು ಭಟ್ರು ಪಲ್ಲೆಕ್ ಅವು ಸೆಕೆಂಡ್ ಆಂಡ್ಲ ಆ ಲಿಪಿದ ಮೂಲಕ ನಮ್ಮ ಭಾಷೆದ ಬಗ್ಗೆ ಒಂಜಿ ಮಲ್ಲ ಅವೇರ್ನೆಸ್ ಬರಡು ಆ ಮೂಲಕ ಮಸ್ತ್ ಜನ ಲಿಪಿ ಯೂಸ್ ಮನ್ಪೆರ್ ಸುಮ್ಮಂತೆಂಡ ಗವರ್ಮೆಂಟ್ ಲೈಕ್ ಬೋಡಪ್ನ ಸರ್ಕಾರ ಸಹಕಾರ ಮನ್ಪುಂಡು ಏನು ಪ್ರೋತ್ಸಾಹ ಕೊರ್ಪುಂಡು ನಮ್ಮ ಶಾಲೆಡ್ ಅಟ್ಲೀಸ್ಟ್ ತುಳುನಾಡದ ಶಾಲೆಡ್ ತುಳು ಕಲ್ಪವಳ ಅಂಚಿನ ಒಂಜಿ ವ್ಯವಸ್ಥೆ ಆವಡ್ ಒಂಜಿ ಥರ್ಡ್ ಲ್ಯಾಂಗ್ವೇಜ್ ಅದ ಆಪ್ಷನಲ್ ಲ್ಯಾಂಗ್ವೇಜ್ ಆತ ಅಣ್ಣ ಆವಡ್ ಪನ್ಪಿನ ಒಂಜಿ ಪ್ರಯತ್ನ ಆವಡ್ ಅಂಚನೆ ಈ ಉದಿಪುದ ಕಾರ್ಯಕ್ರಮ ತುಳುನಾಡದ ಇತಿಹಾಸದ ಒಂಜಿ ಬಂಗಾರದ ಬರವಡು ಬರೆಪ್ಲೇಕ್ ಆವಡ್ ದಯಪಂಡ ತುಳು ಎಲ್ಲಾರು ಬಣ್ಲೆಕನೆ ತುಳು ಅಂಚನೆ ಯೂಸ್ ಒಂಜಿ ಕಾಲಡು ರಾಜ ಆಶಯಡ್ ಮೆರೆ ಒಂದಿತ್ತನ ಒಂಜಿ ತುಳು ಭಾಷೆ ಕಡಿಮೆ ಅವನ್ಪುಂಡು ಅಂಚನೆ ಬೇತೆ ರಾಜ್ಯರ್ನಕ್ಲ ಆಕ್ರಮಣ ಮಂತಿ ಬಿಟ್ಟು ಅಕ್ಲ ಭಾಷೆದ ಇನ್ಫ್ಲುಯೆನ್ಸ್ ಆಂಡ್ ಅಂಚ ಈ ಡಿಜಿಟಲ್ ಯುಗಡ್ ತುಳು ಲಿಪಿ ಪ್ರತಿಯೊರೆಗ್ಲ ತಿರಿಯ ನಮ್ಮ ಪ್ರತಿ ತುಳುನಾಡದ ಪ್ರತಿಯೊರೆಗ್ಲ ಮುಟ್ಟಡ್ ಅಂಚನೆ ತುಳು ಲಿಪಿ ಪ್ರತಿಯೊರು ನಮ್ಮ ಕಲ್ಪುಗ ಆ ಓಲೆಗರಿನ ಓದನ ಒಂಜಿ ಅಭ್ಯಾಸ ಒಂಜಿ ಕುತೂಹಲ ನಂಗೆ ಬರಡ್ ಎನ್ನ ಅಮ್ಮನ ಅಜ್ಜಿ ಅಕ್ಲ ತುಳು ಮಾತ್ರ ಪಾತ್ರ ಇತ್ತೇವೆ ಅಕ್ಲ ಜಾತಕ ಓಲೆಗರಡಿ ಇತ್ತು ಅವು ದಾದ ನಿಂಗೆ ಅರ್ಥ ಒಂದಿಜ್ಜಂಡು ಅವು ಓಲೆ ಇತ್ತ ಉಂಡ ಇಜ್ಜೆ ಗೊತ್ತಿಜ್ಜಿ ಇತ್ತ ನಾ ತೂವಡು ತುಳು ಕಲ್ತದು ತುಳು ಕಲ್ಪಾರ ಸೇರೊಂದಿಲ್ಲ ಈ ಕ್ಲಾಸ್ಗೆ ಅಂಚ ಐನ್ ಓದುಡು ಅವನ ಕುತೂಹಲ ಬೈದಿತ್ತೆ ಆ ಒಂಜಿ ಅಂಚ ಆ ಜ್ಞಾನ ಭಂಡಾರ ಮಸ್ತ್ ವಿಚಾರ ಇಪ್ಪು ಆ ವಿಚಾರ ದಾದ ಪಂಡದ ಎತ್ತೋ ವಿಚಾರ ನಂಗೆ ಗೊತ್ತಿಜ್ಜಿ ಅವು ಅಧ್ಯಯನ ಆವಡು ಅಂಚನೆ ಇತ್ತೆ ಮಾಡರ್ನ್ ಜನರೇಷನ್ ಜೋಕ್ಲಿಗೆ ಆ ವಿಚಾರ ತಿಕ್ಕೊಡು ಅಪ್ಪಗ ಐಟ್ ದಾದ ದುಂಬುದ ಆ ಒಂಜಿ ವಿಚಾರದ ದಾದ ಪಂಡ ತೆರಿಯೋಡು ಐಟ್ ದಾದ ಒಂಜಿ ಇಡೀ ಜಗತ್ತಿನ ಬದಲಾವಣೆ ಮನ್ಪನಂಚಿನ ಒಂಜಿ ಅದ್ಭುತ ವಿಚಾರ ಇಪ್ಪೆರ್ಲೆ ಯಾವ ಅಯ್ನ ಬಗ್ಗೆ ಒಂಜಿ ಸೈನ್ಸ್ ಥಿಯರಿ ಇಪ್ಪೆರ್ಲೆ ಯಾರು ಅಯ್ನ ಬಾಂದು ಜನಕ್ಲಿಗೆ ಮುಟ್ಟವಡು ಆ ರೀತಿದ ಒಂಜಿ ಕೆಲಸ ಈ ಕಾರ್ಯಕ್ರಮ ಆವೊಂದುಂಡು ಅಂಚ ಮಾಂತನ ಸಹಕಾರ ಇಪ್ಪಡೆ ನಮ್ಮ ಇಲ್ಲಲ್ದೆ ಸುರು ಮನ್ಪುಗ ಪಂಡದ ಮಾಂದ ಈ ಕಾರ್ಯಕ್ರಮದ ರೂವಾರಿನಕ್ಲಿಗೆ ಒಂಜಿ ಸೊಲ್ಮೇಲ್ ಸಂದ ಒಂದು ನಮ್ಮ ದೇವರೆಡ ನಮ್ಮ ಕೋಟಿ ಚೆನ್ನೆರಡ ಪೂರ ಒಂಜಿ ಪ್ರಾರ್ಥನೆ ಮಂತಂದು ದಾದ ಪಂಡ ಈ ಕಾರ್ಯಕ್ರಮ ಶೋ ಕಾವಡೆ ಅಂಚನೆ ನಮ್ಮ ಟೀಚರ್ ನಕ್ಲಿಗೆಲ್ಲ ವಂದನೆ ಮಂತಂದು ಎನ್ನ ಎರಡು ಪಾತ್ರ ಮುಗಿಪವೆ ಸೊಲ್ಮೇಲ್ ಸಂತೋಷ್ ಅಣ್ಣ ಇರನ ಪಾತ್ರ ಕೇಂದ್ರ ಬಾರಿ ಖುಷಿ ಆಂಡ್
Next nama President of AATA, Mr. Bhaskar Sherigar na patira. Nama Gurkarlu na Parichaya Malkol Pande Ijji. He's a very well known and a dynamic personality of AATA. 2008 America Tulu Bhaskar Sherigar, Boston, Massachusetts Bode di Shailashri, Baka Jokal, Abhishek, Aniket and Antika Wottigu Ulliru. He was born and brought up in Malla Binner and has a master's degree in electronics, communications and engineering and works in video compression technology. He is one of the founding members of the New England Tulu Quota Boston, and he has been instrumental in driving its growth as president for 2 terms. A fervent enthusiast of Tulu language, literature, culture, and actively involved in Tulu drama, skits, dance, yakshagana, etc. Besides Tulu Quota, he is also an active member of other local Indian associations. He is passionate about giving back to society in his own capacity by helping underprivileged schools in India. Now we request Shri Bhaskar Sherigar to share few words with us. Kenunate? Kenun Bhaskar. ಈ ತುಳು ಲಿಪಿ ಕಲ್ಪನ ಈ ಲೇಸದ ಉದಿಪನೆದ ಕೂಪೇಡ್ ಸೇರ್ದನ ಮುಖ್ಯ ಬಿನ್ನೆರಾದ ಮಾನಾದಿಗದ ಬಿನ್ನೆರಾದ ಬತ್ತನ ವಿಷ್ಣು ಭಟ್ರೆ ಅಂಚನೆ ಮಲ್ಲ ಬಿನ್ನೆರಾದ ಬತ್ತನ ಅಂಚನ ಶ್ರೀ ಬಲ್ಲಾಳ್ರೆ ಸಂತೋಷ್ ಶೆಟ್ರೆ ಅಂಚನೆ ಊರದ ಪರ ಊರದ ಬೇತೆ ಬೇತೆ ಸಂಘಟನೆಯನ್ನ ಗುರ್ಕಾರ್ಲೆ ಪದುಕೆರ್ನಕ್ಲೆ ಬೊಕ್ಕ ನಮ್ಮ ಅಮೆರಿಕದ ಕೆನಡಾ ಮೂಲಿತನ ಮಾತ ನಮ್ಮ ತುಳುಕೂಟದ ಬಂದುಲೆ ತುಳು ನಮ್ಮ ಆಟದ ಬದುಕೆರೆ ನಿಕ್ಲೆಗೆ ಪೂರ ಎನ್ನ ದಿಂಜಿನ ಉಡಲದ ಮಲ್ಪನ ಸೊಲ್ಮೇಲೆ ನಮ್ಮ ಇದ ಮುಟ ಮಸ್ತ್ ಪಾದರಕೆಂಡ ನಮ್ಮ ತುಳು ಲಿಪಿತ ಬಗ್ಗೆ ತುಳು ಭಾಷೆದ ಬಗ್ಗೆ ನಮ್ಮ ಮಲ್ಲ ವಿದ್ವಾಂಸರಾಯನ ಪಾದೆಕಲ್ಲು ವಿಷ್ಣು ಭಟ್ ಬೊಕ್ಕ ಬಲ್ಲಾಳ್ರು ಬೊಕ್ಕ ಸಂತೋಷನೆ ಮತ್ತ ಪಾತೆಡೆಯರು ಮೊಕ್ಕಲ್ನ ಎದುರುಡು ನಾ ಎಂಚಿನ ಪಂಡಲ ಒಂಜಿ ಮಲ್ಲ ಸಾಗರದ ಎದುರುಡು ಒಂಜಿ ಎಲ್ಲಿಯ ಒಂಜಿ ಪನಿ ನೀರ್ದಲೆ ಕಾವು ಯಾನ್ ಪಾತೆರ್ನೆ ಒಂದು ಪೂರ ಮಕ್ಕಳು ಒಂಜಿ ಮುಖ್ಯ ವಿಷಯದ ಪಂಡಿ ಪಂಡ ನಮ್ಮನ್ನ ಭಾಷೆಗೂ 2000 ವರ್ಷದ ದುಂಬುದಲ್ಲ ವಿರಾಕದ ಒಂಜಿ ಇತಿಹಾಸ ಉಂಡು ಪಂಡದು ಈತ ಸಮಯದೊಕ್ಕ ದಾಲ ರಾಜಾಶ್ರಯ ದಾಂತೆ ಈತ ಸಮಯ ಮುಟ್ಟ ಒಂದು ಒರಿದುಂಡ ಒಂದು ನಮ್ಮ ಈ ಭಾಷೆದ ಸತ್ವನ್ ತೋಜಪ ನಮ್ಮನ್ನ ಈ ಭಾಷೆದ ಶಕ್ತಿನ್ ತೋಜಪ ನಮ್ಮ ಕೆಲಸತಿ ಅವಲ ಆಂಡ ಈ ಸಮಯ ಇತ್ತಿಂದಲ್ಲ ಇತ್ತೆ ಒಂದೊಂಥರ ನಮ್ಮ ಆಜಿದ್ ಪೋಯ್ನ ಬತ್ತದ ಪೋಯ್ನ ಒಂದು ಸುದೆತ್ತ ತುದೆತ್ತಲೆ ಕಾವು ತೋಜೊಂದುಂಡು ನಮ್ಮನ್ನ ಇತಿಹಾಸ ತೂನಾಗ ಅಲ್ಪ ಅಲ್ಪ ಈ ಬತ್ತದ ಪೋಯ್ನ ಬಚ್ಚಿದ ಪೋಯ್ನ ತುದೆತ್ತ ಅಲ್ಪ ಅಲ್ಪ ತಗ್ಗು ಪ್ರದೇಶಲೆಡು ಇಜಿಂಡ ಅಲ್ಪ ಅಲ್ಪ ಪಲ್ಲ ಪ್ರದೇಶಲೆಡು ನೀರಿತ್ತು ಲೆಕ್ಕ ಕೆಲವು ಸಾಹಿತ್ಯದ ಬೆನ್ನಿಲ ಆತಂಡು ಅವಿನ್ ವಿಷ್ಣು ಭಟ್ರು ಪಂಡೇರು ವಿವರವಾದ ಪಂಡೇರು ಐತ ಬಗ್ಗೆ ಬೇತೆ ಬೇತೆ ಕಡೆ ಇಟ್ಟು ನಮ್ಮನ ಊರುಡು ತುಳುನಾಡು ಅಂಚಿನ ತುಳುನಾಡದ ಪಿದಾಯಿಡ್ದು ಐತು ಅಂಚಿನ ಈ ಕಲ್ಲುದ ಬರವಲು ತಾಮ್ರದ ಬರವಲು ಈ ತಾರಿದೋಲಿತ ಬರವಲು ನೆತ್ತ ಬಗ್ಗೆ ಭಾರಿ ಐತಿಹ್ಯ ಉಂಟು ಎಂಗಲ ಆಟದ ಉದ್ದೇಶ ತಾದ ಪಂಡ ಪ್ರಿಸರ್ವ್ and spread Tulu language and culture in North American continent ಪಂಡದು ನಮ್ಮ ಊರುಡ್ದು ಬತ್ತಿನ ನಮ್ಮ ತುಳುನಾಡದ ಜನಗಳಿಗೆ ಮೂಲ ನಮ್ಮನ್ನ ತುಳುನಾಡದ ತುಳು ಭಾಷೆದ ನಮ್ಮನ ಸಂಸ್ಕೃತಿ ಬಗ್ಗೆ ಪರಿಚಯ ಮಲ್ಪವನ ಬೊಕಾಯಿನ ಒರಿಪಾವನ ಅಂಚಿನ ಬೇಲೆ ಮಲ್ಪನ ಇಕ್ಕೊಂಜಿ ಎಲ್ಲಿಯ ಒಂಜಿ ಪ್ರಯತ್ನ ಒಂದು ನಮ್ಮನ ಆಟ ನೆತ್ತ ಸುರುತ ಬೇಲೆ ಆದ್ರೆ ಇಂಕ್ಲು ಆಜಿ ತಿಂಗಳು ಉಡ್ದು ಕರೆನ ಆಜಿ ತಿಂಗಳು ಉಡ್ದು ಬಲ್ಲೆ ತುಳು ಪಾತೆರ್ಗ ಪಂಪನ ಅಂಚಿನ 2 ಬ್ಯಾಚ್ ದ ಕ್ಲಾಸ್ ನಲ್ಲ ಮಲ್ದ ಅವು ಜೋಕ್ಲೆಗ್ ಅಂಚನೆ ಮಲ್ಲ ಕುಲ್ಲ ಮಾತೆರ್ಲೈಟ್ ಪಾಲ್ಪಡೋದೇರು ಕಲ್ದೇರು ಅಂಚನೆ ನಾನು ಮಿತ್ತಿಗೆ ಒಂಜಿ ಅಡ್ವಾನ್ಸ್ಡ್ ಅಂತೆ ನನ್ನೆಲ್ಲ ಕಲ್ಪನ ಒಂಜಿ ಈ ಅವಕಾಶ ಮಲ್ತೊಂದುಲ್ಲ ವಿಷ್ಣು ಭಟ್ರು ಪಂಡೇರಾರ್ ಪಾತೆರ್ನಗ ಭಾಷೆ ಕಲ್ಪೋಡು ಸುರು ಆಯ್ದುಕಲ್ ಲಿಪಿ ಕಲ್ಪೋಡು లేకుంటే ಭಾಷೆನೇ ಗೊತ್ತಿಜ್ಜಿಡ ಬರೆಯವನು ದಾದಾಯಿನಿ ಸೊ ಅಂಚ ಆ 2 ಪ್ರಯತ್ನ ಎಂಕಲು ಮಲ್ತೊಂದಿಲ್ಲ ಮೊದಲು ಈ ತುಳು ಲಿಪಿ ಎಂಕಲು ಮಲ್ಪನ ಒಂಜಿ ಎಲ್ಲಿಯ ತುಳು ಅಪ್ಪನ ಸೇವೆ ಈ ಮಲ್ಲ
ಬಚ್ಚಿದ್ ಪೋತುನ ಸುದೆಕ್ ಅಲ್ಪ ಅಲ್ಪ ಒಂಜಿ ಮುಗಾಯಿಡ್ ಒಂಜಿ ಬಾಲ್ದಿಡ್ ಕಂದ ನಿರ್ಮ ಇತ್ಲೆಕ ಒಂಜಿ ತುಳು ಲಿಪಿ ಕಲ್ಪುನ ಬೇಲೆ ಆವೊಂದುಂಡು ಅಂಡ ನಮ್ಮನ ತುಳು ಲಿಪಿ ಒರಿಯೊಡ್ಡ ನನ್ನ ಮಿತ್ತು ಬರ್ಪ ನಮ್ಮ ಜೋಕ್ಲೆಗುಂದು ಒರಿಯೊಡ್ಡ ಈ ಬತ್ತದ ಪೋತುನ ಈ ಬಚ್ಚಿದ್ ಪೋತುನ ಸುದೆಕ್ ನಮ್ಮ ಒಂಜಿ ರಿಜುವನೇಟ್ ಮಲ್ಪೊಡು ಐಕ್ ಒಂಜಿ ಪುನರ್ಜನ್ಮ ಕೊರಗ್ಲೆಕ ಮಲ್ಪೊಡು ಉಂದು ಕಾಲಿ ಲಿಪಿ ಮಲ್ತನೆ ನಮ್ಮ ಒಂದೇ ನಮ್ಮ ಜೋಕ್ಲೆಗ್ ಕಲ್ಪಂಡ ಅವೇ ವಿಷ್ಣು ಭಟ್ರು ಪಂಡೇರು ಸಂತೋಷ್ ಪಂಡೇರು ಅಂಡ್ ಬಲ್ಲಾಲ್ ಪಂಡೇರು ನಮ್ಮ ಒಂದೇ ನಮ್ಮ ಜೋಕ್ಲೆ ಕಲ್ಪಂಡ ಅವು ನಮ್ಮ ಈ ತುಳು ಭಾಷೆ ತುಳು ಸಂಸ್ಕೃತಿಯನ್ನು ಸುದೆತ್ತ ಅಂತರ್ಜಲ ಐತ ಅಡಿನೀರು ಏರ್ದು ಅವು ಪರಪು ನೀರಾದು ಮಲ್ಲ ಸುದಾಯದು ಪರತೊಂದು ಪೋಂಡ ನಮ್ಮ ತುಳು ಭಾಷೆ ಸಂಸ್ಕೃತಿ ಒಂದು ಈ ಇಂಚಿನ ಈ ಮಾಮಲ್ಲ ಬೇಲೆಗ್ ಮುಲ್ಲಿತ್ತನ ಲೋಕೋರ್ಮ ಇತ್ತಿನ ನಮ್ಮ ತುಳು ಬಾಂಧವ್ಯರು ತುಳು ಬಂಧುಗಳು ಮಾತಾಡಲ ಪ್ರಯತ್ನ ಮಲ್ಕೊಡು ಅಂಚನೆ ಎಂಕಲೆ ಮಲ್ಪನ ಈ ಪ್ರಯತ್ನ ಒಂದಿಕ್ಕಲು ಮಾತಾಡಿನ ಸಹಕಾರ ಕೊರಡು ಪಂಡದು ಎನ್ನ ಈ ರಡ್ಡ ಪಾತ್ರೆಗೆ ಮುಗಿತಲ್ಲ ಚಿಕ್ಕತ್ತಿ ಉಂಟು ಅಂಚನೆ ಇತ್ತ ನೆಡ್ ಬೊಕ್ಕ ನಮ್ಮ ತುಳು ಈ ಲಿಪಿ ಕ್ಲಾಸ್ ಬಗ್ಗೆ ಅಂತ ಪಾತ್ರ ಐಟ್ ಬೊಕ್ಕ ಎಂಕಲು ಒಂಜಿ ಎಲ್ಲೆ ಪಟ್ಟಾಂಗದ ಐತ ಐಟ್ ನಿಖಲ್ನ ಪ್ರಶ್ನೆ ದಾಲ ಇತ್ತಂಡ ನಿಖಲ್ ಕೇನಲ್ಲಿ ವಿಷ್ಣು ಭಟ್ರಲ್ಲಿ ಇರ್ಬೊಕ್ಕ ಈ ಕ್ಲಾಸ್ ಬಗ್ಗೆ ದಾಲ ಇತ್ತಂಡಲ್ಲ ಎಂಕಲು ಐಟ್ ವಿವರವಾದ ಪನ ಸೊಲ್ಮೇಲು ಸೊಲ್ಮೇಲು ಆಟದ ಗುರ್ಕರ್ಲಿಗ್ ಇತ್ತೆ ನಮ್ಮ ತುಳು ಲಿಪಿ ಕ್ಲಾಸದ ಬಗ್ಗೆ ಕೆಲವು ವಿಷಯಗಳನ್ನು ತೆರೆಯೋಂಗ ನಮ್ಮ ತುಳು ಲಿಪಿ ಲರ್ನಿಂಗ್ ಕ್ಲಾಸದ ಕೀಬೋರ್ಡ್ ತುಳು ಲಿಪಿ ಟೈಪ್ ಮಲ್ಪೆರೆಗೊಂಡು ಈ ತುಳು ಕೀಬೋರ್ಡ್ ಇನ್ವೆಂಟ್ ಮಲ್ದಿನಾರ್ Dr. Guru Prasad. He's from Udupi and studied engineering in Mandya, and he did his master's and PhD in the United States. Dr. Prasad was a scientist at ISRO and went to US to pursue robotics and aerospace research. He has worked for NASA and Lockheed Martin, and after 30 years quit his job and left his family behind and has returned to India on a mission to help save Brahmi Lipi-based languages from being extinct. He founded Kannada Phonetics, which developed multilingual phonetic keyboard. This USB keyboard can be used to type any Brahmi Lipi-based Indic languages using one's mother tongue, such as Tulu, Kannada, Devanagari, Kashmiri, etc. Let us hear more about this adventure from his own words. Dr. Guru Prasad, over to you. ನಮಸ್ಕಾರ ಮಾತಾಡಗ್ಲ ಡಾಕ್ಟರ್ ಕೃಷ್ಣ ಭಟ್ರೆ, ಸಾಯಿ ಗೀತಾ, ಶಾಂತರಾಮ್ ಶೆಟ್ರೆ, ಭಾಸ್ಕರ್ ಶೆರಿಗಾರ್ರೆ, ಸಂತೋಷ್ ಶೆರೆ, ಬಳ್ಳಾಳ್ರೆ ಪೂರ ಬಾರಿ ಖುಷಿ ಆಪುಂಡು ತೂವರೆ. ರಿಯಲಿ ಎಕ್ಸೈಟೆಡ್ ಫಾರ್ ದಿಸ್ ಬ್ಯಾಚ್ ಅಂಡ್ ಒಂತೆ ಸ್ಕ್ರೀನ್ ಶೇರ್ ಮಲ್ಪರೆ ಒಂದು ಪರ್ಮಿಷನ್ ಉಂಡೆ. ಹೋಸ್ಟೆಸ್ ಡಿಸೇಬಲ್ಡ್ ಉಂಡು. ಒಂದು ನಿಮಿಷ. ಸೊ ಒಂದು ಎಂಕುಲ್ಲ ಒಂಜಿ ಸ್ಮಾಲ್ ಎಕ್ಸ್ಪೆರಿಮೆಂಟ್ ನಮ್ಮ ಭಾಷೆ ಒಲಿಪೋರೆ ಲಿಪಿ ದ ಪ್ರಾಮುಖ್ಯತೆ ನಮ್ಮ ಸರ್ ಪಂಡೇರು ಅಂಚಾದ್ ಇನಿ ಇರೆಗ ಬಾರಿ ಒಂಜಿ ವಿಶೇಷ ದಿನ ಅಮೆರಿಕಾಡು ಐಕ್ ನಮ್ಮ ಊರುಡು ಪಿಲಿ ವೇಷ ಪೂರ ಬಾರಿ ಫೇಮಸ್ ಅಂಚಾದ್ ಒಂದೊಂಜಿ ಸ್ಕ್ರೀನ್ ಶೇರ್ ಮಲ್ದೆ ತೋಜುಂಡೆ ಮಾತೆರೆಗ್ಲ ತೋಜುಂಡು. ತುಳು ಲಿಪಿ ಕಲ್ತಿನಾಕ್ಲೆ ಒಂತೆ ಗೊತ್ತಿಪ್ಪು ಒಂಜಿ ಫಸ್ಟ್ ಬ್ಯಾಚ್ ದಾಕ್ಲೆ ಪಿಲಿ ವೇಷದ ಹಿಂಟ್ ಕೊರಿಯೇನಿ ಗೋ ಬೆಂಗಾಲ್ಸ್ ಅಂತ ಪಾಡ್ದೆ ಭಾಸ್ಕರ್ ಸೊ ಇನಿ ಸೂಪರ್ ಬಾಲ್ ಅಲ್ಪ ಬಾರಿ ಫುಟ್ಬಾಲ್ ದ ಬಾರಿ ಉಂದೆ ಟುಲ್ಲರ್. ಸೊ ನಮ್ಮ ಪಿಲಿ ವೇಷದ ಟೀಮ್ ವಿನ್ ಆವಡ್ ಬಂದು ಪಾಡ್ದೆ. ಸೊ ಒಂದು ನಮ್ಮ ಒಂಜಿ ಸ್ಮಾಲ್ ಎಫರ್ಟ್ ನಮ್ಮ ಕೀಬೋರ್ಡ್ ಬಂತೆ ಒಂದು ಮಲ್ತಿನ. ಸೊ ಒಂದು ನಮ್ಮ ಬ್ರಾಹ್ಮಿ ಲಿಪಿ ಆಧಾರಿತ ಒಂದೇ ಪೂರ ನಮ್ಮ ಸತೀಶ್ ಪೂರ ತೋಜಪುರ ಒಂದು ಕನ್ನಡ ಕೀಬೋರ್ಡ್ ಅನ್ನಟ ಇಜ್ಜಿ ತುಳುತ ಇಜ್ಜಿ. ಬಟ್ ವಿತ್ ಕನ್ನಡ ಯು ಕ್ಯಾನ್ ಟೈಪ್ ಎನಿ ಲ್ಯಾಂಗ್ವೇಜ್, ವಿತ್ ತುಳು ಯು ಕ್ಯಾನ್ ಟೈಪ್ ಎನಿ ಲ್ಯಾಂಗ್ವೇಜ್. ಅಂಚ ಸ್ವರ ವ್ಯಂಜನ ದಿ ವವಲ್ ಅಂಡ್ ಕಾನ್ಸನೆಂಟ್ ಕಾಂಬಿನೇಷನ್ ನಮ್ಮ ಪಾಣಿನಿ ಕಂಠಶಾಸ್ತ್ರ ಶಿಕ್ಷಾಶಾಸ್ತ್ರ ಪೂರ ತೂದು ಪ್ಯಾಟರ್ನ್ ಮಲ್ತದ ಲೈಕ್ ಒಂಜಿ ಹಾರ್ಡ್ವೇರ್ ಮಲ್ತದ. ಸೊ ದಿಸ್ ಇಸ್ ಎ ಫಸ್ಟ್ ಟೈಮ್ ಹಾರ್ಡ್ವೇರ್ ಕೀಬೋರ್ಡ್ ಫಾರ್ ಇಂಡಿಕ್ ಲ್ಯಾಂಗ್ವೇಜಸ್.
So Dr. Vishnu Bhat pura KP Ravana Pandir. So aklu nama quality keyboard, English keyboard the myth malpina onji karya malder. But nama is a nama bhashadane onji formula tikadana we are trying to implement. So any language you can think and type in your mother tongue. That creative power undate nama purvajarage encha ittinde old pura baranaga. So we want to kind of unleash that. So we need to empower our children and the future technology with this. Ancha the keyboard you can connect to a tab, it can connect to a pocket computer, it can connect to phones. So you can do anything with this now, right? So now only renaissance of Tulu up in a chances only small contribution, but it can only happen if people will learn the script, decode it pura. So we have taught couple of batches. Batch Satishir Koronditer Boka is also in Surely Tulu also there is a spoken Tulu class happening. So all our children born and brought up in America are learning Tulu. It is a very important thing for parents like us, right? So when we see our children doing something, but the next step is we want them to kind of connect it to technology, and so that all our children here in Tulunad, about 4,000 schools will use it, and in also our shalade balake malpodu. Anchadu nama kelapura AATA donation we have gone and installed in a lot of schools. See pocket computer keyboard nama pura padde. So we have gone and installed in many schools. So inchina onji pocket computer pura padde shalede full computer undu. Okay, include dumbu mula America on the $10 computer. So we were installing this computer, still runs in many schools, right? So this company is closed, but we want to kind of put similar things like this. And also we have put now pocket computers behind the keyboard. So your keyboard the Pirada computer part there. So this is a full computer, Raspberry Pi running. It's a computer and keyboard. Mulunji display part the right. There is a small display if you see on the top. So you can do oxygen, oximeter sensors. You can do soil sensors. It's a technology nama connect maldo. Because our Tulu Lipi has a very unique property. It has a lossless translation property. Very important for computing. So if our children take it forward, it's an the sad part is nalla Unicode by dich. Padekallu Vishnu Bhat. Just with the name there is a difference, right? Tigilari and Tulu. 95% Raddu undekla nama font malkordo. So we have said you can do that or this. No issues. Please give us a Unicode. But somehow it's gotten stuck. So we have to kind of move on, and do more things and get it to our children. It's a AI undu paranamon sumar interest tojadare. So I will share one more screen here. So this is basically the future of some things that you guys want to do. Undu nama Tuluto we have converted the work with Dharmasthala. Nama Vignaraja Maltina nama we went and went one step further and brought it back digitally. So we brought it back digitally. So screen. Okay, yeah, I can share this. So you can see this is an example of screen ನಮ್ಮ full ತಾಳೆಗರಿತ ಒಂದು conversion maldo. So we took the original manuscripts. I'm trying to see if I can get it. I'll show you. We took the manuscripts from Dharmasthala and put Kannada on the script on the left, Tulu script on the right, and we put the original manuscript on the top, right? So this was done by a lot of our folks in our office. They're not Tulu experts or anything. So we used OCR, we used speech to text, we used typing. All this technology we brought together. Now this can be a great project for a lot of these manuscripts that we can slowly start decoding. So Padekallu Vishnu Bhat script gotti podundu pura. So this one is Tulu Ramayana we did. It's one of the most complicated ones, but at least it was in a digital form. We could convert it back to things that can be translated now in many language. So this can be a good project. One by one, so then probably some scholars can tell this is a priority, we need help.
I went to Udupi, Puttige Mata Dalpa, Raddu Savara Buranun, 2,000 manuscripts. They need desperate help, right? They don't even have a computer there. So we can help digitize and do all this, not just digitize, convert it back to alphabets, put the meaning. When they are there, we need to get that information. So we can put it in this, so the future generation will get it. So Incha, we have done a small step. So we expect all these graduates, previous graduates and current graduates to directly get involved. So we can do a lot of cool things and help a lot of the school. So main thing is this keyboard has to reach the children. Jokle muttodundu. So yet sulaba kannada tulu type malpoli bandu yet sulaba andu gottapundu. So ancha nama onji technology onji meaning barpundadaga. So why this is important? In 30 years, New York Times onji 40 years banditinde. Enna after touring so many villages in India, I think 30 years, 7 major scripts will be out of use, including Kannada, including Devanagari. Tulu Talakan happened. So if Tulu can come back, nama incha when you punarjanma kordu and you use malpo, then they all will learn how to connect technology with our scripts. So it's very important you're taking this class. I really thank AATA, and Satish is a great teacher, and we'll be there, and hopefully with your help we can reach a lot of the schools in India. Enkonji time kornek namaskara. Satish shared pura details the keyboard da pura, so you can all this. I think current students are going to get a keyboard, so we'll ship it as soon as possible. Enkonji time kornek mast solmelu namaskara. Solmelu Dr. Guru Prasad for such an enlightening talk. ಈ Zoom meeting ide Satish Akpal rena pudar kenandinakulu bari kadime. Gurur Brahma, Gurur Vishnu, Gurur Devo Maheshwarah, Guru Sakshat Param Brahma, Tasmai Shri Guruve Namaha. Panpina Vedavakya. Nama Joklegu Tulu Patera Kalpaina, Anchane, itte Tulu Lipi Kalpare Tayaritina, Satish Akpalerega Nama Akpale Nama Gurukulu. Bantwalada Akpal Satish Narana Ur. Master of Computer Application Kaltonda, Mindtree, Qsera Company work Maltonda itte, Kannada phonetics work Maltondulledu. From past 6 to 7 years, he's involved in Tulu spoken classes, script teaching, support, and Yakshagana online classes. He has recently initiated Tulu Jokale Padekallu project of making Tulu songs for children with animation. Also working on developing concept of language lab for rural schools. He's actively involved in Bangalore Tulu organizations such as Tuluvar Chavadi, Tuluvar Naglu, Tulukuta, etc. He currently lives in Bangalore with wife Sumitra and daughter Arohi. We now request our Gurukul, Satish Akpal, to share few words about the Lipi class and the contents. Namaste. Guru Prasad, na screen share atanam. Okay. ಸುರಕಾದ ನಮ್ಮ ತುಳುತ ಮಲ್ಲ ಆಸ್ತಿ ವಿದ್ವಾಂಸರೇ ಪಾದೇಕಲ್ಲು ವಿಷ್ಣು ಭಟ್ರಿಗೆ ನಮಸ್ತೆ. ಮಲ್ಲ ಬಿನ್ನೆರ್ ನಂಚಿನ ಬಲ್ಲಾಳ್ ಸರ್, ಸಂತೋಷ್ ಶೆಟ್ರೆ, ಭಾಸ್ಕರ್ ಶೇರಿಗಾರ್, ಶ್ರೀಧರ್ ಮತ್ತು ಮಾತ ತುಳು ಅಸೋಸಿಯೇಷನ್ ಅಮೆರಿಕದ ಮಾತೆರೆಗಳ ಸೊಲ್ಮೇಲು ನಮ್ಮ ಇನಿ ಒಂಜಿ ತುಳುವೆ ಅಥವಾ ತುಳು ಕಲ್ಪರ ಪೋಪುನಗಳು, ತುಳು ಲಿಪಿ ಕಲ್ಪರ ಪೋಪುನಗಳು ಶುರು ಕೇತು ತೇರಿ ನೋಡ ಆತ್ ಕಂಪ್ಲೀಟ್ ವಿಷಯನ ಡಿಟೇಲ್ ಆದ ನಮ್ಮ ಪಾದೇಕಲ್ ಸರ್ ಡಿಟೇಲ್ ಆದ ಪಂತೇರು ಒಂದು ಮಾತ ತುಳುವರ ತಿರುವಡಿನ ವಿಷಯ ಫಸ್ಟ್ ತುಳು ಲಿಪಿ ಕಲ್ಪರ ಪೋರ ದುಂಬು ಈತ್ ಕ್ಲಿಯರ್ ಅರ್ಥವಾಡು ಒಂಜಿ ಐದು ಬುಕ್ಕ ಬೇತೆ ಬೇತೆ ವಿಷಯ ಬರ್ತೇನೆ ಪಾರ್ಟ್ ಆಫ್ ಹಿಸ್ಟ್ರಿ ಅಥವಾ ದುಂಬು ಯಾನ್ ಎನ್ನ ಕ್ಲಾಸ್ ಜಾಸ್ತಿ ಫೋಕಸ್ ಮನ್ಪಂಡ ಪ್ರೆಸೆಂಟ್ ಅಂಡ್ ಫ್ಯೂಚರ್. ಓಕೆ ಒಂಜಿ ಗುರುಕುಲ್ನಗಳೊಂದು ಪಣನುಲ್ಲೇರೆ ಮಾತಿರ್ಲ ಬಟ್ ಗುರು ಪಂಪುನ ಒಂಜಿ ವರ್ಡ್ ದ ಮೀನಿಂಗ್ ಮಲ್ಲಾವು. ಓಕೆ ಮಸ್ತ್ ಮಲ್ಲ ಮಸ್ತ್ ಮಲ್ಲೆಂಡು ನಮ್ಮ ಇಂಗ್ಲಿಷ್ ಟೀಚರ್ ಅನ್ನಾಗ ಮಾತಿಗೆ ಟೀಚರ್ ಅವಳು, ಬಟ್ ನಮ್ಮ ಇಂಡಿಯನ್ ಸಿಸ್ಟಮ್ ಗುರು ಬೇತೆ ಅಧ್ಯಾಪಕರು ಬೇತೆ ಇನ್ಸ್ಟ್ರಕ್ಟರ್ ಬೇತೆ ಆ ಟೈಪ್ ಬರ್ಕೊಂಡು. ಸೊ ಆ ಲೆವೆಲ್ ಯಾನ್ ಇಜ್ಜಿ ತೋಜುಂಡು ಈಗ ನಮ್ಮ ಪ್ರೀತಿ ಅಭಿಮಾನಕ್ಕೂ ಒಂಜಿ ಸ್ವಾಗತ. ಓಕೆ
ಒಂಜಿ ಅಮೆರಿಕದ ಮಾತಾ ತುಳು ಅಸೋಸಿಯೇಷನ್ ಆಟ ಎಂಟಿಕೆ ಬೋಸ್ಟ್ ಅಂದ ತುಳುಕೂಟ ಟ್ರಯಾಂಗಲ್ ತುಳು ಚಾವಡಿ ಕೊಂಚ ಅವಕಾಶ ಕೊಡ್ತೇರೆ ಒಂಜಿ ತುಳು ಲಿಪಿ ಕಲ್ಪವರ ಅಥವಾ ನಂಗೆ ನಾಲೆಜ್ ಇಂಚ ಶೇರ್ ಮಾಡ್ತಾರ ಮಾತೆರೆಗ್ಲ ಈ ಪೊರ್ತುಡು ಧನ್ಯವಾದ ಅನ್ಪೆ ಅವತ್ತಂದೆ ಎಂಕ್ ಗುರುಕುಲ ಆದಿತ್ಯನಾಗ್ಲೆ ಮಾತ ಗುರು ಪರಂಪರೆ ಅಥವಾ ಎನ್ನ ಈ ಬೇಲೆಗ್ ಸಹಕಾರ ಕೊರನ ಮಾತೆರೆಗ್ಲ ಈ ಪೊರ್ತುಡು ಎನ್ನಿವೆ ಒಂಜಿ ಇತ್ತೆ ನಮ್ಮ ತುಳು ಲಿಪಿ ಕ್ಲಾಸ್ ಎಂಚ ಪೋಪುಂಡ ಐತ ಬಗ್ಗೆ ಜಸ್ಟ್ ಒಂಜಿ ಬ್ರೀಫ್ ಆದ ಇಂಟ್ರಡಕ್ಷನ್ ಕೊರ್ಪೆ. ಓಕೆ, ಪಾದಕಲ್ಲು ವಿಷ್ಣು ಭಟ್ ಸರ್ ಪಂಡ ಲೆಕ್ಕನೆ ಇತ್ತೆ ನಮ್ಮ ಕಲ್ಪನಾ ಲಿಪಿ ಒಂಜಿ ಪರಿಷ್ಕೃತ ಲಿಪಿ ಉಂಡ ಐನಿ ಕಲ್ತಿ ಎಟ್ಟಿಗೆ ನಮ್ಮ ತುಳು ಗ್ರಂಥಗಳನ್ನು ಓದರ ಆಪುಜಿ ಐಕೊಂಜಿ ಬೇತೇನೆ ಪ್ರಾಕ್ಟೀಸ್ ಆವಡು. ಓ ಎಕ್ಸಾಕ್ಟ್ಲಿ ಕರೆಕ್ಟ್ ಒಂಜಿ ಅವು ಮಾತ ಭಾಷೆ ಇಲ್ಲ ಅಂಚನೆ. ಓಕೆ, ನಮ್ಮ ಹ್ಯಾಂಡ್ ರೈಟಿಂಗ್ ಬರೆನಾಗ ನಂಗೆ ಮಸ್ತ್ ಡಿಫರೆನ್ಸ್ ಬರ್ಕೊಂಡು ಈವನ್ ನಂಗೆ ಕನ್ನಡ ಗೊತ್ತಿತ್ತನಲ್ಲ, ಕನ್ನಡ ತುಳು ತುಳು ಬರವು ತುಳು ಒಂಜಿನ ಸಬ್ಜೆಕ್ಟ್ ಕನ್ನಡ ಬರೆನಲ್ಲ ನಂಗೆ ಒಂಜಿ ರೌಂಡ್ ಪ್ರಾಕ್ಟೀಸ್ ಜನ ಓದರ ಆಪುಜಿ. ರೀಸೆಂಟ್ ಅದು ನಮ್ಮ ತುಳು ಕೆಲವು ಮ್ಯಾಗಝಿನ್ ಬಂದಾಗ ಸ್ಟಾರ್ಟಿಂಗ್ ಬಂದಾಗ ನಂಗೆ ಓದರ ಒಂದು ಜನ ಇಲ್ಲ, ತುಳು ಭಾಷೆನೆ ಬಟ್ ಕನ್ನಡ ಲಿಪಿ. ಸೊ ಐಕೊಂಚೂರು ಪ್ರಾಕ್ಟೀಸ್ ಅಭ್ಯಾಸ ಆವಡು ಎಟ್ಲ ಚೂರು ಚೂರು ಅಭ್ಯಾಸ ಆನಾಗ ಬೊಕ ಆಪುಂಡು ಮೇನ್ ಅಭ್ಯಾಸ ಒಂಜಿ ನೆಟ್ ಏನು ಕಲ್ಪಬು ಹಿಡ್ದು ಏನೊಂದು ಟೆಕ್ನಿಕ್ ಪಂಡ ತೋರ್ಪೆ ನಿಗಿಲೆ ಕಲ್ಪ ನೆಟ್. ಓಕೆ, ಸುರುತ ಗುರುಕುಳು ನಿಗಿಲೆಗೆ ಯಾನ್ ಜಸ್ಟ್ ಒಂಜಿ ಗೈಡೆನ್ಸ್ ಕೊರ್ಪುನ. ಓಕೆ, ನಮ್ಮೈತೆ ಮಸ್ತ್ ತುಳು ಲಿಪಿ ಬೇತೆ ಬೇತೆ ಲ್ಯಾಂಗ್ವೇಜ್ ಇದ್ದ ಲಿಪಿನ ಕಲ್ತ ನಮ್ಮ ಸಾಧಾರಣ ಒಂಜಿ ನಮ್ಮ ಕನ್ನಡ ಇಂಗ್ಲಿಷ್ ಪೂರ ಕಲ್ತ ಸಾಧಾರಣ ವರ್ಷ ಟೈಮ್ ದೆತ್ತೋರು ಒಂಜಿ ಲಿಪಿ ಕಲ್ಪನಾಗ. ಆತ ನಮ್ಮ ಕನ್ನಡ ಕಲ್ಪನ ನಮ್ಗೆ 8 ವರ್ಷ ದೆತ್ತಂದ 2ನೇ ಕ್ಲಾಸ್ 3ನೇ ಕ್ಲಾಸ್ ಆನಾಗ ಒಂಚೂರು ಚೂರು ಓದರ ಬರ ನಿತ್ತೇನೆ. ಓಕೆ, ಪಂಡ ಒಂಜಿ ವರ್ಷ ಆತ ದಿನ ಆತ ಟೈಮು ಇಂಟು ಮನ್ಪನಾಗ ಆತ ನಮ್ಮ ಹೊರವನೇ ಎಕ್ಸ್ಪೆಕ್ಟ್ ಮನ್ಪ. ಓಕೆ, ಬಟ್ ಆ ಮೆಥಡ್ ನಮ್ಮ ಏನು ಮೆಥಡ್ ಚೇಂಜ್ ಮಾಡ್ತಂದ್ರಲ್ಲ ಒಂಜಿ. ಓಕೆ, ನಮ್ಮ ಟೆಕ್ನಾಲಜಿ ದುಂಬೊಂಡು ಬುಗೈತೆ ಕಾನ್ಸೆಪ್ಟ್ ಲ ಮಸ್ತ್ ಇಂಪ್ರೂವೈಸೇಷನ್ ಆಗ್ತಾನೆ. ಸೊ ಈ ಮೆಮೊರಿ ಟೆಕ್ನಿಕ್ ಮುಲ್ಪ ಪಾಡೋದಿಲ್ಲ ಏನು ಒಂಜಿ. ಓಕೆ, ಕರೆಕ್ಟ್ ಒಂಜಿ 4 ಗಂಟೆ ತುಳು ಲಿಪಿ ಕಲ್ಪರ ಹಾಕೊಂಡ 4 ಗಂಟೆ ಫೋಕಸ್ ಲರ್ನಿಂಗ್ ನಿಗ್ಲೆ ತುಳು ಲಿಪಿ ಕಲ್ಪರ ಹಾಕೊಂಡ ಭಾಸ್ಕರ ನಾಪುಂಡ ಖಂಡಿತ. ಅದೇ ಆ ಟೆಕ್ನಿಕ್ ಕೆಲವು ನಮ್ಮ ಮೆಮೊರಿ ಟೆಕ್ನಿಕ್ ನಿಗ್ಲಿತ್ತೆ ನಮ್ಮ ಕೆಲಸ ನಮ್ಮನೆ ಬೌಂಡ್ರಿ ಪಾಡೊಂದಿಪ್ಪ ದಿನಕ್ಕೂ 1 ಅಕ್ಷರ ಕಲ್ಪಲೆ, ದಿನಕ್ಕೂ 4 ಅಕ್ಷರ ಕಲ್ಪಲೆ. ಅವು ಆ ಬೌಂಡ್ರಿ ನಂಗೆ ಬುರ್ಚಿ ನಮ್ಮ ಮೈಂಡ್ಗೆ ಮಸ್ತ್ ಪವರ್ ಉಂಡು. ಓಕೆ, ಕರೆಕ್ಟ್ ಫೋಕಸ್ ಕೊರಂಡ ಕರೆಕ್ಟ್ ಮೆಥಡ್ ಕೊರಂಡ ನಮ್ಮ ಈಸಿ ಅದು ಕಲ್ಪಡು. ನಂಗೆ ಮರಪ್ಪುನ ಒಂಜಿ ಇಪ್ಪುಂಡು ಮರಪ್ಪುನ ಮೆಮೊರಿ ಇಂದು ಪೂರ ನಮ್ಮ ಸಬ್ ಕಾನ್ಶಿಯಸ್ ಮೈಂಡ್ ಬೇಲೆ ನಂಗೆ ನಮ್ಮ ಫಸ್ಟ್ ಐನ್ ನಮ್ಮ ಅರ್ಥ ಮಂತು ನೋಡು. ಓಕೆ, ಒಂಜಿ ಅಕ್ಷರ ಅಥವಾ ಒಂಜಿ ವಿಷಯ ನಮ್ಮ ತರಟೆ ಎಂಚ ಉಂಟುಂಡು ಅವೇ ರೂಪ ನೆನು ಕೊರ್ಪುನ ಇನ್ನು ಅಕ್ಷರ ರೂಪ ಕೊರೊಂದಿಜ್ಜಿ ಖಾಲಿ. ಈ ಟೆಕ್ನಿಕ್ ನಿಗ್ಲು ಓಲ್ ಅಪ್ಲೈ ಮನ್ಪೊಲಿ ಅಥವಾ ಜೋಕ್ಲೆಗ್ಲ ನಿಗ್ಲು ಪಂಡದು ಪುರಲಿ ಒಂಜಿ ಅಕ್ಷರ ಇತ್ತೆ ನಮ್ಮ ಯಕ್ಷಗಾನ ತೂಪ ಪಂಕ. ಓಕೆ, ತೂಂಡಲ ನಂಗೆ ಕಂಪ್ಲೀಟ್ ವಿಡಿಯೋ ನಮ್ಮ ಮಂಡಿ ಸ್ಟೋರ್ ಆಪುಜಿ ಅಥವಾ ನಮ್ಮ ಫಾಸ್ಟ್ ದ ಒಂಜಿ ಎಕ್ಸ್ಪೀರಿಯನ್ಸ್ ಅಥವಾ ಒಂಜಿ ಸ್ಕೂಲ್ ಡೇಸ್ ಒಂಜಿ ಅವಾರ್ಡ್ ತಿಕ್ಕದಿನ ಅಥವಾ ಎಂಜಿನ ಒಂಜಿ ಖುಷಿತ ವಿಷಯಗಳು ಅಥವಾ ಬೇಜಾರದ ವಿಷಯಗಳು ಅವು ನಂಗೆ ವಿಡಿಯೋ ಅದು ನಮ್ಮ ಮಂಡೆ ಡಿಪ್ಪುಜಿ ಒಂಜಿ ಇಮೇಜ್ ಆದ ರೂಪಡು ನಮ್ಮ 2-3 ಇಮೇಜ್ ನಂಗೆ ಸ್ಲೈಡ್ ತೋಜುಂಡು. ಓಕೆ, ಒಂಜಿ ನಮ್ಮ ಮೆಮೊರಿ ಇಮೇಜ್ ರೂಪ ಸೇವ್ ಆಪನಿಗೆ ಬುಕ್ಕೊಂಜಿ ಫೋನಿಕ್ ಸೌಂಡ್ ಜಸ್ಟ್ ಟ್ಯೂನ್ ಪಂಡ ಒಂದು ಫೋನ್ ಆ ಮೆಥಡ್ ನೇನು ಮುಲ್ಪ ಅಪ್ಲೈ ಮನ್ಪರ ಟ್ರೈ ಮಂತೊಂದು ಉಲ್ಲೆ. ಓಕೆ, ಪಂಡ ಒಂಜೊಂಜಿ ಅಕ್ಷರ ಒಂಜೊಂಜಿ ರೂಪ ಕೊರ್ದು ಅವು ನೆಕ್ಸ್ಟ್ ಕ್ಲಾಸ್ ಡೀಟೇಲ್ ಆದ ಪಂಡದು ಕೊರ್ಪೆ. ಎರಡಕ್ಕೆ ನಮ್ಮ ಅವೇ ತುಳು ಲಿಪಿ ಕಲ್ಪನೆ ದಾಯ್ತ ಬಂದು ನಂಗೆ ಒಂಜಿ ಇತ್ತೆ ಏನ್ ದಾಯ್ ಕಲ್ಪದ ಇಂಕೊಂಜಿ ಅವು ಹ್ಯಾಪಿನೆಸ್ ಕೊರ್ಪುಂಡು ಇತ್ತೆ ಆಯ್ತಾ ಹ್ಯಾಪಿನೆಸ್ ಗೊತ್ತಾವಡಂಡು ನಮ್ಮ ಭಾಸ್ಕರ ನಡಕ್ಕೆ ಓಡಂಡ
ನಿಂಗೆ ಗೊತ್ತುಂಡು ಬಣ್ಣ ಒಂಜಿ ಖುಷಿ ನಂಗೆ. ನಮ್ಮ ಅಪ್ಪೆ ಭಾಷೆ ನಮ್ಮ ಭಾಷೆದ ಲಿಪಿ ಗೊತ್ತುಂಡು ಅಂಡದು ಒಂಜಿ ಏಪಲ ನಿಗ್ಲಿಗೆ ಒಂಜಿ ಪ್ಯಾಕೆಟ್ ಕುಶಿತ ಪ್ಯಾಕೆಟ್ ನಿಮಗೆ ಕಿಸಿಟ ಮಾಡೋದಿದೆ ಅದೇ ಭಾಸ್ಕರಣ್ಣ ಇದಿಟ್ರು ಖಂಡಿತವಾಗ್ಲ. ಆಯ್ತಾ ನಮ್ಮ ಸಂಘದ ಪ್ರೆಸಿಡೆಂಟ್ ಇನಿ ತುಳುಲಿಪಿ ಯಾರಿಗೆ ಓದೋರ ಗೊತ್ತು ಬರೆಯೋರ ಗೊತ್ತು ಕಂಪ್ಲೀಟ್ ಡಿಜಿಟಲ್ ಲಿಟ್ರೇಸಿ ನೆಟ್ ಈ ಸರ್ತಿ ಆಡ್ ಆಪಂಡ ವಿತ್ ಡಿಜಿಟಲ್ ಲಿಟ್ರೇಸಿ ಕರ್ಸತಿ ನಮ್ಮ ಬರೆಯೋದಿತ್ತ ಈ ಸರ್ತಿ ನಮ್ಮ ಒಟ್ಟಿಗೆ ಕೀಬೋರ್ಡ್ ಎಲ್ಲ ಟೈಪ್ ಮನ್ಪರ ಒಂಜೆ ಪ್ಯಾರಲ್ ಅದು ಪೋಂದಿಪ್ಪನು. ಓಕೆ ಹೇಳ್ಬೇಕ ಕೀಬೋರ್ಡ್ ದ ಸ್ಟ್ರಕ್ಚರ್ ಕೀಬೋರ್ಡ್ ದ ಒಂದು ಪುರ ನಿಲೆ ಕೊರ್ಕೊಂಡು ಹೇಳ್ಬೇಕು ಏನೊಂದು ಸ್ಕ್ರೀನ್ ಶೇರ್ ಮನ್ಪೆ ದುಂಬು ನೆಕ್ ಒಂಜಿ ಸಪರೇಟ್ ವಾಟ್ಸಪ್ ಗ್ರೂಪ್ ಆಡ್ ಮನ್ಪುವ ಇನ್ನು ಭಾಸ್ಕರ ಕ್ರಿಯೇಟ್ ಮಂತದ್ದು ಆಡ್ ಮನ್ಪೇರು ಏರು ನಮ್ಮ ರಿಜಿಸ್ಟರ್ ಆಯ್ರ ಅಗ್ಲು ಪೂರ ಆ ಗ್ರೂಪ್ ಇಪ್ಪೇರು. ಓಕೆ ಆಯ್ಡ್ದು ಬುಕ್ ನಿಗ್ಲೆಗೆ ರಿಜಿಸ್ಟರ್ ಆಯ್ನ ಇಂಕೊಂಚ ಸ್ಕ್ರೀನ್ ಶೇರ್ ಕೊರ್ಪರಣ್ಣ. Screen share. Bhaskar, dear Malpra Apundevo. I think we should give co-host. Yeah. Satish, try Malplete. Okay. ನಿಗ್ಲಿಗೆ ಪಾಟಲು ದುಂಬೆ ತಿಕ್ಕೊಂಡು ಓಕೆ ನಿಗ್ಲೆ ಎಂಚಿನ ಕಲ್ಪೋಡು ದುಂಬೆ ನಿಗ್ಲಿಗೆ ನಮ್ಮ ಆನ್ಲೈನ್ ಸ್ಟ್ರಕ್ಚರ್ ಅದು ಕೋರ್ಸ್ ಮಂತ್ ರೆಡಿ ಮಂತ್ ಇತ್ತ. ಓಕೆ ನಿಗ್ಲೆ ಎಂಚಿನ ಮದ ಕಲ್ಪೋಡು ನೆತ್ತ ಆಕ್ಸೆಸ್ ನಿಗ್ಲೆ ತಿಕ್ಕೊಂಡು ಈ ಕೋರ್ಸ್ ಆಕ್ಸೆಸ್ ಐಟ್ ನಿಗ್ಲಿಗೆ ಬುಕ್ಸ್ ದ ಡೀಟೇಲ್ ತಿಕ್ಕೊಂಡು ಬುಕ್ಕ ಟೆಕ್ನಿಕ್ ಬುಕ್ಕ ಕೀಬೋರ್ಡ್ ಎಂಚ ಯೂಸ್ ಮಾಡ್ಕೊಡು ಬುಕ್ಕ ಕರಿ ಸತ್ಯದ ಪಾಟಲು ಒಂದು 2 ಬ್ಯಾಚ್ ದುಂಬುಲ 2 ಬ್ಯಾಚ್ ಮಂತ ಐತರ ನಿಗ್ಲೆಗೆ ದುಂಬೆ ವಿಡಿಯೋ ತಿಕ್ಕೊಂಡು ಎನಿ ಟೈಮ್ 24 hour ಮೇನ್ ಅದು ನಂಗೆ ಟೈಮ್ ಇಜ್ಜಿ ಕೊಂಚ ಕಂಪ್ಲೇಂಟ್ ಇಕ್ಕೊಂಡು. ಓಕೆ ನಿಗ್ಲು ಒಲ್ಪಲ ಕೊಲ್ಲೋದು ಒಲ್ಪಲ ನಿಗನೆ ಫ್ರೀ ಟೈಮ್ ಒಲ್ಪಲ ಆಕ್ಸೆಸ್ ಮಂತದ್ದು ತುಳು ಲಿಪಿ ಕಲ್ಪೊಲಿ ಒಂಜಿ ಮೂಲು ಬತ್ತದು ನಮ್ಮ ಐನ ಪಿರ ಅಭ್ಯಾಸ ಮನ್ಪ. ಓಕೆ ಪ್ರತಿ ವಾರಲ ನಮ್ಮ ಐನ ಒಂಜಿ ತೂಂದು ಬತ್ತಾರ ಇಡ್ಡೆ ಇಜ್ಜಿಂದಲ ತೊಂದ್ರೆ ಇಜ್ಜಿ ಆತರ ಟೈಮ್ ಇಜ್ಜಿಂದಲ ನಮ್ಮ ಒಂಜಿ ರೌಂಡ್ ನಮ್ಮ ಮುಲ್ಪ ನಮ್ಮ ಕವರ್ ಮನ್ಪ. ಓಕೆ ನೆತ್ತ ಆಕ್ಸೆಸ್ ನಿಗ್ಲೆ ಕೊರ್ಪೆಂಕ್ಲು ಐಡ್ದು ಬುಕ್ ನಿಗ್ಲಿಗೆ ಪ್ರಾಕ್ಟೀಸ್ ಮನ್ಪರ ಬೋರ್ಡ್ ಬುಕ್ ಒಂಜಿ ಆಪ್ ಕ್ರಿಯೇಟ್ ಮಂತೆ ಗೂಗಲ್ ಡ್ರೈವ್ ಆಪ್ ಸಾರಿ ಪ್ಲೇ ಸ್ಟೋರ್ ಆಪ್ ಉಂಡು ಕಾಣಾದ ಅಕ್ಷರ ಅಂದ್ ನೆತ್ತರ ಲಿಂಕ್ ಕಡಪಡ್ಬೇನೆ ಗ್ರೂಪ್ ಐಟಿ ಎಂಚ ಈವನ್ ಪಾಠಲಿಪ್ಪ ತುಳುಲಿಪಿದ ಪಾಠಲಿಪ್ಪ ನಿಗ್ಲು ಮೊಬೈಲ್ ಬೋರ್ಡ್ ಬರೆಯಪ್ಪನ ಐಟ ಆಪ್ಷನ್ ಉಂಡು ನಿಗ್ಲು ಮೊಬೈಲ್ ಸ್ಕ್ರೀನ್ ಡೆ ಬರೆಯಪ್ಪನ ಆಪ್ಷನ್ ಉಂಡು ಪೇಪರ್ಲ ಬರ್ಚಿ ಒಂಜಿ ಐಡ್ದು ಬುಕ್ಕ ಅದಕ್ಕೆ ಕೀಬೋರ್ಡ್ ಡೀಟೇಲ್ ಕೀಬೋರ್ಡ್ ಕೊಂಚ ಕಾಣಾದ ಗುರುಕುಲ ಉಂಡು ಗುರುಕುಲಡ್ ಕೀಬೋರ್ಡ್ ಇನ್ಸ್ಟಾಲೇಷನ್ ಕೀಬೋರ್ಡ್ ಎಂಚ ಯೂಸ್ ಮನ್ಪುನ ಆಯ್ತಾ ಫಿಂಗರಿಂಗ್ ಎಂದು ಎಂಚ ಪ್ಲೇಸ್ಮೆಂಟ್ ಎಂಚ ಮನ್ಪೊಡು ಐತ ಬಗ್ಗೆ ಪೂರ ಒಂಜಿ PDF ಉಂಡು ಎಲ್ಲ ಶೇರ್ ಮಾಡ್ಕೊಂಡು ಬುಕ್ ಐತ ಬಗ್ಗೆ ನೆಕ್ಸ್ಟ್ ಕ್ಲಾಸ್ ವಿವರಿಸಬ. ಓಕೆ ನೆಟ್ ಪ್ಯಾರಲ್ ಆದ ನಿಗ್ಲಿಗೆ ವಾಟ್ಸಪ್ ಗ್ರೂಪ್ ಒಂಜಿ ಇನ್ಪುಟ್ ಬರೋಂದಿಪ್ಪುಂಡು ಕೀಬೋರ್ಡ್ ಇನ್ಸ್ಟಾಲೇಷನ್ ಮಾಡ್ಕೊಡು ಆಯ್ತಾ ಲಿಂಕ್ ಅಥವಾ ಆಯ್ತಾ ಪ್ರೊಸೀಜರ್ ನಿಗ್ಲೆ ನಾವು ಓನ್ ಟೈಮ್ ನಿಗ್ಲೆ ಮನ್ಕೊಳ್ಳಿ. ಓಕೆ ಈ ತರ್ತಂಡೆ ಎಂಚ ಬಂದು ನೋಡೋದು ಕ್ಲಾಸ್ ಬುಕ್ ನಿಗ್ಲಿಗೆ ಬುಕ್ ಒಂಜಿ PDF ಏನು ಟ್ರೈ ಮಾಡ್ಬೇಕು ನನ್ನ ಕಂಪ್ಲೀಟ್ ಆತಿಜಿ ಐಟ್ ನಿಗ್ಲೆ ಎಂಚವನ್ನ ಮುಲ್ಪನೆ ಪ್ರಾಕ್ಟೀಸ್ ನಿಗ್ಲೆ ಮೊಬೈಲ್ ನಿಗ್ಲೆ ಪ್ರಾಕ್ಟೀಸ್ ಮನ್ಕೊಳ್ಳಿ ಮುಲ್ಪನೆ ಬರೆಪುನ ಅಂತ ನಿಗ್ಲೆ ಡಿಜಿಟಲ್ ಪೆನ್ ಇತ್ತು ಐಟ್ ಟ್ರೇಸಿಂಗ್ ರೈಟಿಂಗ್
ಬುಕ್ಕ ಟೈಪಿಂಗ್ ಒಂಜಿ ಐಟ್ ರೆಡಿ ಆವಡತ್ತಾರೆ ಇಲ್ಲ ಟ್ರೈ ಮನ್ಪೆ ಒಂಜಿ ಆಂಡ್ರಾಯ್ಡ್ ತಗೊಂಡು ಒಂಜಿ ಎಡ್ದು ಬುಕ್ಕ ನಿಗ್ಲೆ ಓದರ ಗೋರ್ ಸರ್ಪಣ ಲೆಕ್ಕ ನಂಗೆ ಈ ಸರ್ತಿ ನಂಗೆ ಮಸ್ತ್ ಓದರ ಮೆಟೀರಿಯಲ್ಸ್ ಉಂಡು ದುಂಬು ಒಂಜಿ ಟೈಮ್ ನಂಗೆ ಓದರ ಮೆಟೀರಿಯಲ್ಸ್ ಇಜ್ಜಂಡು ಈ ಸರ್ತಿ ಇಂಚೆ ಕನ್ವರ್ಷನ್ ಬುಕ್ಕ ನಿಗ್ಲೆಗೆ ರಿವ್ಯೂ ಮನ್ಪರ ಎಡ್ತಂದು ಸರಿ ಉಂಡ ಅಂಚ ಎಡ್ದು ಬುಕ್ ಒಂಜಿ ಪ್ರಾಜೆಕ್ಟ್ ಮಂತದಲ್ಲ ಜೋಕಲ್ನ ಪದಕಲು ಬಂಡದು ಐನ್ಲ ಕನ್ವರ್ಷನ್ ಮನ್ಪುಣ ಆ ಟೈಪ್ ಹೋಗ್ಕೊಂಡು ಬುಕ್ ಒಂಜಿ ನಿಗ್ಲೆ ಲಾಸ್ಟ್ ನಿಗ್ಲೆಗೆ ಇತ್ತೆ ತುಳು ಲಿಪಿ ಕಲ್ತಾರೆ ಬುಕ್ ನಿಗ್ಲೆಗೆ ಆಯ್ತಾ ಡಿಜಿಟಲ್ ಎಂಚ ಡಿಸೈನ್ ಮನ್ಪೊಳಿ ಇತ್ತೆ ಭಾಸ್ಕರನೇ ಸಿಂಪಲ್ ಪ್ಲೇಯರ್ಸ್ ಪುರ ಅವು ಎಂಚ ಮನ್ಪುಣ ಬೊಕ್ಕ ಒಂಜಿ ಲಿಪಿ ಹಿಡ್ದು ಬುಕ್ ಒಂಜಿ ಲಿಪಿ ನಮ್ಮ ಕಾಣದ ಕೀಬೋರ್ಡ್ ಯೂಸ್ ಮಾಡ್ತದೆ ಒಂಜಿ ಲಿಪಿ ಹಿಡ್ದು ಬುಕ್ ಒಂಜಿ ಲಿಪಿಗೆ ಎಂಚ ಕನ್ವರ್ಟ್ ಮನ್ಪುಣ ತುಳುಕ್ ಎಂಚ ಕನ್ವರ್ಟ್ ಮನ್ಪುಣ ಆಯ್ತ ಕರೆಕ್ಷನ್ ಎಂಚ ಸ್ವಲ್ಪ ಮನ್ಪೊಲಿ ಅವಲ ಪಂಡದ ಕೊರ್ಪ ಬುಕ್ ಎಂಚ ಉಂಡು ಟ್ರಾನ್ಸ್ಲೇಟರ್ ಉಂಡು ಇದು ನಂಗೆ ನೆಕ್ಸ್ಟ್ ಒಂಜಿ ವಾರ ಉಂಡು ಓಕೆ ನಮ್ಮ ಕೀಬೋರ್ಡ್ ಮುಲ್ಪಡ್ದು ಒಂಜಿ ವಾರ ಮೂಜಿ ನಾಲ್ ದಿನ ದೆತ್ತುಂಡು ಮುಲ್ಪಡ್ದು ಆಯ್ನ ಇಚ್ಚಿನಾಗ್ಲಿ ಮಾತಿರ್ಲ ಕೀಬೋರ್ಡ್ ಇತ್ತಿನ ಇಡ್ಡೆ ಓಕೆ ಅವು ಖಾಲಿ ಒಂಜಿ ಕೀಬೋರ್ಡ್ ತುಳುಕು ಮಾತ್ರ ಎನಿ ಲ್ಯಾಂಗ್ವೇಜ್ ಎಲ್ಲ ಇಟ್ಟು ಕಲ್ಪೊಲಿ ಬೇತೆ ನಮ್ಮ ಜೋಕ್ಲೆ ಗಂಜಿ ಕೊರ್ನ ಒಂಜಿ ಸೆಟ್ ನಂಕಂಡ ದುಂಬು ಒಂಜಿ ಈಕೋ ಸಿಸ್ಟಮ್ ಇಜ್ಜಂಡು ಬೇತೆ ಲ್ಯಾಂಗ್ವೇಜ್ ಕಲ್ಪನಂಚ ನಾವು ಮಲಯಾಳಂ ವರ್ಡ್ ತೆಲುಗು ವರ್ಡ್ ಅವೊಂಜಿ ಕೀಬೋರ್ಡ್ ಆಗ್ಲಿ ಒಂಜಿ ಕೈಕ್ ತಿಕ್ಕಂಡ ಆಗ್ಲೇ ರಜೆಟ್ ಇತ್ತದ ಜೋಕ್ಲು ಫಾಸ್ಟ್ ಆಗ್ಲಿಕ್ಕೆ ಒಂಜಿ ಇನ್ಫಾರ್ಮೇಶನ್ ಈಸಿ ತಿಕ್ಕುಂಡು ಕಲ್ಪನ ಮಲ್ಲ ವಿಷಯ ಮಲ್ಟಿ ಬಲ್ಲಲ್ ಸರ್ಪನ್ ಲೆಕ್ಕ ಮಲ್ಟಿ ಲ್ಯಾಂಗ್ವೇಜ್ ಸ್ಕಿಲ್ ಐನ ನಿಂಗ್ಲ ಜೋಕ್ಲಿಲ್ಲ ಐನ ಎಡ್ಡೆ ಹೆಲ್ಪ್ ಆಪುಂಡು ಅಂಚ ಒಂಜಿ ಕೀಬೋರ್ಡ್ ನೆಕ್ಸ್ಟ್ 2 ದಿನ ಆರ್ಡರ್ ಕೊರಂಡ ಇಮಿಡಿಯೇಟ್ ಭಾಸ್ಕರ್ ನಾವು ರೆಡಿ ಉಂಡು ಏರಿಯಾ ಅಂತ ದೆತ್ತುಂದು ഞാൻ will send in couple of days 2 ದಿನ ಒಟ್ಟು ಕಡಪಡ ಓಕೆ ಓಕೆ ಸುರುತ ಕ್ಲಾಸ್ ಆವಂದವು 2ನೇ ಕ್ಲಾಸ್ ಆಪುನ ಓಕೆ ಸುರುತ ಕ್ಲಾಸ್ ರೇಂಜ್ ಉಂಡ ಏನಂಜಿ ಹೊಸ ಎಕ್ಸ್ಪೆರಿಮೆಂಟ್ ಮಾಡ್ಕೊಂಡ್ರಲ್ಲ ಓಕೆ ಹೊಸ ಎಕ್ಸ್ಪೆರಿಮೆಂಟ್ ಒಂಜಿ ನಮ್ಮ ನೆಟ್ ಆಲ್ರೆಡಿ ದುಂಬು ಕಲ್ತನಾಗ್ಲ ಉಳ್ಳಾರ ಪೂಜಾ ಶೆಟ್ಟಿ ಉಳ್ಳಾರ ನಮ್ಮ ಲಕ್ಷ್ಮಣ್ ಉಳ್ಳಾರ ಪ್ರಸನ್ನ ಉಳ್ಳಾರ ಓಕೆ ಒಂಜಿ ಗಂಟೆ ನಂಗೆ ತುಳು ಲಿಪಿ ಕಲ್ಪರ ಆಪುನ ಅನ್ನೋದು ಆಶ್ಚರ್ಯ ಒಂದುಂಡ ಅವು ಕ್ವೆಶ್ಚನ್ ಸತೀಶ್ ಓ ಕ್ವೆಶ್ಚನ್ ಕೇನ್ಯ ಅವು ಸತೀಶರ್ನ ಹೊಸ ಟೆಕ್ನಿಕ್ ಇಪ್ಪೋಡು ನಮ್ಮ ಒಂಜಿ ಇಂಪ್ಲಿಮೆಂಟ್ ಅಂದ್ರೆ ಒಂಜಿ ಗಂಟೆ ತುಳು ಲಿಪಿ ಕಲ್ಪರ ಆಪುನ ಅನ್ನೋದು ಓಕೆ ನೆಕ್ಸ್ಟ್ ಒಂಜಿ ಎಲ್ಲಂಜಿದ ಸೆಷನ್ ವೆರಿ ಇಂಪಾರ್ಟೆಂಟ್ ಒಂಜಿ ಗಂಟೆ ಕೈಗೆ ಸೆಷನ್ ಕೊಡು ಒಂಜರ ಗಂಟೆ ಫಸ್ಟ್ ಸೆಷನ್ ದಿಕ್ಕ ಅದು ಕೂಡ ನಾವು ಒಂಜೊಂದು ಗಂಟೆ ಮಾಡ್ಕೊಡ್ತಂದ್ರೆ ರಜ್ಜೆ ಓಕೆ ಐಟ್ ನಿಗ್ಲು ಎಲ್ಲಂಜಿದ ವಿಷಯ ಎಲ್ಲಂಜಿ ನಮ್ಮ ಫುಲ್ ನಿರ್ವಾಣ ಸ್ಟೇಟ್ ಪಾತೆರಜ್ಜಿ ಓಕೆ ಪೆನ್ ಬರ್ಚಿ ಬುಕ್ ಬರ್ಚಿ ಬ್ರೈನ್ ಅನ್ಟ್ಯಾಪ್ ಮಂತದ ಒಂಜಿ ಟ್ರೈ ಮನ್ಪಗ ಒಂಜಿ ಗಂಟೆ ತುಳು ಲಿಪಿ ಕಲ್ಪರ ಆಪುನ ಅಂಡದು ಸಾಧ್ಯತೆ ಉಂಡು ಓಕೆ ಒಕ್ಕ ನೆಕ್ಸ್ಟ್ ಕ್ಲಾಸ್ಗೆ ಅವು ಪಿರ ಐನೇ ರೀಪ್ರಾಕ್ಟೀಸ್ ಮಾಡ್ತ ನಾನು ಮೇನ್ ಅದು ನಮ್ಮ ಮೈಂಡ್ ಎಂಚ ಬಂಡ ಸಬ್ ಕಾನ್ಶಿಯಸ್ ಮೈಂಡ್ ಪ್ರಾಕ್ಟೀಸ್ ಆಪುನ ಒಂಜಿ ಇನ್ಪುಟ್ ಪೋದು ಪಿರ ಬರೋಡು ಯೂಸ್ ಅನ್ನ ನಮ್ಮ ಡ್ರೈವಿಂಗ್ ಕಲ್ತದೆ ಏರಿಯಾಗೆ ಡ್ರೈವಿಂಗ್ ಗೊತ್ತುಂಡ ಅಲ್ಲ ಆರಾಮ ಗೊತ್ತು ವಾ ಲ್ಯಾಂಗ್ವೇಜ್ ಸ್ಕ್ರಿಪ್ಟ್ ಕಲ್ಪೊಲಿ ಸೇಮ್ ಅಭ್ಯಾಸ ಆವಡು ಚೂರಾರ್ತಿ ಓಕೆ ನೆಕ್ಸ್ಟ್ ಕ್ಲಾಸ್ ಒಂಜಿ ಗಂಟೆ ಫುಲ್ ಆತ್ ಸೆಷನ್ ಒಂಜಿ ಗಂಟೆ ಕವರ್ ಉಂಟೆ ಓಕೆ ಒಂಜಿ ಸ್ಪೆಷಲ್ ಅವೇ ಮೆಮೊರಿ ಟೆಕ್ನಿಕ್ ಇಡೆ ಜಸ್ಟ್ ಜಾಸ್ತಿ ಟೈಮ್ ಅನ್ಪಂದೆ ವೇಸ್ಟ್ ಅನ್ಪಂದೆ ಒಂದೊಂದು ಎಕ್ಸ್ಪೆರಿಮೆಂಟ್ ಓಕೆ ಅವನಿಗೆ ಬುಕ್ ಕಲ್ಪರ್ಲ ಈಸಿ ಆಪುಂಡು ನಮ್ಮ ಇಂಚ ಚೂರು ಚೂರು ಮಸ್ತ್ ದಿನ ಕೊರಂಡ ಒಂಜಿ ಅಕ್ಷರ ದಿನಕ್ಕೂ ಕೊರಂಡ
ನಮ್ಮ 50 ಅಕ್ಷರ ಕಾರಣನಾಗ ಇಂಚಿದ ದುಮ್ಮದ ರಟ್ಟದ ಓದಿಪ್ಪ. ಬಟ್ ನಮ್ಮ ಮೆಮೊರಿಗೆ ಅದು ಕೆಪಾಸಿಟಿ ಉಂಟು. ಓಕೆ, ಫೋಕಸ್ ಮಂತ್ ಲರ್ನ್ ಅಂತಾರಲ್ಲ, ಒಂದು ಟೆಕ್ನಿಕ್ ಲರ್ನ್ ಅಂತಾರಲ್ಲ. ಓಕೆ, ವಿದೌಟ್ ಡಿಸ್ಟರ್ಬೆನ್ಸ್ ಒಂಜಿ ನಮ್ಮ ಈ ಸರ್ತಿದ ನೆಟ್ ಒಂಜಿ ಹೊಸತ್ತು ಟ್ರೈ ಮಾಡ್ಬೋಗ. ಪೂಜೆ ರೆಡಿ ಉಳ್ಳಾರ ದುಮ್ಮದ ಮರತ ಹೋತನ ಉಂಡ ನೆನಪು ಆಕ್ಚುಲಿ ಮರತ್ತು ಪೋತುನಂದತ್ತ. ಆಕ್ಚುಲಿ ನಮ್ಮ ನೆನಪು ಮಂತೊಂದು ಅಂದರ್ತಿ ನೆಟ್ ನಟ್ ನಮ್ಮ ಈ ಟೆಕ್ನಿಕ್ ಪೆಗ್ಗಿಂಗ್ ಟೆಕ್ನಿಕ್ ಮರಪ್ಪನ ಚಾನ್ಸ್ ಇತ್ತು. ಒಂಜ ನಮ್ಮ ಮರಪ್ಪ ಉದಾಸೀನ ಮಂತಂದಿಲ್ಲ, ಅಥವಾ ನಮ್ಮ ಮರ ఆయన నేర్పంపర ట్రై మంతుంది ఇచ్చాను మన ముల్పంజి నమ్మ ఇతనమైతే ఆఫీస్ డైరెక్ట్ ఇల్లడే పోపత ఓడేడే పోపూజ ಸೇಮ್ ಮುಲ್ಪ ನಮ್ಮ ಪೆಗ್ಗಿಂಗ್ ಟೆಕ್ನಿಕ್ ಅಂಚನೆ ಇಪ್ಪುನು ಒಂಜಿ ಅಕ್ಷರ ದಿತ್ತ ನಮ್ಮ ಓ ಕೆಲಸದ ಇಂಜಾಬ ನಮ್ಮ ಕೀನ್ ಜಾಗ್ರತೆ ದೆತ್ತಿಪ್ಪ ಒಲ್ಪ ದೆತ್ತಿಪ್ಪ ನಂಗೆ ಗೊತ್ತಿಪ್ಪ ಅವನ ಕೇಸು ಅದಾ ಕೆಲವೊಂದು ವಸ್ತುನು ಓಲ ಮರಪರಲ್ಲಿಂದ ಎತ್ತಿಪ್ಪುನ ಓಲ್ ದಿತ್ತು ನೆನಪು ಪೂಜಿ ಅಂಚಿನ ಕೇಸು ಬೇತಾವ. ಬಟ್ ನಮ್ಮ ಈ ಟೆಕ್ನಿಕ್ ಕರೆಕ್ಟ್ ಆದ ಒಂಜೊಂಜಿ ಅಕ್ಷರ ಎಂಚ ನೆನಪು ದೀವೋಡು ಅಂಚನೆ ಎಂಚೂರು ಒಂಜಿ ಗಂಟೆ ಫುಲ್ ಕವರ್ ಮನ್ಪೋಗ ನೆಕ್ಸ್ಟ್ ಈಸಿ ಆಪುಂಡವು. ಓಕೆ, ಕೆಲಸ ನಮ್ಮ ಸ್ಲೋ ಮಂತದ ಬುಕ್ಕ ನಂಗೆ ಕೆಲವು ಜನ ಒಂಜಿ ಫಸ್ಟ್ ಒಂಜಿ 30 ಜನ ಇತ್ತ, ಕೆಲವು ಜನ ಅರ್ಧ ಆಪುಂಡು ಉಂಡಾಯ್ತು ಅಗ್ಲೆಗ್ಲ ಒಂಜಿ ರೌಂಡ್ ಆಪುಂಡು ಕಲ್ತೇನೆ ಆಪುಂಡು ಬುಕ್ಕ ಡೀಪ್ ಅದು ಪೋಪುನಗ್ಲೆಗ್ಲ ಈಸಿ ಆಪುಂಡು. ಆಯ್ನತ್ತು ಎಣ್ಣೆ ಮುಟ್ಟ ಇಪ್ಪಡು ಬಂಡದ ಎಣ್ಣೆ ಆಸೆ ಮಾತಿರಲ್ಲ, ಬಟ್ ಒಂದೊಂದು ಎಕ್ಸ್ಪೆರಿಮೆಂಟ್. ಓಕೆ, ನನಗೆ ಆಕ್ಚುಲಿ ನಮ್ಮ ಈ ಬರೆಪ್ಪುನ ರಿಪಿಟೇಷನ್ ಅಗತ್ಯ ಉಂಡು, ಬಟ್ ಮಸ್ಟ್ ಅತ್ ಬರೀನಲ್ಲ ನಮ್ಮ ಮಂಡೆಗೆ ಪೋಪುನ ಇಂಜಿನ ಬರೀನ ಮಂಡೆಗೆ ಹೋಗ್ಬೋದು, ಅಥವಾ ಇಂಕ್ ಪೋಪುಜಿ ಅಥವಾ ಪೇಪರ್ ಪೋಪುಜಿ ಆಯ್ತಾ. ಸೊ ಇನ್ನು ಆಲ್ಟ್ರೇಟ್ ಕೊರಲ್ಲ ಆತ ನಾವು ಅಂಚ ಬುಕ್ಕ ನಾವು ಸ್ಟ್ರಕ್ಚರ್ ಅದು ಮೆಮೊರಿ ಸ್ಟ್ರಕ್ಚರೈಸೇಷನ್ ಮಾಡೋದು. ಸ್ಟ್ರಕ್ಚರ್ ಅದು ಕೊರ್ನ ಇಂತ ಕಾನ್ಸೆಪ್ಟ್ ಮೆಮೊರಿ ಪೆಗ್ಗಿಂಗ್ ಮಾಡೋದು. ಪೆಗ್ಗಿಂಗ್ ಮಾಡ ಈ ಪೆಗ್ಗಿಂಗ್ ಆತು ಪೆಗ್ ಆತು ಹ್ಯಾಂಗಿಂಗ್ ಮಾಡೋದು. ಮತ್ತೆ ನಮ್ಮ ಡ್ರೆಸ್ ಪೂರ ಉಂಡಿಲ್ಲ ನಮ್ಮ ಡ್ರೆಸ್ ಓದಿಪ್ಪ ಒಂಜಿ ಹ್ಯಾಂಗ್ ಆಡದಿಪ್ಪ. ಓಕೆ, ಅವೇ ನಮ್ಮ ಓಲ್ಡ್ ಅಕ್ಲೆ ಒಂಜಿ ಈ ರೂಮುಡು ಒಂಜಿ ಆ ರೂಮುಡು ಒಂಜಿ ಈ ರೂಮುಡು. ಓಕೆ, ನಂಗೆ ಬೋರ್ಡ ನಂಗೆ ತಿಕ್ಕುಜಿ ಬಟ್ ನಮ್ಮ ಹ್ಯಾಂಗ್ ಆಡ ಕರೆಕ್ಟ್ ಆದ ಅಲ್ಪ ದಿಂದ ಓ ಅಲ್ಪನೆ ಉಂಡು ಆತೆ ಸಿಂಪಲ್ ಟೆಕ್ನಿಕ್. ಹೆಚ್ಚಿನ ಮೆಮೊರಿ ಟೆಕ್ನಿಕ್ ನಿಂಗೆ ಕೇಂದಿಪ್ಪರ್ ಲಕ್ಷಗಟ್ಟಲೆ ವರ್ಡ್ ನೆನಪುದಿರೋನ್ ಬೇರೆ, ಸಾವಿರಗಟ್ಟಲೆ ವರ್ಡ್ ನೆನಪುದಿರೋನ್ ಬೇರೆ. ಸೇಮ್ ಟೆಕ್ನಿಕ್ ಅಡ್ವಾನ್ಸ್ ಆದ ಯೂಸ್ ಮಾಡ್ತಾರೆ. ಬೇತೆ ಬೇತೆ ಮೆಮೊರಿ ಟೆಕ್ನಿಕ್ ಉಂಟು ಐಟ್ ಒಂಜಿ ನಮ್ಮ ಯೂಸ್ ಮಾಡ್ತಾರೆ. ಓಕೆನಾ, ಇಂಟ್ರೆಸ್ಟಿಂಗ್ ವೆರಿ ಇಂಟ್ರೆಸ್ಟಿಂಗ್. ಈ ಸರ್ತಿ ಸ್ಪೆಷಲ್ ಬಂಡ, ಈ ಸರ್ತಿ ಕ್ಲಾಸ್ ಸ್ಪೆಷಲ್ ಇಂಜಿನ ಕಳೆದ ಸರ್ತಿ ಕ್ಲಾಸ್ ಗಡ್ಡ ಇತ್ತು, ಈ ಸರ್ತಿ ಟೊಪ್ಪಿ ಇತ್ತು, ಈ ಸರ್ತಿ ಟೊಪ್ಪಿ ಉಂಡು, ಈ ಸರ್ತಿ ಗಡ್ಡ ಇಜ್ಜಿ ಅಂತ. ಓಕೆ, ಒಂಜಿ ಫಸ್ಟ್ ದಂಜಿ ಎಕ್ಸ್ಪೆರಿಮೆಂಟ್ ಅದಕ್ಕ ಡಿಜಿಟಲ್ ಲಿಟ್ರೇಸಿ. ನಂಗೆ ಕನ್ನಡದ ಡಿಜಿಟಲ್ ಲಿಟ್ರೇಸಿ ಅಥವಾ ಇಂಗ್ಲಿಷ್ ಡಿಜಿಟಲ್ ಲಿಟ್ರೇಸಿ ಅನ್ನಂಗ PUC ಮಟ್ಟ ಟೈಮ್ ದೇತೊಂದ ನಿಗಲ್ ನೆಟ್ ನಿಗಲ್ ಕಲ್ಪನಾಗನೆ ಕೀಬೋರ್ಡ್ ಲ ಕಲ್ಪಾರ ಅವಲ ಆ ಕೀಬೋರ್ಡ್ ದಲ ವಿಶೇಷತೆ ಮಸ್ತ್ ಉಂಡು. ಓಕೆ, ನಮ್ಮ ಭಾರತೀಯ ಭಾಷೆನು ಭಾರತೀಯ ಸ್ಟೈಲ್ ಭಾರತೀಯ ಯೋಚನೆ ಮಂತದ್ದು ಆ ಟೈಪ್ ನಮ್ಮ ಕಲ್ಪನಾ. ಓಕೆ, ಸಪೋಸ್ ಎಕ್ಸಾಂಪಲ್ ಕೊರ್ಪೇನೆ ನಮ್ಮೈತೆ ಅಮ್ಮ ಅಂದ್ ನಮ್ಮೈತೆ ಇಂಗ್ಲಿಷ್ ಬರೆಯಪ್ಪ ಅದಾ ಇಂಗ್ಲಿಷ್ ಬರೆಯ ಅಮ್ಮ ಅಂದ್ AMMA ಅಮ್ಮ. ಓಕೆ, ಕರೆಕ್ಟ್ ಅದು ನಮ್ಮ ಇಂಡಿಯನ್ ಶೈಲಿ ಯೋಚನೆ ಉಂಟು. ಎ ಬರೆಯರು MMA ಅವು ಎಮ್ಮೆ ಅಂಡ ಅಮ್ಮನ MM ಅಂತ ನಮ್ಮ ಕಾಂಪ್ರೈಸ್ ಅಂತದ್ದು ಅಂಡ ಒಂಜಿ ಲ್ಯಾಂಗ್ವೇಜ್ ಇನ್ಫ್ಲುಯೆನ್ಸ್ ಕರೆಕ್ಟ್ ನಮ್ಮ ಭಾಷೆ ನಮ್ಮ ಟೆಕ್ನಾಲಜಿನ ನಮ್ಮ ಭಾಷೆಗೆ ಕರೆಕ್ಟ್ ಅದು ಯೂಟಿಲೈಸ್ ಮಾಡ್ತಾ ನೋಡು, ಅಥವಾ ಆಯ್ಕೆ ನಮ್ಮ ಡಿಸೈನ್ ಮಾಡ್ತಾ ನೋಡು ಆತ ನಂಗೆ ಕರೆಕ್ಟ್ ಬರ್ಪೋಜಿ. ಬುಕ್ಕೊಂಜಿ ನಂಗೆ ನಮ್ಮ ತುಳುಕು ಇನಿ ಪ್ರಾಬ್ಲಮ್ ಪಂಡ ಒಂಜಿ ಟೆಕ್ನಾಲಜಿ ಬುಕ್ಕೊಂಜಿ ಎಕಾನಮಿ. ಲ್ಯಾಂಗ್ವೇಜ್ ಅಥವಾ ಲ್ಯಾಂಗ್ವೇಜ್ ಟೆಕ್ನಾಲಜಿಗೆ ಬುಕ್ಕ ಎಕಾನಮಿ ಕನೆಕ್ಟ್ ಆಯ್ದಿಂದ ಬಾರಿ ಒದ್ದಾಡಪ್ಪ ನಮ್ಮ ಲ್ಯಾಂಗ್ವೇಜ್ ಸೇವ್ ಮಾಡ್ತಾರೆ.
ಇನ್ನು ಇಂಗ್ಲಿಷ್ ಮಾತಾ ಭಾಷೆನ ಲಗಡ್ತಿತ್ತು ನಾನು ಪಂಡ ಕರಪ್ಟ್ ಮಂತಂದು ನಂದು ದಯ ಪಂಡ ಎಕಾನಮಿ ಸ್ಟ್ರಾಂಗ್ ಆತನ ಇನ್ನು ಮುಟ್ರ ಗೊತ್ತೈತಿ ಟೆಕ್ನಾಲಜಿಗೆ ಕನೆಕ್ಟ್ ಆತಾನ ಸೊ ನಮ್ಮ ಆ ಲೆವೆಲ್ ಇಜ್ಜೆ ನಮ್ಮ ಆಯ್ತು ಖುಷಿ ಮಂತ ನಮ್ಮ ಲ್ಯಾಂಗ್ವೇಜ್ ನಮ್ಮ ಈತ ಬೇರೆ ಇರಲ್ಲ ನಮ್ಮ ಐತ ಬಗ್ಗೆ ಎಲ್ಲ ನಮ್ಮ ತುಳು ಅಸೋಸಿಯೇಷನ್ ಮಾತಾ ತುಳಿತಾಗಲ್ಲ ಐತ ಬಗ್ಗೆ ನಮ್ಮ ಯೋಚನೆ ಮಾಡ್ಕೊಡೋಣ ಎಂಚ ಕನೆಕ್ಟ್ ಮಾಡ್ಕೊಳ್ಳಿ ಲ್ಯಾಂಗ್ವೇಜಿಗೆ ಎಂಚ ಎಕಾನಮಿ ಕನೆಕ್ಟ್ ಮಾಡ್ಕೊಳ್ಳಿ ಈ ತುಳು ಲಿಪಿಲ ಐಕೊಂಜಿ ಹೆಲ್ಪ್ ಆಪುಂಡು ಆಕ್ಚುಲಿ ಬೊಕೊಂಜಿ ಬೇತದ ಅವೇ ಮೈಗ್ರೇಷನ್ ಈತ ಬೇತ ನಂಗೆ ಕನ್ನಡ ತಮಿಳ್ ಸಪರೇಟ್ ಅದ ಅಲ್ಕೊಂಜಿ ತುಳು ಲಿಪಿ ತೊಂಜಿ ಬೇರೆ ಯಾರು ಓಕೆ ಒಂಜಿ ಕಲ್ಚರ್ ಬೊಕೊಂಜಿ ಕಲ್ಚರ್ ಮಿಕ್ಸ್ ಆನ್ಲಕ ಒಂಜಿ ಟೈಪ್ ಒಂದು ಸೇವ್ ಮಾಡ್ಕೊಂಡು ನಮ್ಮ ಈ ಸ್ಕ್ರಿಪ್ಟ್ ಆ ಉದ್ದೇಶೋಡು ಬೊಕ್ಕ ಅರ್ಪಣ ಲೆಕ್ಕನೆ ತುಳು ಲಿಪಿದ ಅವಶ್ಯಕತೆ ಇತ್ತೆ ನಾನು ನೆಕ್ಸ್ಟ್ ಒಂಜಿ ಹೆಲ್ಪ್ ಆಪುಂಡು ಒಂಜಿ ನಮ್ಮ ತುಳು ಒಂಜಿ ಇಂಡಿಪೆಂಡೆಂಟ್ ಆಪುಂಡು ಇಂಡಿಪೆಂಡೆಂಟ್ ಆದೊಂಜಿ ಜನ ಡಿಪೆಂಡೆನ್ಸಿ ಆಪುನತ ಕನ್ನಡದ ಬೊಕ್ಕ ಕನ್ನಡದ ಕೆಲ ಕಲ್ಚರ್ ಕೆಲವು ಒಂಜಿ ಇಂಜಿನ ಡೈಲ್ಯೂಟ್ ಆಪುನ ಸ್ವಲ್ಪ ತಡೆ ಇಂಜಿ ಅಂಚ ಎಕಾನಮಿ ಕನೆಕ್ಟ್ ಆಪುನ ಟೆಕ್ನಾಲಜಿ ಕನೆಕ್ಟ್ ಮಾಡ್ಪುನ ಮಸ್ತ್ ಸ್ಕೋಪ್ ಇಲ್ಲ. Satish, and ನಮ್ಮ next ಒಂದು question answer we can actually start from here only. Ballal ಕೈದೆ ಇರ್ದೇರು ನಮ್ದು ಓಲಿ ಬಂದ. ಓಕೆ ನಾನು ಯಾರೆ ವಿಷ್ಣು ಕ್ವಶನ್ ಇತ್ತು ಕೇಳಿ ಯಾರಿಗೆ ಆರೆ ಮಸ್ತ್ ತಿರಿಯೊಂದಿರ ಅರೆ ಆರ್ನ ನಾಲೆಜ್ ಆರ ಅನುಭವ ನಂಗೆ ದುಂಬು ಮಸ್ತ್ ಬೋರ್ಡು ಇನ್ನೆಲ್ಲ ಕ್ವಶನ್ ಇತ್ತು ಯಾರಿಗೆ ಕೇಳಿ ಉಳ್ಳಿರಾರೆ ಆಗ್ತದೆ. ಓಕೆ ಕೇಳಿ ಸರ್. Mr. Batruler, ಇಂಚಿನೆಲ್ಲ ಆರ್ಡ ಕ್ವಶನ್ ಕೇಂದ್ರത്തിന്റെ ಕೇನುಲಿ ಅರೆಗೆ ಮಸ್ತ್ ತಡ ಅಂಡ್ 15 ಗಂಟೆ ಒಂದು ಬರ್ತೀನಿ ಅರೆಗೆ ಧನ್ಯವಾದಗಳು ಭಟ್ರೆ. ಒಂಜಿ ನಮ್ಮ ಮಾತಾ ತುಳಿಯರ ರಿಕ್ವೆಸ್ಟ್ ನಂಕ ಅನುಭವ ಇಪ್ಪು ನಂಚಿನ ಸೀನಿಯರ್ ನಗಳು ಬೊಕ್ಕ ವಿದ್ವಾಂಸರು ಒಂದೇ ಜನ ಇಪ್ಪು ನಮ್ಮಾಗ್ಲೇ ನಮ್ಮ ಕರೆಕ್ಟ್ ಅದು ಪ್ರಾಯೋಗಿಕವಾದ ಯುಟಿಲೈಸ್ ಮಂತನ್ನ ಪ್ಲಾನ್ ಮಾಡ್ತಾವ ನೋಡು. ಥಿಯರಿಟಿಕಲ್ ಓಕೆ ಅವು ನಮ್ಮ ಐತೆ ಅರ್ಪಣೆ ಭಾಷೆ ಕಲ್ಪ ಮಲ್ಪ ಇತ ನಮ್ಮ ತುಳುಕು ಬುಕ್ಕೊಂಜಿ ನಮ್ಮನ್ನ ಲಿಖಿತ್ ಒಂದು ಶಿಕ್ಷಣ ರೂಪದ ನಂಗೆ ಬರೋದಿಚ್ಚಿ ಓಕೆ ನಮ್ಮ ಪಾತೆರದ ಕಲ್ತಂದಿಲ್ಲ ಆ ಪಾತೆರ್ನೆಟ್ಲ ಬೇತೆ ಇನ್ಫ್ಲೂಯೆನ್ಸ್ ಆನಾಗ ನಮ್ಮ ಡೈಲ್ಯೂಟ್ ಅವನು ಪೋಪುನು ಭಾಷೆ ನಮ್ಮ ಎನ್ನ ಅಜ್ಜರ್ನ ಭಾಷೆ ಎನ್ನ ಅಮ್ಮೇರ್ನ ತುಳು ಎನ್ನ ತುಳು ಅವು ವ್ಯತ್ಯಾಸ ಆಪುಂಡು ಅತ ಅಪಂಡ ಬುಕ್ಕೊಂಜಿ ಭಾಷೆ ಬತ್ತದ ಕುಳ್ಳುಂಡು ಆತರ ಅಥವಾ ನಮ್ಮ ಆಯ್ನ ಕಳೆ ಅನ್ಬ ಕೆಲವು ಯಥ ಶಬ್ದಲೇನು ಕಳೆ ಅನ್ಬ ಆಚರಣೆಯಲ್ಲಿ ಕಳೆ ಅನ್ಬ ಅಥವಾ ಬೇತೆ ಅಪಾರ್ಥ ಮಂತನೆಲ್ಲ ಉಂಡು ಅಂಚಿನ ಹಿರಿಯರ್ನಗಳು ಇಪ್ಪುನಾಗ ನಮ್ಮ ಒಂಜಿ ಅಗ್ಲಿನ ಅನುಭವವನ್ನು ಅಥವಾ ಒಂಜಿ ಟ್ರೈನಿಂಗ್ ರೂಪೋಡ ಪ್ರಾಯೋಗಿಕ ರೂಪೋಡ ನಂಕೊಂಜಿ ನಮ್ಮ ದೆತ್ತನ್ನ ಆಂಜಿ ಬೇಲೆ ಆವಡು ಮಾತಾ ತುಳುವರೆ ಹಿಡಿದು ಸತೀಶ್ ಐಟದಲ್ಲ ಭಿನ್ನ ಅಭಿಪ್ರಾಯದ ಒಂಜಿ ವಿಷಯ ಇಜ್ಜಿ ತುಳು ಏರು ಸರಿಯಾದ ತುಳು ತೆರಿಯೊಂದೇರೋ ಅಕ್ಲೆ ಕೈ ಹಿಡಿದು ನಮ್ಮ ಕಾಲ್ತೋನಡು ಐನು ಬರಿಪಾವನಂಡ ಒಂಜಿ ಮುಖ್ಯ ವಿಷಯ ಅಂದವು ಮಾತೆಲ್ಲ ಹೊತ್ಕೊಂಡ ವಿಷಯನೇ. So we have come to the Q&A session itte ita yeranna paather editna ballalre start raise maadu you can start off bete yeranna paather editna iklu ballalre mugi bokka iklu unmute maltadu paatherdu bokka mute maltarli. Thank you. Thanks Prasanna. Satish are iru Play Store the apps tojipayaru is ಒಂದು ಕೀಬೋರ್ಡ್ iOS compatible puna apps pura unda ijada iOS tanalla ಆವಡಾತೆನ iOS da ಆತಜಿ ಇಜ್ಜಿ Android so Apple ecosystem ಇತ್ತಿನಗಲು ಒಂತೆ ಪಿರಬೂರುವೆರ ಅಂದ ಪಂಡ ನಿಗಲೆ ಮೊಬೈಲ್ ಆಪ್ ಅಜಿ ಬಟ್ ನೆಟ್ ಪುರ ಮನ್ಪೊಲಿ is Mac keyboard connect malpoli Mac system I am assuming that our USB ported the connect malpoli but iru kelavu app tojipayarata avu one Android app mantane anda
iOS ಮಲ್ಪನ ಪ್ಲಾನ್ ಉಂಟಾ? ಚಾಲೆಂಜ್ ಉಂಡ ತುಳುಟು ಈ ಟೆಕ್ನಾಲಜಿದ ವರ್ಕ್ ಮಸ್ತ್ ಆವಡು. ಓಕೆ ಒಂಜಿ ಇನ್ವೆಸ್ಟ್ಮೆಂಟ್ ಆತ್ ಇನ್ವೆಸ್ಟ್ಮೆಂಟ್ ಹಾಕೊಂಡು ವರ್ಕ್ ಮನ್ಪೋಡು, ಟೈಮ್ ಪಾಡೋಡು, ಟೆಕ್ನಾಲಜಿ ಪಾಡೋಡು. ಓಕೆ ಅವು ನಂಗೆ ಒಂಜಿ ಐಟ್ ಬೇಲೆ ಮಂತ್ನೆಲ್ಲ ನಮ್ಮ ವಾಲಂಟಿಯರ್ ಬೇಲೆ ಮನ್ಪಡತ್ತಂದೆ ಐಟ್ ನಮ್ಮ ಆತ್ ಎಕಾನಮಿ ಅಥವಾ ಒರಿ ಮಂತ್ನೆ ಫುಲ್ ಟೈಮ್ ಪಾಡೋಡು ಬಟ್ ವಿದೌಟ್ ಬದುಕರ ರಿಟರ್ನ್ಸ್ ಇನಿ ತುಳುಟು ಎಂಜಿನ ಮಾತ ವರ್ಕ್ ಆದುಂಡ ಒಂಜಿ ಟೈಪ್ ಡೆಡಿಕೇಶನ್ ಬುಕ್ಕ ವಾಲಂಟರಿ ವರ್ಕ್ ಬುಕ್ ಆಗ್ಲೇನ ಒಂಜಿ ಎಂಜನ ಕರೆಂಚ್ ಅವನ್ ಪೇರತ್ತ ಮಾತೆಲ್ಲ ಎಕ್ಕಂಜಿ ಟೆಕ್ನಾಲಜಿ ಬಗ್ಗೆ ಏರ್ ಬೇಲೆ ಮನ್ಪೇರ ಅಲ್ಲ ಸಪೋರ್ಟ್ ನಿಗ್ಲ ಮಾತೆಲ್ಲ ತಿಕ್ಕಿನ ನಲ್ಲ ನಮ್ಮ ಭಾಷೆ ನಂಜಿ ಒರಿಪೋಣ. ಒಂದು ಬಳ್ಳಾಳ್ರೆ ಗುರುಪ್ರಸಾದ್ ನೆಕ್ಸ್ಟ್ ಸಮ್ ಪ್ರಾಜೆಕ್ಟ್ಸ್ ಆವೊಂದುಂಡು ಗೊತ್ತುಜಿ ಪಂಡ ಒನ್ಸ್ ವಿ ಗೆಟ್ ಬ್ಲೂಟೂತ್ ವರ್ಕಿಂಗ್ we have identified some chips, then it becomes easier to get to iOS. Now iOS the big problem is with the USB to iOS adapters. You have to buy that and then we have to and Apple is very strict. Churu protocol match aatijida block malpir device is getting blocked. So we need people on the other side, maybe some smart students of this class or your kids, they can help us a little bit. So that's one approach we are trying. So a little slower on that right now. Yeah. Okay. Rajiv Panduri hand raise maltitera. Yeah, we don't see Rajiv. So next, Prakash Udupere, you can ask your question. Go ahead. Namaste. Eno prashne Malla Vishnu Bhat. I was very curious. The Tulu history pannada. Nama Araser my curiosity is, Nama Tulu Nardo Araser Manta. Dada multi evidence unda panda Tulu no preserve, promote and growing the sahityya, culture, the art. Anchina on the evidence unda sikkudan man. Araser contributions are the ಐಕ್ ಸರಿಯಾಯಿನ ಒಂಜಿ ದಾಖಲೆ ನಂಗೆ ತಿಕ್ಕುಜಿ. ತುಳುನಾಡಿನ ಅರಸರು ಐಟ್ ಪ್ರಾಚೀನ ಕಾಲದ ಅರಸು ಮನೆತನ ಆಳುಪೇರು ಆ ಆಳುಪೇರು ಕನ್ನಡಿಗರ ತುಳುವೇರ ಅಂದ್ಬಿಟ್ಟು ನನಗೆ ಈ ತರ ಒಂಜಿ ನಿಘಂಟಾತಜ್ಜಿ ಇತಿಹಾಸ ದಾಖಲೆ ಐನ ಸಂಶೋಧನೆ ಮಾಡ್ಕೊಂಡು ವಾ ಒಂಜಿ ಸಾಧನ ತಿಕ್ಕದಜಿ ದಾನೆ ಪಂಡ ಆಳುಪ ಅರಸುಲೆನ ಮಾತಾ ಶಾಸನ ಎಲ್ಲ ಕನ್ನಡಡುಂಡು ಇಪ್ಪನ ಶಾಸನ ತಿಕ್ಕನ ಶಾಸನ ಮಾತ್ರ ಕನ್ನಡಡುಂಡು. ಮಂಗಳೂರು ರಾಜಧಾನಿ ಉದ್ಯಾವರ ರಾಜಧಾನಿ ರೆಡ್ಡಕ್ಕೆ ರಾಜಧಾನಿ ರಾಜ್ಯಗಳನ್ನಲ್ಲ ಅನ್ನೋ ಒಂದೇ ರಾಜವಂಶ ಅವು ಎರಡು ರಾಜಧಾನಿ ಮಾತ್ರ ಅವು ಕನ್ನಡ ಶಾಸನ ಮಾತ್ರ ಉಂಟು. ತುಳುನಾಡದ ಅತಿ ಪ್ರಾಚೀನ ಶಾಸನ ಒಡ್ಡರ್ಸೆ ಶಾಸನ ಅಂದುಂಡು ಅವುಲ ಕನ್ನಡ ಉಂಟು ಆಳ್ವರ್ಸನ ಶಾಸನ ಆಂಡ ತುಳುಟ್ಟು ಬರೆಯಿನ ಕೆಲವು ಶಾಸನಗಳು ತಿಕ್ಕದ ಡಾಕ್ಟರ್ ಕೆ ವಿ ರಮೇಶ್ ಒಂಜಿ ಶಾಸನ ಸಂಶೋಧನೆ ಮಾಡಿದಾರೆ. ಅನಂತಪುರ ಅಂತ ಕುಂಬಳದ ಸಮೀಪ ಮುಟ್ಟ ಅಲ್ಪ ಆ ಅನಂತಪುರ ಶಾಸನ ಅವು ತುಳುಟ್ಟುಂಡು. ಆ ಒಂಜೆ ಶಾಸನ ತಿಕ್ಕನ ಪಂಡೊಂಡುತ್ತೀರು ಆಂಡ ಇಂಚಿ ಪಗು ಒಂಜಿ 10-15 ಶಾಸನ ತಿಕ್ಕುಂಡು. ಕೆಲವೇನು ಸರಿ ಓದೆರ ಪುಂಡು, ಕೆಲವೇನು ಓದೆರ ಆತಜಿ, ಕೆಲವು ಅಕ್ಷರ ಮಾತ್ರ ಓದಿನಿ, ಕೆಲವು ಅಕ್ಷರ ತೋಜುಂಡು ಆಂಡ ಓದುಂಡಲ ಆ ತುಳು ಭಾಷೆ ಅರ್ಥ ಆತಜಿ. ಎಂಚಿನ ಶಾಸನ ಉಂಡು ಮುನ್ಪುನ ಅರ್ಥ ಆತಜಿ. ಐದು ತಾಮ್ರ ಶಾಸನ ಎಲ್ಲ ಉಂಡು. ಈ ಉಬರಂಗಳ ಶಾಸನ ಅಂದ್ರೆ ಈ ಪುಸ್ತಕಗಳು ಪಂತೇರು ಆ ಶಾಸನದ ವಿಷಯ. ತುಳು ಲಿಪಿ ಬಗ್ಗೆ ಒಂಜಿ ಪುಸ್ತಕ ಡಾಕ್ಟರ್ ರಾಧಾಕೃಷ್ಣ ಬೆಳ್ಳೂರು ಆರು ಬರೆ ನಾವು ಇಟ್ ಒಂಜಿ ಸಾಮಾನ್ಯ ಪರಿಚಯ ಉಂಟು. ಇಟ್ಟು ಆ ಶಾಸನದ ವಿಷಯ ಮಾತ್ರ ಕೊಡ್ತೇವೆ. ಮಾತ್ರ ತುಳುತ ಶಾಸನ ಶಿಲಾಶಾಸನದ ವಿಷಯ ಚಿತ್ರ ಕೂಡ ಕೊಡ್ತೇವೆ. ಇದಕ್ಕೆ ಶಿಲಾಶಾಸನ ಪಂಡ ಶಿಲಾಶಾಸನ ಬರೋದಂಡ ಆ ಕಾಲದ ಅರಸರ್ನಾಕ್ಲ ಇಟ್ಟು ಚೂರು ಉಮೇದು ಕೊಡ್ತೇರಿ ಅಂದು ಅರ್ಥ ಆಂಡ ಅವು ನಕ್ ಪೂರ್ತಿ ವಿವರ ತಿಕ್ಕುಜಿ ಆತೆ ತಿಕ್ಕೊಂಡು ಬುಕ್ಕ ನಮ್ಮ ವಿಷ್ಣು ತುಂಗ ಕವಿ ಆಯೆ ಅರಸುಲನ ಒಟ್ಟಿಗೂ ಮಿನಿ ಇರ್ತೇನ ಅರಸುಲ ಆಸ್ಥಾನ ಇಡುತ್ತೇನ ಅವು ನಕ್ ಗೊತ್ತಾಪುಜಿ. ಬುಕ್ಕ ತುಳು ಮಹಾಭಾರತದ
ಕವಿ ಆಯ ಅರಸಲ್ನ ಅರ್ಥ ಅಂದುತ್ತನ ಅವು ಗೊತ್ತಾಪಜಿ ಆಂಡ ರಡ್ಡ್ ಒಂಜಿ ಅರಸರ್ನ ಪುದಾರ್ ಬರ್ಪುಂಡು ಐಟ್ ಚಿಟ್ಪಾಡಿ ಬಲ್ಲಾಳ್ರ ಬುಕ ನೆಡುಂಬೂರು ಬಲ್ಲಾಳ್ರನ ಪುದಾರ್ ಬರ್ಪುಂಡು ಅಂಚಾಯ ಕಾರಣ ಆ ಸ್ಥಾನದ ಸಂಪರ್ಕ ಆ ಕವಿಕ್ ಪುನಃ ಸಾಧ್ಯತೆ ಉಂಟು. ಅರುಣಾಬ್ ಜೈನ್ ಪಂಡದ ಆ ಕವಿನ ಪುದಾರ್ ಅವು ಕಾವ್ಯನಾಮ ಇಪ್ಪರ್ಲ ಯಾವು ಗೊತ್ತುಜಿ. ಒಟ್ಟು ತುಳುನಾಡದ ಅರಸ ಮನೆತನದಾಗ್ಲು ತುಳುಕು ಎಂಚಿನ ಪ್ರೋತ್ಸಾಹ ಕೊಡ್ತೀರಂತ ಪಂಡ್ಕೊನೇಕ ನಂಗೆ ಸರಿಯಾಯಿನ ದಾಖಲೆ ತಿಕ್ಕುಜಿ. ಐಟ್ ತುಳುನಾಡದ ಬೇತೆ ಬೇತೆ ತುಂಡರಸಲು ಅಕ್ಲು ಸ್ವತಂತ್ರವಾಯಿನ ರೀತಿಡೆ ಇತ್ತಿರಾಂಡ ಬೇತೆ ರಾಜವಂಶಗೂ ಅಧೀನವಾದ ಇತ್ತಿನಕ್ಲು ಸ್ವತಂತ್ರವಾದ ಇತ್ತಿನ ಆಳುಪ ರಾಜವಂಶ ಮಾತ್ರ. ಆ ಆಳುಪ ರಾಜವಂಶದ ಬುಕ್ಕ ಆಳುಪ ರಾಜವಂಶಗಳ ಹೊಯ್ಸಳ ರಾಜವಂಶಗಳ ಒಂಜಿ ಮದಿಮೆದ ಸಂಪರ್ಕ ಆಪುಂಡು. ಸ್ವಲ್ಪ ತುಳುನಾಡದ ಚಿಕ್ಕಾಯಿ ತಾಯಿ ಪಂಪನ ಒಂಜಿ ಪೊಂಜೆವು ಹೊಯ್ಸಳ ಅರಸನು ಮದಿಮೆದು ಈ ಇಡೀ ರಾಜ್ಯ ಹೊಯ್ಸಳ ಅಧೀನಾಂಡಲ ಚಿಕ್ಕಾಯಿ ತಾಯಿ ಸ್ವತಂತ್ರವಾದ ಆಳ್ವಿಕೆ ಮಲ್ತೊಂದಿತ್ತಲ್ಲ ಅಕ್ಲಿನ ಆ ಕಾಲದ ಶಾಸನ ಮಾತ ತಿಕ್ಕೊಂಡು ಆಂಡ ಆ ಶಾಸನ ಮಾತ ಕನ್ನಡ ತಿಕ್ಕೊಂಡು ನಂಗೆ ಐದು ಬುಕ್ ತುಳುನಾಡು ಸ್ವತಂತ್ರ ರಾಜ್ಯ ಭಾರ ಅಂದ್ಮಂಡದಿ ಉಳಾಯ್ದ ಆಡಳಿತದ ಸ್ವತಂತ್ರ ಆಂಡಲ ಅಕ್ಲು ಬೇತೆ ರಾಜ್ಯಕ್ಕೂ ಕಪ್ಪ ಕೊರಂಡುತ್ತಿರು. ವಿಜಯನಗರದ ಕಾಲಡಾವಡು ಐದು ಬುಕ್ ಕೆಳದಿದ್ದ ಅರಸನ ಕಾಲಡಾವಡು ಐದು ಬುಕ್ ಹೈದರಾಲಿ ಬತ್ತಿ ಬುಕ್ಕ 1723 ತೋಜುಂಡು. ಆ ಕಾಲದ ಬುಕ್ಕ ಅವು ಮೈಸೂರದ ಸ್ವಾಧೀನ ಅಂದ್ರೆ ಬುಕ್ಕ ಇಂಗ್ಲಿಷರ್ನ ಸ್ವಾಧೀನ ಅಂಡ್ ಅಂಚಮಂತ ಒಪ್ಪುಂಡು. ಆಂಡ ಆ ರಾಜವಂಶ ಇತ್ತೆಲ್ಲ ಉಳ್ಳ ಆ ರಾಜವಂಶದಾಕ್ಲು ಪ್ರೋತ್ಸಾಹ ಕೊರ್ನ ಇಪ್ಪು ಕೆಲವು ಸಂಗತಿ ಇಪ್ಪು ಉಂಟು. ಈ SR ವಿಘ್ನರಾಜರು ಒಂಜಿ ಪುಸ್ತಕ ಗ್ರಂಥ ಎಡಿಟ್ ಮಾಡಿದಿರು ಭಾಗವತಾಂತರ್ಗತ ತುಳು ರಾಮಾಯಣ ಅಂತ. ಈ ರಾಮಾಯಣ ತುಳು ಅಕ್ಷರ ತುಳು ಲಿಪಿಟ್ಟುಪುನ ಈ ಗ್ರಂಥ ತಿಕ್ಕದಿನಿ ವಿಟ್ಲದ ಅರಸು ಮನೆತನದ ಗ್ರಂಥ ಬಂಡರು ತಿಕ್ಕನಿ. ಐನ ಧರ್ಮಸ್ಥಳ ಹೊಡಿತೆ ಸಂರಕ್ಷಣೆ ಮಲ್ತೊಂದುಳ್ಳೇದು. ವಿಟ್ಲದ ಡೊಂಬ ಹೆಗಡೆ ಮನೆತನದಾಕ್ಲು ಆ ಮನೆತನ ಇತ್ತೆಲ್ಲ ಉಂಡು ವಿಟ್ಲಡ್ ಉಂಡು ಅಂಚ ಒಂಜಿ ಮಾತ್ರ ತೋಜುಂಡು. ಐದು ಬುಕ್ಕ 19ನೇ ಶತಮಾನದ ಕಾಲಡು ಸುಮಾರು 1880 ಕಾಲಡು ಸಂಕೈ ಭಾಗವತಿರಂದೋರಿ ಯಕ್ಷಗಾನ ಕವಿಯುತ್ತೀರ ಆ ಕಾಲಡು ಆರು ತುಳು ಪಂಚವಟಿ ರಾಮಾಯಣ ವಾಲಿ ಸುಗ್ರೀವರ ಕಾಲದ ಒಂಜಿ ಯಕ್ಷಗಾನ ಪ್ರಸಂಗ ಬರೀತದೆ. ಈ ಪ್ರಸಂಗ ಆರು ಬರೀನಿ ಇದಕ್ಕೆ ವಿಟ್ಲದ ಅರಮನೆ ಕುಳ್ಳದು ಬರೇನೆ ಅಲ್ವಾ. ವಿಟ್ಲದ ಅರಸ ಮನೆತನದ ಪೊಂಜನ ಅಕ್ಲೆಗ್ ಕನ್ನಡ ಬರ್ಬೋಜಿ ತುಳು ಮಾತ್ರ ಬರ್ಬೋದಂದ ಆಯ್ ಕಾರಣ ಅಕ್ಲೆಗ್ ಗೊತ್ತಾಯಿರ್ಬೋಡದು ಆ ಉದ್ದೇಶ ತುಳು ರಾಮಾಯಣ ಬರೆಯರಲ್ಲ ಒಂಜಿ ಗೊತ್ತಾಪುಂಡು ಒಂಜಿ ವಿಷಯ ಗೊತ್ತಾಪುಂಡು. ಇಂದು ದಿಂಜ ಪ್ರಾಚೀನದ ವಿಷಯ ಇಂಚಿಪದ ವಿಷಯ ನಂಗೆ ಗೊತ್ತುಂಡು. ತುಳು ಪಾತೆರ್ನ ಇಲ್ಲಡ್ ಸಾಮಾನ್ಯವಾದ ಪೊಂಜನಾಕ್ಲೆಗ್ಲ ಆಂಜನಾಕ್ಲೆಗ್ಲ ತುಳು ಮಾತ್ರನೇ ಮತ್ತೊಂದು ಕಾಲ ಉಂಡು. ನಮ್ಮ ಬಾಲ್ಯಕಾಲದ ಆಪಗಲ ಒಂಜಿ ತುಳುನಾಡದ ಕೆಲವು ಹಳ್ಳಿಡ್ ಅಕ್ಲೆ ಕನ್ನಡ ಗೊತ್ತೇಜಿ ತುಳು ಮಾತ್ರ ಬರ್ಬೊಂಜಿ ಅಂಚಿನ ಕ್ಲ ಇತ್ತೇರು ಅಂಚನೆ ಅವಳು ಮಾತ್ರ ಅರಮನೆದ ಪೊಂಜೆಗ್ಲೆಗ್ಲ ಕನ್ನಡ ಇಜ್ಜಾಂಡು ತುಳು ಮಾತ್ರ ಬರ್ಬ ಹೋಗ್ತಿಂಡು. ಅಂಚಾಯಿ ಕಾರಣ ಸಂಕಾಯ ಭಾಗವತರು ಕನ್ನಡ ಪಾರ್ತಿ ಸುಬ್ಬ ಕವಿ ಕನ್ನಡ ಬರೆಯಿನ ರಾಮಾಯಣ ಪ್ರಸಂಗ ಆಧಾರದ ಇದುಂಡು ಐತ ಆಧಾರಡು ತುಳು ಪಂಚವಟಿ ರಾಮಾಯಣ ಅಂದ್ ಬರೆಯೋಡಂಡು ಪಂಡ ತುಳುಕು ಇಂಚ ಒಂಜಿ ಡೊಂಬ ಹೆಗಡೆ ಮನೆತನದಾಕ್ಲು ವಿಟ್ಲದ ಡೊಂಬ ಹೆಗಡೆ ಮನೆತನದಾಕ್ಲು ತುಳುಕು ಒಂಜಿ ಪ್ರೋತ್ಸಾಹ ಕೊರನು ತೋಜುಂಡು. ಐದು ಬುಕ್ಕ ಈ ತುಳು ಶಾಸನಗಳು ತಿಕ್ಕದತ್ತ ಆ ಶಾಸನ ಮಾತ ವಾವಾ ಅರಸನ ಕಾಲಡ್ ಬತ್ತುಂಡು ಪುನೈಕ್ ಇತ್ತಲ ಪೂರ್ತಿ ಸಂಶೋಧನೆ ಆತಜಿ ಅದಾನ ಪೂರ್ತಿ ಓದುದಾತ ಒಟ್ಟು ತೋಂಡ ನಮ್ಮ ಬೈರರಸೆರ ಏನ ಶಾಸನ ಆವಡು ಕಾರ್ಕಳದ ಬೈರರಸೆರು ಐದು ಬುಕ್ಕ ಬೇತೆ ಬೇತೆ ಸಾಮಂತ ಹೆಗ್ಗಡೆ ರಾಜರ್ನಾಕ್ಲ ಅಕ್ಲನ ಕೆಲವು ಶಾಸನ ತಿಕ್ಕೊಂಡು ಚೌಟರ್ನ ತಿಕ್ಕೊಂಡು ಬಂಗಾರ ಸರ್ನಕ್ಲನ್ನ ತಿಕ್ಕೊಂಡು ಅವು ಮಾತ ಕನ್ನಡ ಉಂಟು. ಅಂಚಾಯ ಕಾರಣ ಏತು ಪ್ರೋತ್ಸಾಹ ಕೊಡ್ತಾರೆ ಪಂಡ್ರ ಬಲ್ಲಿ ಬುಕ್ಕ ನಮ್ಮ ತುಳುನಾಡು ಹೆಚ್ಚಿನ ಅರಸು ಮನೆತನ ಮಾತ ಜೈನ ಅರಸು ಮನೆತನ. ನಮ್ಮ ಪ್ರದೇಶಡು ತುಳುನಾಡು ಹೆಚ್ಚಿದ
ಹೆಚ್ಚಿದ ಜೈನ ಮನೆತನದಾಕ್ಲು ಮಾತ ತುಳುವೆ ಪಾತಿರ್ನು ಕನ್ನಡ ಪಾತಿರ್ನ ಕೆಲವು ಕುಟುಂಬಲ ಉಂಡು. ಅಂಚ ಕಾರಣ ಆ ಜೈನ ರಸೋಲ್ನ ಕಾಲುಡು ಅಕ್ಲು ತುಳುಕ್ಕು ಎಂಚ ಪ್ರೋತ್ಸಾಹ ಕೊಡ್ತಾರೆ ಅಂತ ಕೇಳೋಲ್ಲ ಪ್ರಶ್ನೆ ಅದೇ ಉಂಡು. ಪೂರ್ತಿ ನಿರ್ಣಯ ಮಾಡ್ತಾರೆ ಬರ್ಪುಜಿ. ಆ ಜೈನ ಅರಸನಾಕ್ಲು ಕನ್ನಡಡು ಕಾವ್ಯ ಬರೆಪ್ಪಾಯನ ಉಂಡು. ತಿಮ್ಮಣ್ಣ ಅಜಿಲ ಅರಸು ಮನೆತನದ ಎಂದೆಟ್ಟುಂಡು. ಬಂಗಾರ ರಸೂಲಿನ ಕಾಲಡು ರಚಿತವಾಯಿನ ಗ್ರಂಥoluಂಡು ಮತ್ತು ಸಾಂಗತ್ಯ ಗ್ರಂಥಲು ಬತ್ತದ. ಬೈರ ರಸೂಲಿನ ಕಾಲಡ್ಲ ಬತ್ತುಂಡು. ಚದುರ ಚಂದ್ರಮೆ ಅಂತ ಪಂಪನವರಿ ಕವಿ ಕಾರ್ಕಳ ಗೊಮ್ಮಟೇಶ್ವರ ಚರಿತ್ರೆ ಎಂದು ಬರೀತೇವೆ. ಸಾಂಗತ್ಯಡುಂಡು ಅಂಚಾಕ ನಾವು ಮಾತ ಕನ್ನಡಡು ಅಂಚ ತುಳುಕು ಏತು ಪ್ರೋತ್ಸಾಹ ಕೊಡ್ತೇವೆ ಅಂತ ಖಚಿತವಾದ ಪಂಡ್ರದಾಲ ಸಾಧನ ಸಲಕರಣೆ ಆಧಾರ ತಿಕ್ಕುಜಿ ಅಂತ ಆತೆ. ವಿಟ್ಲದ ಅರಸನಾಕ್ಲನು ಈತ ಮಾಹಿತಿ ತಿಕ್ಕೊಂಡು ಒಂಜಿ ಗ್ರಂಥ ತುಳು ಗ್ರಂಥ ತಿಕ್ಕನೆ ಅವಳು ಬುಕ್ಕೊಂಜಿ ಸಂಕಾಯ ಭಾಗವತರ ಪ್ರಸಂಗ ಬರೆಪಾತಾರೆ, ತುಳು ಪ್ರಸಂಗ ಬರೆಪಾತಾರೆ ಈತು. Thank you. Ballal Ray, you had some couple of comments, so go ahead. Yeah, Vishnu Bhat Rair Nidamburu Ballalreno reference pandar. ಏನು ನಮ್ಮ ತುಳುಟ್ ಪಾತೆರ್ಪ ನಿಂಕ್ಲಡ ಪಾತೆರ್ನಾಗ ಹೆಂಗ್ ನಮ್ಮ ತುಳುಟೆ ಪಾತೆರ್ಡು ತಾನು ಆ ತುಳು ಎಂಕ್ ಸರಿಯಾದ ಬರ್ಪುರಿ ಅಂದ ಅಪಂಡ ವ್ಯಾವಹಾರಿಕ ತುಳುಟೆ ಕಲ್ತನಾನೇ ಒಡಿಪಿಗೆ ಬತ್ತಿ ಬೆತ್ತು ಗೊತ್ತಾನ ಸೊ ಎನ್ನೋ ಕುಟುಂಬ ನಿಡಂಬೂರು ಬಲ್ಲಾಳ್ರೆನೋ ಕುಟುಂಬ ಈ ನಿಡಂಬೂರು ಬಲ್ಲಾಳ್ರೆ ವಂಶಂತಾಯ್ ಅಂಡ್ ಆಯ್ತ ಬಗ್ಗೆ ಒಂಚೂರು ಹಿಸ್ಟ್ರಿ ಪಣೋಡು ನಿಂಕ್ಳು ಈರ್ ಪಣ್ಣಿ ನಿಡಂಬೂರು ಬಲ್ಲಾಳ್ರೆ ರೆಫರೆನ್ಸ್ ಅವು ಖಂಡಿತ ಜೈನ ರಾಜರ್ನ ರೆಫರೆನ್ಸ್ ಇಪ್ಪುಂಡು. ಬೇಗ ಪಂಡ ದುಮ್ಮುಡು ಇಸೆಯೇರು ನಮ ನಿಡಂಬೂರು ಬಲ್ಲಾಳ್ರ ಪಂಡದ ಲೆಪ್ವನ ಅಕಲ್ ಪೂರ ಕಂದಾವರದ ಉಡುಪೇರು ಒಂದು ಆಲ್ಮೋಸ್ಟ್ ಪ್ರಾಬಬ್ಲಿ 1500 to 700 years ago, maybe even before that. ಆರು ಅಲ್ತರ್ದು ಪಾಸ್ ಆ ಒಂದು ಪೋಂದಿತ್ತನಾಗ ನಿಡಂಬೂದ ಜೈನ ರಾಜೆ ಒಂಜಿ ಬಂಗೋಡಿತ್ತೆ. ಆ ಬಂಗೋಡಿಪ್ಪನಾಗ ಆಯಗ್ ಉಪಕಾರ ಮಲ್ತಿನೇಕ್ ಆ ರಾಜ್ಯನು ಬುಡುಕೊರ್ದು ಅರ್ಧ ರಾಜ್ಯನು ಬುಡುಕೊರ್ದು ಟೈಟಲ್ ಕೊರ್ನೇಕ್ ಇನಿತ ನಿಡಂಬೂರು ಬಲ್ಲಾಳ್ರು ಈಸ್ ನಾಟ್ ಜೈನ ಬಲ್ಲಾಳ್ರು. ಸೊ ಆ ಜೈನ ಬಲ್ಲಾಳ್ರು ವಾ ರಾಜಾಶ್ರಯ ಕೊರ್ದು ತುಳು ಭಾಷೆಗ್ ಸಹಕಾರ ಮಲ್ದಿತ್ತೆರ ಐತ ಬಗ್ಗೆದ ಒಂಜಿ ಶಾಸನ ಅಂಬಲ್ಪಾಡಿ ದೇವಸ್ಥಾನದ ಉಲಾಯ್ಡ್ ಉಂಡು. ಸೊ ಅವೇನು ಒಂಜಿ 20-30 years ಬಿಫೋರ್ ಐಡ್ಲ ದುಂಬುಪ್ಪು ಪಾದೂರು ಗುರ್ರಾಜ್ ಭಟ್ರು ಬೊಕ್ಕ UP ಉಪಾಧ್ಯಾಯರು ತುಳು ಸಂಶೋಧನಾ ಕೇಂದ್ರಡ್ ಇತ್ತಿನಾರು ಬತ್ತದ ಅವೇನು ಓದುತ್ತು ಅವೇನು ಟ್ರಾನ್ಸ್ಲೇಟ್ಲ ಮಲ್ತ್ ದೀತೆರಿಂದ ಎಂಕ್ ಅದಾಗ ಗೊತ್ತಿತ್ತಿನ ಒಂಜಿ ವಿಚಾರ. ಸೊ ಅಂಚಿತ್ತಿನ ಒಂಜಿ ತುಳು ಶಾಸನನ್ ನಮ ತೂವೊಂದು ಪೋಂಡ ಐಡ್ದು ನಂಕ್ ಮಸ್ತ್ ಮಾಹಿತಿ ತಿಕ್ಕು ರಾಜಾಶ್ರಯ ಎಂಚ ಇತ್ತುದುಪ್ಪು ಪಂಡ್ ಅಂಚನೆ ಐತ ಬಗ್ಗೆ ಬೊಕೊಂಜಿ ಬುಕ್ ಯಾನು ಓದಿನಿ ಕನ್ನಡೋಡುಂಡು ತುಳುನಾಡು ಪಂಡದು ಪಾದೂರು ಗುರ್ರಾಜ್ ಭಟ್ರು ಬರೆಯಿನ ಪುಸ್ತಕ 1962 ದ ಬುಕ್ ಅವು. ಅಂಡ್ ಆ ಬುಕ್ಡ್ ತುಳುನಾಡುದ ಕಂಪ್ಲೀಟ್ ಚರಿತ್ರೆ ಗಂಗೊಳ್ಳಿ ತುದೆಡ್ದು ಪತ್ತದು ತಿರ್ತದ ಕಾಸರಗೋಡದ ಚಂದ್ರಗಿರಿ ತುದೆತ ಮುಟ್ಟ ಇತ್ತಿನ ತುಳುನಾಡು ಎಂಚ ಇತ್ತುಂಡು ಐಟ್ ವಾವಾ ವಿಂಗಡಣೆ ಇತ್ತುಂಡು ದಾದಪೂರ ಸಾಮಾಜಿಕ ಬೊಕ್ಕ ಭಾಷೆದ ಬಗ್ಗೆದ ಕೆಲಸ ಆದತ್ತುಂಡು ಪಂಡದು ಬಾರಿ ಪೊರ್ಲುಡು ಬರೆತೇವೆ. ಸೊ ಇಫ್ ಎನಿಬಡಿ ಈಸ್ ಇಂಟ್ರೆಸ್ಟೆಡ್ ಇನ್ knowing more about the Tulu history and familiar with Kannada, that is a good book. It is not a huge book, it's a small book that you can read. ಆ ಪುಸ್ತಕ ಏರ್ಪಡ್ ನಾವು ಪುನರ್ಮುದ್ರಣ ಆತಂಡು ಇತ್ತೆ ತುಳುನಾಡು ನಾವು 1919 ಭವ್ಯವಾಣಿ ಪ್ರಕಟ ಅವು ಯಾನೆಲ್ಲ ಓದಿದೆ. ಅವು ಇತ್ತೆ ರೀಪ್ರಿಂಟ್ ಆದ್ ತಿಕ್ಕೊಂಡು ಗುರ್ರಾಜ ಭಟ್ಟರ್ನ ಪುದಾರ್ಡ ಪುನಃ ಒಂಜಿ ಸ್ಮಾರಕ ಸಂಶೋಧನಾ ಸಂಸ್ಥೆದ ಮಲ್ತಿರು ಐದು ಬುಕ್ಕ ಅವು
ತುಳುನಾಡದ ಇತಿಹಾಸದ ಬಗ್ಗೆ ಸಂಶೋಧನೆ ಸುರು ಆಯಿನ ಆ ಕಾಲದ ಒಂಜಿ ಪುಸ್ತಕ. ಐದು ಬುಕ್ ಆರೇ ಬರೇನ ಸ್ಟಡೀಸ್ ಇನ್ ತುಳುವ ಹಿಸ್ಟ್ರಿ ಅಂಡ್ ಕಲ್ಚರ್ ಅನ್ನ ಮಲ್ಲ ಬುಕ್ ಉಂಡು. ಐದು ಬುಕ್ ಡಾಕ್ಟರ್ ಕೆ.ವಿ. ರಮೇಶ್ ಆರ್ ಬರೇನ ಹಿಸ್ಟ್ರಿ ಆಫ್ ಸೌತ್ ಕೆನರಾ ಪಂಪಿನ ಪುಸ್ತಕ ಉಂಡು. ದಕ್ಷಿಣ ಕನ್ನಡದ ಇತಿಹಾಸ ಅಂತ ಬುಕ್ ಒಂಜಿ ಆತು, ದಕ್ಷಿಣ ಕನ್ನಡ ಇತಿಹಾಸ ತುಳುನಾಡಿನ ಇತಿಹಾಸ ಅಂತ ಬುಕ್ ಒಂಜಿ ಪುಸ್ತಕ ಉಂಡು. ಕೆ.ವಿ. ರಮೇಶ್ ಆರ್ ಮಲ್ಲ ಶಾಸನ ತಜ್ಞರು ಆರ್ ಬರೆಯಿನ ಆ ಪುಸ್ತಕ ಮಾತ ಅಧಿಕೃತವಾಯಿನ ಪುಸ್ತಕ. ಈ ತುಳುನಾಡು ಪುಸ್ತಕದಲ್ಲ ಅವು ಚೂರು ಭಿನ್ನವಾದುಂಡು. ಆಂಡ ಇಡೀ ಇತಿಹಾಸ ಐಟ್ ಇಜ್ಜಿ ಸಾಧಾರಣ ವಿಜಯನಗರ ಕಾಲದ ಮುಟ್ಟದ ಇತಿಹಾಸ ಮಾತ್ರ ಉಂಡು. ಹಿಸ್ಟ್ರಿ ಆಫ್ ಸೌತ್ ಕೆನರಾ ಐಟ್ ಐದು ಬುಕ್ಕ ಇಂದೆಚ್ಚು ಒಯ್ಟ ಮಂಡ ಗುರುರಾಜ ಭಟ್ರನ ಸ್ಟಡೀಸ್ ಇನ್ ತುಳು ಹಿಸ್ಟ್ರಿ ಅಂಡ್ ಕಲ್ಚರ್ ಐಟ್ ತುಳುನಾಡದ ಈ ತುಂಡರ ಸುಳು ಇತಿಹಾಸ ಕೂಡ ಉಂಟು. ಅವು ಕೆ.ವಿ. ರಮೇಶ್ನ ಪುಸ್ತಕ ತಿಕ್ಕುಜಿ ಇಂಬೆರ್ನ ಗುರುರಾಜ ಭಟ್ರನ ಐಟ್ ಅವು ಉಂಡು. ಐಟ್ ಆರು ಸಂಶೋಧನೆ ಮಲ್ತಿನ ಶಾಸನಲ್ಲ ಐಟ್ ಮೂಲ ಪಾಡೊಂದುಂಡು. ಅಂಚ ಆ ಪುಸ್ತಕಗಳನ್ನು ತೋಳಿ ಆ ಗ್ರಂಥಗಳನ್ನು ತೋಳಿ ಐಟ್ ತುಳು ಭಾಷೆದ ಬಗ್ಗೆ ಹೆಚ್ಚ ವಿವರ ತಿಕ್ಕುಜಿ. ಐಟ್ ಕೆ.ವಿ. ರಮೇಶ್ವರನ ಪುಸ್ತಕ ಆವಡು ಅಥವಾ ಗುರುರಾಜ ಭಟ್ರನ ಪುಸ್ತಕ ಆವಡು ತುಳು ಭಾಷೆದ ಬಗ್ಗೆ ಅಧ್ಯಯನ ಮಾಡ್ತಾರ, ಲಿಪಿತ ಬಗ್ಗೆ ಅಧ್ಯಯನ ಮಾಡ್ತಾರ. ಹೆಚ್ಚು ವಿಷಯ ಐಟ್ ಇಜ್ಜಿ ಮುಖ್ಯವಾದ ಇತಿಹಾಸ ಸಂಸ್ಕೃತಿ ಆ ವಿಷಯ ಆ ಸಂಶೋಧನೆ ನಡೆದ. ಅಂಚ ತುಳುನಾಡದ ತುಳು ತೆರಿಲೆ ಅಂತ ಪಂಪಿನ ಪುಸ್ತಕಗಳು ಬುಕ್ಕ ತುಳು ಕಲ್ಪೆರ ತುಳು ಕೈಪಿಡಿ ಅಂತ ಪಂಪಿನ ಒಂದು ಪುಸ್ತಕ ಡಾಕ್ಟರ್ ಯು.ಪಿ. ಉಪಾಧ್ಯಾಯರು ಬರೆಯಿನವೇ ತುಳು ಕೈಪಿಡಿ ಮತ್ತ ತುಳು ಅಕಾಡೆಮಿಡ್ ಬತ್ತನ ಪುಸ್ತಕಗಳು ಇಂದುಲ ಯಾನಿತ್ಯ ತೋಜಿಪಾಯಿನ ಪುಸ್ತಕ ತುಳು ಅಕಾಡೆಮಿಡ್ ಬತ್ತನ ಪುಸ್ತಕ ತುಳು ತುಳು ಲಿಪಿ ಪರಿಚಯ ಪಡ್ಪನ ಪುಸ್ತಕ ಇಂದಾಲ ಮಲ್ಲ ಪುಸ್ತಕ ಎಲ್ಲಿಯ ಪುಸ್ತಕ ಅಂಚ ಬುಕ ತುಳು ಲಿಪಿ ಪರಿಚಯ ಬೇತೆ ಜನ ಬೇತೆ ಪುಸ್ತಕ ಮಲ್ತೇರಿ. ಕಲ್ಪಾವನಾಥ ಸುಮಾರು ಜನ ಉಳ್ಳೇರ ಬೇತೆ ಪುಸ್ತಕ ಮಾಡ್ತೇವೆ. ಅಕಾಡೆಮಿದ ಪುಸ್ತಕ ಎಲ್ಲ ಉಂಡು ಮಾತ ಎಂತೋಳಿ ಆಂಡ ಗುರುರಾಜ ಭಟ್ರ ಭಾಷೆದ ಬಗ್ಗೆ ವಿಶೇಷ ಕೆಲಸ ಮಾಡ್ತಿದ್ದೀರಿ. ಶಾಸನ ಇತಿಹಾಸ ಐತ ಬಗ್ಗೆ ಕೆಲಸ ಮಾಡ್ತೀವಿ. ಬುಕ್ಕ ಅಂಬಲ್ಪಾಡಿ ದೇವಸ್ಥಾನದ ಉಲಾಯಿಪನ ಶಾಸನ ಗುರುರಾಜ ಭಟ್ರಲ್ಲ ಯು.ಪಿ. ಉಪಾಧ್ಯಾಯರ್ಲ ಒಟ್ಟಿಗೆ ಬತ್ತದು ಓದುದನ್ನ ಗೊತ್ತುಜಿ. ಡಾಕ್ಟರ್ ಯು.ಪಿ. ಉಪಾಧ್ಯಾಯರು ಇಂಚಿ ಬೇತೆ ದೇಶ ಹೊಡೆದು ಈ ದೇಶಕ್ಕೆ ಬತ್ತನವೇ ಗುರುರಾಜ ಭಟ್ರು ನಮ್ಮನ್ನ ಬಿಡದು ಪೋಯಿ ಬುಕ್ಕನೆ ಅಂತ ಎನ್ನ ಒಂಜಿ ಅಂದಾಜು ಉಂಡು. ಆರು ತುಳುನಿ ಗಂಟು ಕೆಲಸ ಮಾಡಿ ತೊಳ್ತೇರು ಯಾನ್ಲ ತುಳುನಿ ಗಂಟು ಕೆಲಸ ಮಾಡಿ ತೊಳುತ್ತಾರೆ ಒಟ್ಟು ಚೂರು ಸಮಯ. ಯು.ಪಿ. ಉಪಾಧ್ಯಾಯರ್ಲ ತುಳು ಲಿಪಿತ್ತ ಬಗ್ಗೆ ವಿಶೇಷ ಕೆಲಸ ಮಾಡ್ತಿದ್ದೀರಿ. ತುಳು ನಿಘಂಟು ಉಂಡು. ಆ ನಿಘಂಟು ಆದಿ ಸಂಪುಟದ ನಿಘಂಟುಲ್ಲ ಆ ಮುಖ್ಯ ನಮೂದು ಮುಖ್ಯ ಉಲ್ಲೇಖ ಅಥವಾ ಮೇನ್ ಎಂಟ್ರಿ ಅವು ಮಾತ್ರ ಸುರುಟ್ಟು ಕನ್ನಡ ಅಕ್ಷರ ಉಂಟು. ಐದು ಬುಕ್ಕ ಈ ಪರಿಷ್ಕೃತ ರೋಮನ್ ಸ್ಕ್ರಿಪ್ಟ್ ಅನ್ಮಂಡ ಐನ ಸಂಕೇತ ಕೊರದು ಆ ಉಚ್ಚಾರಣದ ಸಂಕೇತ ಅಂತ ಕೊರ್ನ ರೋಮನ್ ಸ್ಕ್ರಿಪ್ಟ್ ಉಂಡು. IPA ಇಂಟರ್ನ್ಯಾಷನಲ್ ಫೋನೆಟಿಕ್ ಆಲ್ಫಾಬೆಟ್ ಉಂಡು. ಕನ್ನಡದ ಅರ್ಥ ಐದು ಬುಕ್ಕ ಇಂಗ್ಲಿಷ್ದ ಅರ್ಥ ಕನ್ನಡದ ಉದಾಹರಣೆ ಇಂಗ್ಲಿಷ್ ಐತ ಟ್ರಾನ್ಸ್ಲಿಟ್ರೇಷನ್ ಅಂಚ ಮಾತ ಕೊರ್ತೇರಿ. ಐನು ತೋಳಿ ತುಳು ಅಧ್ಯಯನ ಮಲ್ಪನಾಕ್ಲು ತುಳು ಭಾಷೆನ ಅಧ್ಯಯನ ಮಲ್ಪನಾಕ್ಲು ತುಳು ನಿಘಂಟು ಸಂಪುಟಲ್ಲ ಅಧ್ಯಯನ ಮಲ್ಪೊಳ್ಳಿ ಆಜಿ ಸಂಪುಟ ಉಂಡು. ಅವು ಗೊತ್ತಿತ್ತನ ಸಂಗತಿ ಗೊತ್ತಿದ್ದ ನೆನಪು ಬಣ್ಣ ಏನಂತೆ. ಬುಕ್ಕ ಶಿವನೆಡುಂಬರಾರು ಇತ್ಯಾದಿ ಆಕ್ಲನ ಬಗ್ಗೆ ಶಾಸನ ಉಂಟು. ವಿಜಯನಗರ ಕಾಲದ ಶಾಸನ ವಸಂತ ಶೆಟ್ರು ಆ ಶಾಸನ ಉದ್ಧಾರಣೆ ಮಾಡ್ತೀರು. ಆ ಶಾಸನ ಆಧಾರ ಕೊಡ್ತೇರು ಪೊಂಚಿತಾಯರು ಆ ಶಾಸನದ ಪಾಠನ್ಲ ಕೊಡ್ತೇರು. ಐಟ್ ಎನ್ನ ನೆಂಪುದ ಪ್ರಕಾರ ಐತೆನ್ನಡ ರೆಫರೆನ್ಸ್ಗೆ ಅವು ಆ ಪದ್ಯ ಎದುರುಡಿಜ್ಜಿ ತುಳು ಮಹಾಭಾರತ ಐಟ್ ದ್ವಿಜರಾಜಾವುಕುಳು ಅಂದುಂಡು ಪಂಡ ಬ್ರಾಹ್ಮಣ ವಂಶದಾಕಲು ಅವಳು ರಾಜರಾದ ಉಳ್ಳೀರ್ ಅನ್ಕೊಂಡು ನಾವು ಕೊಂಜಿ ಕಿಟ್ಪಾಡಿ ಕೊಂಜಿ ನೆಡುಂಬೂರು ದ್ವಿಜರಾಜಾವುಕುಳು ದ್ವಿಜರಾಜ ಅಂದ್ಕೊಂಡು ಅವಳು ಬ್ರಾಹ್ಮಣರು ರಾಜರಾದ ಉಳ್ಳೀರ್ ಅಂದು ಆ ಅರ್ಥ ಬರ್ಕೊಂಡು ಅಂಡ್ ಅವು ಆಕ್ಳು ಏತು ಪ್ರೋತ್ಸಾಹ ಕೊಡ್ತಾರೆ ಇಟ್ಟಿದ್ದಾಲ ಗೊತ್ತಾವಜ್ಜಿ. ಆ ಭಾಗನೇ ಸ್ವಲ್ಪ ತ್ರುಟಿತವಾದುಂಡು. ಆ ಜಾಗ ಖಾಲಿ ಪೋತುಂಡವು.
ಆ ವಿವರ ಕೊರ್ಪುನ ಜಾಗ ತುಳು ಮಹಾಭಾರತಡು. ತುಳು ಮಹಾಭಾರತ ತುಳು ಅಕಾಡೆಮಿ ಪ್ರಕಟ ಮಲ್ತಿನ ಪುಸ್ತಕವು. ಐಟ ಆ ವಿಷಯದಾತೆ ಇತ್ತ ಎನ್ನಡ ಮಾಹಿತಿ ಪುನ. ರತ್ನಾಕರ್ ನೆಕ್ಸ್ಟ್ ಈರ್ನ ಪ್ರಶ್ನೆ ಕೇಂದ್ಲೆ. ಹಲೋ ಕೇಂದ್ರತೆ ಕೇನುಂಟು ರತ್ನಾಕರ್. ಬಾರಿ ಎಡ್ಡ ಅಂಡ್ ಪ್ರೋಗ್ರಾಮ್ ಇನಿಲ ಕೂಡ ಬಾರಿ ಕಲ್ತನೆ ತುಳು. ಒಂಜಿ ಪ್ರಶ್ನೆ ಮೇರೆಗೆ ವಿಷ್ಣು ಭಟ್ರೆಗೆ ಒಂದು ಈ ತುಳು ಪನ್ಪುನ ಶಬ್ದ ಐಕ್ದಲ ಎಂಚಿನಲ ಒಂಜಿ ಇತಿಹಾಸ ಉಂಡ ಅಥವಾ ಎಂಚ ಬರ್ತಿಪಂಡ ಬೊಕ್ಕ ಐಟಪ್ಪನೆ ಕುಡೊಂಜಿ ದಾದ ಪಂಡ ನಮನ ಇತಿಹಾಸದ ಬಾರಿ ಪುದರು ಪೊಯ್ನಿಯ ಕೃಷ್ಣದೇವರಾಯರು ಮಾತೆರ್ಲ ಪನ್ಪೆರು ತುಳುವ ರಾಜ್ಯ ಪಣದು ನಮ್ಮ ಹಿಸ್ಟ್ರಿ ಓದರ ತೂವರ ಪೋಂಡ ಆರು ತುಳುತ ಬಗ್ಗೆ ದಾಲ ಮಲ್ತ್ಲೆಕ ತೂಜಿಜೆಂ ಕಾರಣ ಏ ಪಂಡ ತುಳು ಪಾತೆರ್ನಲ ಓಲ್ಲ ಐಕ್ ಉಂದಿಜ್ಜಿ ಬೊಕ್ಕ ಬರೆತ್ನಲ ದಾಲ ಗೊತ್ತಿಜ್ಜಿ ಐಕ್ ದಾಲ ಕಾರಣ ಉಂಡ ಪಣದು ಬೊಕ್ಕ ಮೂಜಿನ ಕ್ವಶನ್ ದಾದ ಪಂಡ ಇತ ಕೇರಳದಗಲು ನಮ್ಮನ ತುಳುತ ಲಿಪಿ ನಮ್ಮ ಪನ್ಪ ತುಳುತ ಲಿಪಿಯ ಸುರುಕು ಬತ್ತಿನಿ ಪಣದು ಅಲ್ತ ವಿದ್ವಾಂಸರ್ನ ಒಪಿನಿಯನ್ ದಾದ ಪಣದು. ಐತೆ ಮೂಜಿ ಪ್ರಶ್ನೆ ಸುರೂತ ಪ್ರಶ್ನೆ ಈ ಎರಡನೇ ಪ್ರಶ್ನೆ ಕೇಳಿದಾಗ ಒಂದನೇ ಪ್ರಶ್ನೆ ಬರೆದುಕೊಂಡು ಮೂಜನೇ ಪ್ರಶ್ನೆ ಕೇಳಿದಾಗ ಎರಡನೇ ಪ್ರಶ್ನೆ ಬರೆದುಕೊಂಡು ಆಪುಂಡು. ಈ ಎರಡನೇ ಪ್ರಶ್ನೆ ಕೃಷ್ಣದೇವರಾಯನ ಬಗ್ಗೆ ಇರಕ್ಕೆ ನಾವು ಐಕೊಂಜಿ ಪಂಪೆ. ಕೃಷ್ಣದೇವರಾಯನ ವಂಶ ತುಳುವ ವಂಶ ಅಂತ ಪ್ರಸಿದ್ಧವಾದ ಉಂಡು. ಆಂಡ ಆಯೆ ತುಳು ಮಾತೃ ಭಾಷೆದಾಯೆ ಅಂದ ಅತ್ತ ಪಂಪ ನಾವು ಈತನ ಏಟ ನಿಘಂಟಾತ್ಜಿ ಹಿಸ್ಟ್ರಿ ವಿದ್ವಾಂಸರಡು ಇತಿಹಾಸ ವಿದ್ವಾಂಸರಡು ಭಿನ್ನ ಅಭಿಪ್ರಾಯ ಉಂಡು. ಬುಕ ಆಯೆ ತುಳುನಾಡಿಗೆ ಬತ್ತನೈಕ್ ಆಧಾರ ಉಂಡು. ತುಳುನಾಡದ ಮುಲ್ಪದ ಅರಸುನಾಕ್ಲೇನು ಒಂಜಿ ನಿಯಂತ್ರಣ ಮಲ್ಪೆರ ಆಯನೆ ತುಳುನಾಡಿಗೆ ಬತ್ತ ಮುಲ್ಪ ಒಂಜಿ ಶಿಬಿರ ಮಾಡ್ತೇವೆ ಕ್ಯಾಂಪ್ ಮಾಡ್ತೇವೆ ಅಂತ ಆತ ಗೊತ್ತಾಪುಂಡು. ಆಂಡ ಆಯಗ ತುಳು ಬತ್ತೊಂದುತ್ತುಂಡ ಆಯನ ಕಾಲಡು ಆಯನ ಇಲ್ಲಡು ತುಳು ಪಾತ್ರ ಉಂಡುತ್ತೇರ ಇದು ಮಾತ ಗೊತ್ತುಜ್ಜಿ. ಆಂಡ ಆಯೆ ಗ್ರಂಥ ರಚನೆ ಮಲ್ತು ನಾವು ತೆಲುಗು ಭಾಷೆ ಕನ್ನಡ ರಾಜ್ಯ ರಮಾರಮಣ ಅನ್ಮಾತ ಆಗ್ಲಿಕ್ಕೆ ಉದಾರಿತುಂಡು. ಆಂಡ ಕನ್ನಡ ತೆಲುಗು ರಡ್ಡ್ ರಾಜ್ಯದ ಒಂಜಿ ಮಧ್ಯ ಭಾಗಡು ವಿಜಯನಗರ ಕರ್ನಾಟಕ ಆಂಡ ತೆಲುಗು ಸಮೀಪ ಐಕ್ ಬುಕ ಆ ಆಸ್ಥಾನಡು ತಿಂಜ ಜನ ತೆಲುಗಿರ್ನಾಕ್ಲು ಇತ್ತೇರು. ಆ ಇದು ಅಷ್ಟ ಮಹಾಕವಿಗಳು ಅಷ್ಟ ದಿಗ್ಗಜಗಳು ಇತ್ಯಾದಿ ಪಂಪೇರು ಆ ಉದಾರ ಪಡಿನಾಕ್ಲು ಮಾತ ತೆಲುಗಿರ್ನಾಕ್ಲು ಕೃಷ್ಣದೇವರಾಯನ ಆಸ್ಥಾನಡು ತಿನ್ನಾಕ್ಲು ಅಂಚಾಯ ಕಾರಣ ಆಯೆ ತುಳುಕು ಏತು ಪ್ರೋತ್ಸಾಹ ಕೊರತೆ ಕೃಷ್ಣದೇವರಾಯರು ಕೊರ್ತೆರು ಪಂಪನೇಕ್ ದಾಲ ದಾಖಲೆ ತಿಕ್ಕುಜ್ಜಿ. ಆಯೆ ಕೃಷ್ಣದೇವರಾಯರು ತುಳುವೇರು ಅಂದ ಅತ್ತ ಅಂತ ಸಂಶಯ ಉಂಟು. ಅವು ಹೆಚ್ಚಾಯ್ತು ವಿಚಾರ ಮತ್ತು ಪ್ರಯೋಜನವನ್ನು ಆಂಡ ತುಳು ಕರ್ಣ ಪರ್ವ ಅಂದ್ ಒಂಜಿ ಗ್ರಂಥ ಉಂಡು. ಅವು ಪೂರ್ತಿ ತಿಕ್ಕಜ್ಜಿ ಚೂರ್ ತಿಕ್ಕನುಂಡು ಕೆಲವು ಓಲೆ ತಿಕ್ಕನುಂಡು. ಐನ ಪುಂಚಿತಾಯರೇ ತೀರ್ನಾಥ್ ಐನ ಒಂಜಿ ಸಂಪಾದನೆ ಮಾಡ್ತೇರು. ಐಟ್ ಆ ತುಳು ವಂಶದ ಹರಿಯಪ್ಪೆ ಪಂಪನ ಅರಸು ತುಳು ವಂಶದ ವಿಜಯನಗರ ವಂಶದ ಹರಿಯಪ್ಪೆ ಪಂಪನ ಅರಸು ಐನ ಬರೆಯೇ ಎಂದೊಂಜಿ ಅಭಿಪ್ರಾಯ ಕೊಡ್ತೇವೆ. ಅಂಡ ಅವು ಹರಿಯಪ್ಪೆ ಬರೆಯಿನವ ಹರಿಯಪ್ಪನ ಕಾಲಡು ರಚನೆ ಆಯಿನವ ಅಂದ ಆ ಒಂಜಿ ಭಿನ್ನ ಅಭಿಪ್ರಾಯ ಎಲ್ಲ ಉಂಡು. ಹರಿಯಪ್ಪೆ ಬರೆಯಿನವ ಅತ್ತು ಆ ಕಾಲಡು ಆಯಿನವು ಆ ಅಭಿಪ್ರಾಯ ಉಂಡು. ಅವು ಒಂಜಿ ಅಭಿಪ್ರಾಯ. ಈತ ಕೃಷ್ಣದೇವರಾಯ ಬುಕ್ಕ ವಿಜಯನಗರದ ಕಾಲದ ಆ ಸಂದರ್ಭದ ತುಳು ವಿಷಯ ಐಟದ ಬುಕ್ಕ ಇಟ್ಟದ ಮಲಯಾಳದ ವಿದ್ವಾಂಸರ್ನಾಕ್ಲು ಆ ಅಭಿಪ್ರಾಯ ಕೊಡ್ತಾರೆ ಪೂರ್ತಿ ಇಂಕ್ ಗಮನಡು ಇಜ್ಜೆಂದ ಅಂಟಲ್ಲ ಅಕ್ಲು ಈ ಲಿಪಿ ಹೋಗಿತ್ತಂಡಲ್ಲ ಅವು ತುಳು ಅವು ಮಲಯಾಳದ ರೂಪಾಂತರನೆ ಎಂದು ಅಕ್ಲು ಪಂಪನ ಸಾಧ್ಯತೆ ಉಂಡು. ಬುಕ ಈ ಗ್ರಂಥಗಳು ಕೆಲವು ಗ್ರಂಥ ತಿಕ್ಕನೆ ಮಲಯಾಳದ ಯೂನಿವರ್ಸಿಟಿ ಅಂಚಿನ ಯೂನಿವರ್ಸಿಟಿ ತಿಕ್ಕನ ಗ್ರಂಥಗಳು ಅಂದ ತಾಳೆ ಓಲೆ ಗ್ರಂಥ ಹಾಕಲು ಸಂಗ್ರಹ ಮಾಡ್ತಿತ್ತೇರು. ಪುಣ್ಚಿತಾಯರಿಗೆ ತಿಕ್ಕನ ಕಾವೇರಿ ಬುಕ್ಕ ದೇವಿ ಮಹಾತ್ಮೆ ಈ ರೆಡ್ ಗ್ರಂಥಗಳ ಅಂಚಿನ ತಿಕ್ಕನ ತುಳುನಾಡದ ಉಳಾಯಿ ತಿಕ್ಕನ ವತ್ತು ತುಳುನಾಡದ ಅಂಚಿಗೆ ಪೋದು ಪೋಡವು
ಅಂಚ ಅಕ್ಲನ ಅಭಿಪ್ರಾಯ ತುಳು ಒಂಜಿ ಬಜಿ ಸೀಮಿತ ಜಾಗದ ಪುನ ಭಾಷೆ ಈ ಭಾಷೆದಲ್ಲಿ ಬಿಡದು ಎಂಕ್ಲೆ ಡಿಪ್ಪಿ ಬತ್ತನದ ಮಂಟ ಎಂಕ್ಲೆಗ್ ಅವು ಆತು ಸಮಾಧಾನ ಅತ್ತಂದ ಅಕ್ಲನ ಅಭಿಪ್ರಾಯ ಇಪ್ಪನ ಸಾಧ್ಯತೆ ಉಂಟು. ಆಂಡ ತುಳು ಲಿಪಿ ಸಂಶೋಧನೆ ಮಲ್ತನ ಎಸಿ ಬರ್ನೆಲ್ ಕರಿ 14ನೇ ಶತಮಾನದ ಬರೀ ನಾವು ದಕ್ಷಿಣ ಭಾರತದ ಲಿಪಿ ಬಗ್ಗೆ ಬರೆಯುತ್ತೆ. ಆಯೆ ಈ ಲಿಪಿಕ್ ತುಳು ಲಿಪಿಯಿಂದ ಪುದಾರ್ ಕೊರ್ನ ಉಂಡು ಒಂಜಿ ದಾಖಲೆ ಉಂಡು. ಪಂಡ ನಂಗೆ ಗೊತ್ತಿತ್ತ ವಿಷಯವು ನಮ್ಮ ಪೆರಿಯಾಕ್ಲು ತುಳು ಲಿಪಿಯಿಂದ ಏನು ಪಂಡು ತಿರುಪಣ ನಾವು ಅಂಚ ಈ ಎರಡು ಪ್ರಶ್ನೆ ಇರ್ಪಣ್ಣ ತುಳು ಪಂಪುನ ಶಬ್ದ ಒರಿಜಿನ್ ಉಂಡ ಅಂದೆ ನೆಂಪಂಡು ತುಳು ಶಬ್ದಗೂ ಅರ್ಥ ಎಂಚಿನ ಅನ್ಪಣಪುನೈಕ್ ವಿಶ್ಲೇಷಣೆ ಮಾಡ್ತಾನ ಉಂಡು. ಐಕ್ ಆ ತುಳು ಶಬ್ದಾರ್ಥವು ಬೇತೆ ಬೇತೆ ಜನ ಆ ಶಬ್ದಾರ್ಥ ಎಂಚಿನ ಒಂದು ತೂಯರ ಭಾರಿ ಪ್ರಯತ್ನ ಮಾಡ್ತೇರು. ಐಟ್ ಗುರುರಾಜ ಭಟ್ರಲ್ಲ ಒಳ್ಳೇರು, ಮಂಜೇಶ್ವರ ಗೋವಿಂದ ಪೈಕ್ಳು ಒಳ್ಳೇರು, ಅಂಚ ಬೇತೆ ಜನಲ ಒಳ್ಳೇರು, ಕಡವ ಶಂಪು ಶರ್ಮರ ಒಳ್ಳೇರು. ತುಳು ದೇಶ ಭಾಷಾ ವಿಚಾರವು ಒಂದು ಪುಸ್ತಕನೇ ಬರೀತೀರ. ಆಂಡ ಮುಳ್ಪದ ತುಳುನಾಡದ ವಿದ್ವಾಂಸರ ನಾಟ್ಲು ಒತ್ತೋಣ ನಾವು ಸೇಡಿಯಾಪು ಕೃಷ್ಣ ಭಟ್ರು ಬರೆಯಿನ ಅಭಿಪ್ರಾಯನು ಸಾಮಾನ್ಯವಾಗಿ ಅದು ಒತ್ತೊಂದೇ. ಅವು 6 ಕೆಲವು ದೇಶನಾಮಗಳು ಅಂತ ಒಂಜಿ ಪುಸ್ತಕ ಬರೀತೀರಿ 1975 ನಾನು ಬತ್ತಂಡವು ಕೆಲವು ದೇಶನಾಮಗಳು ಅಂತ ಐಟ್ ತುಳು ಶಬ್ದ ವಿಚಾರ ಬರೀತೀರಿ. ಪಾಂಡಿ ಮತ್ತು ಪಾಂಡ್ಯ ಅಂತ ಒಂಜಿ ಲೇಖನ ಉಂಟು. ಪಾಂಡಿ ಶಬ್ದಾರ್ಥ ವಿಚಾರ, ಪಾಂಡ್ಯ ಶಬ್ದಾರ್ಥ ವಿಚಾರ, ತುಳು ಶಬ್ದಾರ್ಥ ವಿಚಾರ, ಚೇರ ಕೊಂಕಣ ಈ ಶಬ್ದ ಮಾತ ಕೆಲವು ದೇಶನಾಮಗಳು ಅಂತ ಐ ಪುಸ್ತಕದ ಪುದಾರ. ಈ ದೇಶ ಪ್ರದೇಶ ವಿಚಾರ ಮಾತ ಉಂಟು. ಐಟ್ ತುಳು ಶಬ್ದಾರ್ಥಲ ಉಂಟು. ಐಟ್ ತುಳು ನಾವು ಒಟ್ಟು ಐಟ್ ನೀರದ ಸಂಪರ್ಕ ಉಪನ ಮೆದುವಾಯಿನ ಮೆದುವಾದ ಈ ಅರ್ಥಡು ತುಳು ಉಂಡು. ಅವು ಎಡ್ಡೆ ಮೆತ್ತನ ಉಪ್ಪುನ ವಸ್ತು ಐತ ಸಂಬಂಧ ಇತ್ತ ನಾವು ಅಂದ್ ಆ ಅರ್ಥ ಐಟ್ ಉಂಡು ಅಂದ್ ಆರು ಪಣ್ತೇರಿ. ಐಕ್ ಬೇತೆ ಪ್ರಾಚೀನ ದಾಖಲನಂಕ ತೀಕುಜಿ ಸಾಮಾನ್ಯವಾದ ಆ ಅರ್ಥನು ಇತ್ತ ವಿದ್ವಾಂಸರು ಒತ್ತೊಂದೇರಿ ಕೆಲವು ದೇಶನಾಮಗಳು. ತುಂಬಾ ಮಸ್ತ್ ಧನ್ಯವಾದ ಪನ್ಯ ಐಕ್ ಮಸ್ತ್ ತುಳುಕು ಬೇಲೆ ಮಲ್ತ ಒಂದಿತ್ನ ಐಕ್ ಪೂರ ಬೇರೆ ಪ್ರಶ್ನೆ ಉಂಡೆ ಅನ್ಮ್ಯೂಟ್ ಮಾಡ್ತೇನೆ. ಸತೀಶ್ ಅಣ್ಣ ಒಂಜಿ ಪ್ರಶ್ನೆಯನ್ನ ಒಂದು ಕೀಬೋರ್ಡ್ ಕಡಪುಡುವೆ ಪಂಡರತೆ ಐಕ್ ನಂಕ್ ಸಿಡಿ ಉಂಡ ಅತ್ ಸಾಫ್ಟ್ವೇರ್ ನಂಕ್ ಆನ್ಲೈನ್ ನಮ್ಮ ಒಂದ್ ಮಲ್ತೊನೊಲಿಯ ನಮ್ಮ ಫೋನ್ಗ್ ಒಂದು ಆನ್ಲೈನ್ ಲ ಮನ್ಪೊಲಿ ಲಿಂಕ್ ಟೋಟಲ್ ಟ್ಯೂಟೋರಿಯಲ್ ಸೆಕ್ಷನ್ ಉಂಡು. ಪರ್ಫೆಕ್ಟ್ ಓಕೆ ಕೀಬೋರ್ಡ್ ಬೊಕ ಮಲ್ಟಿ ಲ್ಯಾಂಗ್ವೇಜ್ ಎಂಚ ಯೂಸ್ ಮನ್ಪೊಲಿ. ಓಕೆ ಅತ್ ಪಂಡ ಇಂಕ್ ಕಂಪ್ಯೂಟರ್ ಗೆ ಇನ್ಸ್ಟಾಲ್ ಮಲ್ಪರೆಗ್ ಕೀಬೋರ್ಡ್ ಅಂಡ್ ಇತ್ತದ ಕಂಪ್ಯೂಟರ್ ಇಂದು ಎಂಚಿನೆ ಸಿಡಿ ಅಂಡ ಸಿಡಿ ಪ್ಲೇಯರ್ ಇಜ್ಜಿ ಎಂಚ ಇನ್ಸ್ಟಾಲ್ ಮಲ್ಪುನಿ ಒಂಜಿ ಕ್ವೆಶ್ಚನ್. ಆನ್ಲೈನ್ ಉಂಡು ಫುಲ್ ಫೈಲ್ಸ್. ಓಕೆ ಓಕೆ ಬೊಕ್ಕ ನಮ್ಮನ ಈತ ಲೇಸಿಡ್ ನಂಗೆ ಮಸ್ತ್ ಬಿನ್ನಿರ್ ಬೈದೇರು ದುರ್ದ ಊರುರ್ದು ನಮ್ಮನ ಸಾಹಿತ್ಯ ಮೇಡಮ್ ನಿಟ್ಟೆ ಯೂನಿವರ್ಸಿಟಿದ ತುಳುಪೀಠದ HOD ಆರ್ನ ಅಭಿಪ್ರಾಯ ಇಂಕೇನೊಡೊಂದುಲ್ಲ ತುಳು ಮಲ್ಲ ತುಳು ಟು PhD ಮಲ್ದಿನ ತುಳು ಭಾಷೆದ ಬಗ್ಗೆ ಅದೆರಡ. ನಮಸ್ಕಾರ, ಯಾನ್ ವಿಷ್ಣು ಭಟ್ರ ಪಾತೆರ್ನೈಕ್ ಒಂಚೂರು ಪೂರಕ ಮಾಹಿತಿನ ಕೊಡ್ತೆ. ಸರ್ ನಮಸ್ತೆ. ಇರೆಗ್ಲ ತೆರೆದುಂಡು ನಮ್ಮ ಈ ತುಳು ವಿದ್ಯೆ ಅಂತ ಪಂಪಿನ ಉಂಡದು ಸರ್. ತುಳು ವಿದ್ಯೆ ಅಂತ ಪಂಡದು ಮಾರ್ಷಲ್ ಆರ್ಟ್ കളരിപ്പയട്ടെന്നല്ലേ ഇതേരു വടക്കൻ പാട്ടിലേട് മലയാളംದ ಅವು ಜನಪದ ಗೀತೆಲು ವಡಕನ್ ಪಾಟ್ಲೇಡ್ ಐನ್ ತುಳು ವಿದ್ಯೆ ಅಂತ ಪನ್ಪೇರು. ಅವೇನು ಕಲ್ಪಾದಿನಕಲು ತುಳು ಕುರುಕ್ಕಳ್ ಪಂಡ ತುಳು ಗುರುಕುಲು ಅಂದಕ್ಲು ಪನ್ಪೇರ ಇಟ್ ಕೆಲವು ಪಠ್ಯಲೇಡ್ ತಿಕ್ಕೋಣ ವಡಕನ್ ಪಾಟ್ಲೇದ ಇಂದೊಂಜಿ ಅವಳು ತುಳು ವಿದ್ಯೆ ಪಂಡ ತುಳು ಬರವು ಒಂದು ಪನೊಂದಿಜ್ಜೇರು. ಅವಳು ಮಾರ್ಷಲ್ ಆರ್ಟ್ ದ ಬಗ್ಗೆ ಆ ವಿಷಯಲು ಬರ್ಪುಂಡು. ನಿಕ್ಲಿನ ಆಸಕ್ತಿ ತುಳುತ ಮಿತ್ತದ ಪ್ರೀತಿ ನೆಕ್ ಮಲ್ಲ ಸೊಲ್ಮೆ ಸಂದಾಯ ಮಲ್ಪೊಡೆ ಹಾಪುಂಡು. ತುಳುತ ಪ್ರೀತಿ ತಿನ್ನಕ್ಲೆ ಮಾತೆರ್ಲ ಒಟ್ಟು ಸೇರಿಂಡ ಬೇಲೆ ಪೊರ್ಲ ಹಾಪುಂಡು ಎಡ್ಡೆ ಹಾಪುಂಡು
ತುಳುಕು ಮಸ್ಸೆ ಎಡ್ಡಾಪುನು ಒಂದು ಬಂದು ಆತ್ ಪನೊಲಿ ಆತ. ಈ ವಡಕನ್ ಪಾಟ್ ಅವು ಮಲಬಾರದ ಆ ಪ್ರದೇಶದ ಜನಪದ ಗೀತಗಳು. ತೆನಕಾಯ್ದ ಕೇರಳದ್ದು, ಬಡೆಕಾಯಿ ಕೇರಳದ ವಡಕನ್ ಪಾಟ್ ಅಂಚೆ ಬಡೆಕಾಯ್ದ ಪಾಟ್ ಅವು ಪಾಟ್ ಅಂದ್ಬಿಟ್ಟ ಹಾಡು ಅನ್ಕೊಂಡ್ಮೇಲೆ ಅರ್ಥನೇ ವಡಕನ್ ಪಾಟ್. ಅವು ಹೆಚ್ಚಾದ ಇಟ್ಟು ವೀರವೃತ್ತಿ ಎಂಚಿನ ಉಂಡು ಐತ ವರ್ಣನೆ ಉಪ್ಪುನು ಬೇತೆ ಬೇತೆ ವಡಕನ್ ಪಾಟ್ಗಳುಳ್ಳ. ಈ ತಚ್ಚೋಳಿ ಒದೇನನ್ ఒక ಇಂಚಿನ ಬೇತೆಲ್ಲ ಉಂಡು. ಅಯ್ಯನ ಕೆಲವೇನು ಮಾತ ಆ ವಡಕನ್ ಪಾಠ ಬಗ್ಗೆ ಪುಂಚಿತಾರಿ ಕೆಲವು ಲೇಖನ ಬರೀತಾರೆ, ಕೆಲವು ಇತ್ತೆ ಅನುವಾದ ಉಂಟುಂಡು. ಪ್ರೊಫೆಸರ್ ಕಮಲಾಕ್ಷ ಅಂತ ಕಾಸರಗೋಡದಾರು ಆರು ಐಟ್ ಕೆಲಸ ಮಾಡ್ತುಂಡುಳ್ಳೇರೆ, ಆರು ಕೆಲವು ಅನುವಾದ ಎಲ್ಲ ಮಲ್ತೀರಿ. ಆರು ಒಂದು ಪುಸ್ತಕ ಇತ್ತು ತಯಾರ ಉಂಟುಂಡು ಬರ್ಕೊಂಡು. ಐಟ್ ಕಳರಿ ವಿಷಯ ಹೆಚ್ಚುಂಡು. ವೀರವೃತ್ತಿ ಪಣ್ಣಾಗ ಈ ಕಳರಿ ಕಳರಿ ಅಂದ್ಕೊಂಡ ಗರಡಿಯೇ ಕಳರಿ. ತುಳುತ್ತ ಗರಡಿ ಎಂಚಿನ ಉಂಟು. ಗರಡಿ ಅಂದ್ಕೊಂಡ ಮಲ್ಲ ವಿದ್ಯೆ ಅಂದ್ರೆ ದೊಡ್ಡ ವಿದ್ಯೆ ಅಂದತ್ತು. ಮಲ್ಲ ಕಾಳಗ ಆ ವಿದ್ಯೆ, ಆ ವಿದ್ಯೆನ ಕಲ್ಪವನ ಗರಡಿ. ತುಳುನಾಡು ಗರಡಿ ಪಣ್ಣ ಉಂಡು. ಆ ಗರಡಿ ಕೋಟಿ ಚೆನ್ನೈರ್ನ ಗರಡಿ ಎಂದುಂಟು. ಆ ಗರಡಿ ಒಂಜಿ ಕಾಲಡು ಈ ಮಲ್ಲ ವಿದ್ಯೆನ ಕಲ್ಪವನ ಕೇಂದ್ರ ಆದಿಪ್ಪೇರ ಸಾಧ್ಯ ಉಂಡು. ಇತ್ತೆ ಭೂತಾರಾಧನೆದ ಕ್ರಮೊಟ್ಟು ಆರಾಧನೆ ಒಂದುಂಟು. ವಾಮನ ಗಂಧಾವರ ಬೂಕುಡು ಐಕ್ ವಿಸ್ತಾರ ವಿವರಣೆ ತಿಕ್ಕೊಂಡು ಸರ್. ಕೋಟಿ ಚೆನ್ನಯ್ಯ ಜನಪದ ನೋಡು ಕೋಟಿ ಚೆನ್ನಯ್ಯ ವಿಷಯ ಅಂಚ ಗರಡಿ ಅಂಚ ತುಳುನಾಡು ಗರಡಿ ನೃತ್ತ. ಆ ಗರಡಿ ವಿದ್ಯೆನೆ ಕಳರಿ. ಆ ವಿದ್ಯೆನ ಕಲ್ಪರ ತುಳುನಾಡದಾಗ್ಲಿ ಈಡೆ ಮಲಯಾಳದಾಗ್ಲಿ ಈಡೆ ಬರೋಂದಿರ್ತೀರಿ ಕೆಲವು. ಬುಕ್ಕ ತುಳುನಾಡದ ಕುರುಕುಡು ಆಡೆ ಪೋದು ಕಲ್ಪ ಒಂದ್ಲ ಹೋಗ್ತೀರಿ ಐಕ್ ಆ ವಡಕನ್ ಪಾಠ ಉಂಡು. ಅವೊಂದು ಆಂಡ ತುಳು ವಿದ್ಯೆ ಬಂಡದಲ್ಲ ಐಕ್ ಬುಧಾರ ಉಂಟು ಆ ವಿದ್ಯೆಗೆ. ಆಂಡ ಇತ್ತೆ ಆತ ಪ್ರಸಿದ್ಧವಾದ ಮಿನಿ ಇದ್ದೀವು. ಬುಕ ನಮ್ಮ ಪಾಡ್ದನಡು ಈ ಕಳರಿ ವಿದ್ಯೆ ಭಾರಿ ಪ್ರಸಿದ್ಧವಾದದ್ದು ಅನ್ನೋದು ಪಂಪನ ಉಲ್ಲೇಖ ಪುನೇಕದಾಲ ಸಂಶೋಧಕರು ಕೊರ ನಾವು ಯಾನ್ ಓದನೈತಿ ಇಜ್ಜಿ ಇಪ್ಪೆಲ್ಲ ಯಾವು ಆಂಡ ಅವು ಹೆಚ್ಚಿನವು ಬರ್ಪನ ಮಾತ್ರ ವಡಕನ್ ಪಾಟ್ರು ಮಲಯಾಳ. ಸೊಲ್ಮೇಲು ನನ್ನೋರಿ ನಮ್ಮನ್ನ ಬಿನ್ನೀರು ಅಡಿಗೆರುಲ್ಲೇರು ಬೆಂಗಳೂರದ ತುಳುತ್ತ ಮಲ್ಲ ಗುರ್ಕಾರು ಆರ್ನ ಅಭಿಪ್ರಾಯದಲ್ಲಿ ಕ್ವಶನ್ ಇತ್ತಂಡೆ ಸರ್. ಕ್ವಶನ್ ಪಾಡುಪುಣ ಇರುತ್ತೆ ಜಾಸ್ತಿ ತೆರಿಯುವಂತೇನಿಯೇನು ಬಟ್ ನಮ್ಮ ಪಾತ್ರಕ್ಕೆ ಎತ್ತೋ ವಿಷಯಕ್ಕೆ ತೆರಿಯುಂಡೆ ಅರೆಗೆ ಒವ್ವೇ ಪ್ರಶ್ನೆ ಮಲ್ತಿಂಟ ಮಾಲ್ತೆಗ್ಲೇ ಆರಟ ಉತ್ತರ ಇತ್ತುಂಡು. ಇದಕ್ಕೆ ಮಾತ್ರ ಸ್ಫೂರ್ತಿ ಈರು ಈ ಒಂದು ಕಾರ್ಯಕ್ರಮ ಆಗ್ತದೆ ಎಂಗ್ಲ ನೆತ್ತಾರೆ ಹೇಳ್ತಾರೆ. ತುಳುತ ಬಗ್ಗೆ ಮಸ್ತ್ ವಿಷಯ ತೆರಿಯುಂಡು. ರಾಜಧಾನಿ ಬ್ಯಾಂಗ್ಳೂರ್ಲ ಮಾಂತ ತುಳು ಸಂಘಟನೆ ಬಿಟ್ಟು ಕೆಲಸ ಮಾಡ್ಕೊಂಡು ಇರ್ತದೆ. ಸತೀಶ್ ಅಕ್ಬರ್ತಾನೆ ಎಂಕ್ಲೆ ತುಳು ಲಿಪಿಲ ಕಾರ್ಯವಿರಟು ಜೊತೆ ಆತ ಎಂಗೆ ಒಂಜಿ ಖುಷಿತ ವಿಷಯ. ಈ ಒಂಜಿ ಕಾರ್ಯಕ್ರಮ ಹೊರತು ಮಸ್ತ್ ವಿಷಯ ಎಂಗ್ಲ ತೆರಿಯುಂಡು. ಏಪಲ ತೆರಿಪಿನ ನನ್ನ ತಿರಿಪುಣಂಚಿನ ಮಸ್ತ್ ಇಪ್ಪುಂಡು. ಆದಿ ಶೆಟ್ಟಿ ಇನಿ ಎಂಕ್ಲೆ ಮಸ್ತ್ ವೇದನಾಥ್ ಮಣ್ಣಿರ ಇಷ್ಟಪಡ್ಪೆ ಈರಿಗೆ ಸೊಲ್ಮೆ ಸಣ್ಣ ಒಂದು ತುಳ್ಳಿ ಎಂಕ್ಲೆತೀನಿ. ಮೇಲು ಅಂಚನೆ ನಮ್ಮನ್ನ ಐಲೇಸದ ಶಾಂತರಾಮಣ್ಣೆ ಲೇರು ಶಾಂತರಾಮಣ್ಣ ಲರೆ ಈ ಕಡೆ ಎಕ್ಸಿಟ್ ಆಗ್ಬೇಕು ಅಂತಿದ್ದೇವೆ. ಓಕೆ ಪ್ರಸನ್ನ ನಮ್ಮನ್ನ ಚಾರ್ಟೆಡ್ ಕ್ವಶನ್ಸ್ ಉಂಡೆ ಚಾರ್ಟೆಡ್ ದಾಲ ಇಜ್ಜಿ ಭಾಸ್ಕರ್ ನಮ್ಮ ಬೇರೆ ಏರಿಯಾಗ್ಲ ಕ್ವಶನ್ ಇಜ್ಜಂಡ ನೆಕ್ಸ್ಟ್ ಪ್ರೋಗ್ರಾಮ್ ಪೋಲಿ ಇನ್ನ ಒಂಜಿ ಲಾಸ್ಟ್ ಕ್ವಶನ್ ಪಾದೇಕಲ್ ಸರ್ ಗುರುಕುಲ ಒಂಜಿ ಇಂದು ತುಳುಟು ಅಲ್ಪ ಪ್ರಾಣಾಕ್ಷರ ಮಹಾಪ್ರಾಣಾಕ್ಷರ ಐತ ಬಗ್ಗೆ ಚೂರು ಒಂಜಿ ಮಕ್ಕಳು ಕೆಲ ಜನ ಉಂಡು ಪನ್ಪೇರೆ ಕೆಲ ಜನ ಇಜ್ಜಿ ಪನ್ಪೇರೆ ಅಥವಾ ಸಾಹಿತ್ಯಿಕವಾದ ಎಂಚೆತ್ತಿನ ತುಂಬ ಇತ್ತೆ ಕನ್ನಡಡೆ ಮಹಾಪ್ರಾಣ ಉಂಡ ಇಜ್ಜಾನ್ ಪನ್ಪುನಾವುಲ ವಿಷಯ ಉಂಡು. ಇತ್ತೆ ಹೊಸ ಭಾಷಾ ವಿಜ್ಞಾನಿಗಳು ಮಾತ್ರ ಪನ್ಪೇರು ಕನ್ನಡ ಮಹಾಪ್ರಾಣ ಇಜ್ಜಿ ಬೋಡ್ಚಿಂದು ಅಂಡ ಕನ್ನಡದ ವೈಯಾಕರಣ ಕೇಶಿರಾಜ ಪನ್ಪೆ ಒಳವು ಮಹಾಪ್ರಾಣಗಳು ವಿಳಸತ್ ಕರ್ನಾಟ ಭಾಷೆಯೊಳು ಕೆಲವು ನಿಜೋಜ್ವಳಮಾಗಿ ಅಂದ ಆಯೇ ಮಹಾಪ್ರಾಣ ಉಂಟು ಅಂತ ಪನ್ಪುನೆ. ಅಪ್ಪಗ ಭಾಷೆದ ಮೂಲಭೂತವಾದ ಅಚ್ಚ ಕನ್ನಡ ಉಂಡ ಇಜ್ಜ ಅಂತ ಪನ್ಪುನ ವಿಷಯ ಬೇತೆ. ಇತ್ತೆ ಬೋಡ ಬೋಡ್ಚ ಅಂತ ಪನ್ಪುನ ವಿಷಯ ಬೇತೆ.
ಈ ರೀತಿ ಪ್ರಶ್ನೆ ಕೇಳೋಣ ವಾ ಹಿನ್ನೆಲೆಡು ಅಂತ ಒಂಜಿ ಪ್ರಶ್ನೆ ಉಂಟು. ಇತ್ತೆದ ಭಾಷೆಗೆ ಮಹಾಪ್ರಾಣ ಬೋಡು ಅಥವಾ ಬೋಡ್ಚಿ ಈ ವಿಷಯನ ಕೇಳೋಣ. ಅತ್ತು ತುಳುಟ್ಟು ಮೂಲಡು ಮಹಾಪ್ರಾಣ ಉಂಡು ಇಜ್ಜಿ ಐನ ಕೇಳೋಣ. ಮೂಲದ ಮಹಾಪ್ರಾಣ ಇಜ್ಜಿ ಅಂತ ಪಂಡ ದಾಲ ತೊಂದರೆ ಒಂದು దాని మంట కన్నడ ఇజ్జింది పంపేరు సాహిత్య సాహిత్యం ఉండు సాహిత్యుడు ఉండ వా సాహిత్యుడు ఇజ్జి పాడతనడు మహాప్రాణ తిక్కం తెప్పేర సాధ్యం ఉండు. ಆಂಡ ಈ ಸಾಹಿತ್ಯ ಭಾಷೆ ಎಂದು ಬಹು ಉಂಡಿತ್ತೆ. ತುಳು ಭಾಗವತದ ಭಾಷೆ ಅವಡು ಅಥವಾ ಮಹಾಭಾರತ ತುಳು ಮಹಾಭಾರತ ಸಂಭವ ಪರ್ವದ ಭಾಷೆ ಅವಡು ಅಥವಾ ತುಳು ದೇವಿ ಮಹಾತ್ಮದ ಭಾಷೆ ಅವಡು ಆ ಭಾಷೆಡ್ ಮಹಾಪ್ರಾಣ ಅಕ್ಷರ ತಿಕ್ಕೊಂಡು ನಂಗೆ ಐಟು ಸಂಸ್ಕೃತ ಶಬ್ದಲು ಬೇಕು ಬೋಡಾಯನ ತುಂಡು ಆ ಶಬ್ದನ ಆಕ್ಳು ತದ್ಭವ ಮಾಡ್ತದೆ ಪ್ರಯೋಗ ಮಾಡ್ತಾನೆ ಅತ್ತು ಮಹಾಪ್ರಾಣ ಉಂಡೆ ಉಂಡು. ತುಳುತ್ತ ಪ್ರಾಚೀನ ಭಾಷೆ ಐನ ಕಲ್ಪೋಡು ನಾಂಡ ಮಹಾಪ್ರಾಣ ಬೋಡೆ ಬೋಡು ಮಹಾಪ್ರಾಣ ಉಂಡು. ಬುಕ್ಕ ನನ್ನೊಂದು ವಿಷಯದಾನ ಅಂದ್ಮಂಟ ಈ ತಮಿಳು ಆ ಅಕ್ಷರಮಾಲೆ ಅಂಚಿನ ಉಂಡು ಐಟ್ ಮಹಾಪ್ರಾಣ ಇಜ್ಜಿ ಮಹಾಪ್ರಾಣ ಬಿಡ್ತೇರು ಆ ಅಂಚ ಸಂಸ್ಕೃತ ಬರೆಯಾರ ಬೋರ್ಡು ಗ್ರಂಥಲಿಪಿನ ಪುನಃ ಆಕು ಮಲ್ತೊಂದೆ ಆಂಡ ನಮ್ಮ ತುಳುಲಿಪಿಯಿಂದ ಏನಪ್ಪ ಅನ್ಕೋಣ ಐಟ್ ಮಹಾಪ್ರಾಣ ಅಕ್ಷರ ಉಂಡು ಆಂಡ ಅದು ಸಂಸ್ಕೃತ ಬರೆಯುತ್ತೇರು ಮಹಾಪ್ರಾಣ ಅಕ್ಷರ ಉಂಡು ಅಂಚ ತುಳುತ್ತ ಪ್ರಾಚೀನ ಭಾಷೆನ ನಮ್ಮ ಪಂಡ ಅಭ್ಯಾಸ ಮಾಡ್ಕೊಂಡ ಐಕ್ ಮಹಾಪ್ರಾಣ ಬೋರ್ಡು ಹೊಸ ಭಾಷೆ ಮಹಾಪ್ರಾಣ ಇಜ್ಜ ಅಂದೆ ನಡಪುಂಡು. ಆಂಡ ಹೊಸ ಕಾಲದ ಬರೆಯಿನ ತುಳು ಲೇಖನಲೇನ ನಮ್ಮ ತುಂಡಲ ಐಟ್ ಮಹಾಪ್ರಾಣದ ಪ್ರಯೋಗ ಉಂಡು. ಇರು ಪಾತರ್ನಾಗ ತುಳು ಭಾಷೆ ಅಂತ ಪಣಪಾರ ತುಳು ಭಾಷೆ ಅಂತ ಪಣಪಾರ ಕೆಲವು ಜನ ತುಳು ಭಾಷೆ ಅಂತ ಪಣಪೇರು ಕೆಲವು ಜನ ತುಳು ಭಾಷೆ ಅಂತ ಪಣಪೇರು ತುಳುಟ್ಟು ಬಂದಾಗ ಭಾಷೆ ಅಂತ ಪಣ ಅಕ್ಲೆ ಕನ್ನಡ ಬಂದಾಗ ತುಳು ಭಾಷೆ ಅಂತ ಕನ್ನಡ ತುಳು ಭಾಷೆ ಅಂತ ಪಣಪೇರು ತುಳುಟ್ಟು ಅನ್ನಾಗ ತುಳು ಭಾಷೆ ಅಂತ ಪಣಪೇರು ವ್ಯತ್ಯಾಸ ಉಂಟು ಇಂಚ ಮಕ್ಕಳ ಉಂಟು. ಬುಕ್ಕ ತುಳುಟ್ಟು ಅವು ಒಂಜೇ ನಮನದ ಭಾಷೆ ಇತ್ತ ತುಳು ನಿಘಂಟುದ ಆಧಾರದ ಪ್ರಕಾರ ತಗೊಂಡ ಐಟ್ ಐನ ನಮನದ ಪ್ರಾದೇಶಿಕ ಭೇದ ಉಂಡು. ಬುಕ್ಕ ಮೂಜಿನಾಲ್ ನಮನದ ಜಾನಾಂಗಿಕ ಭೇದ ಉಂಡು. ಆ ಜಾನಾಂಗಿಕ ಭೇದಡು ಬ್ರಾಹ್ಮಣ ಭಾಷೆಲ್ಲ ಉಂಡು. ಐಟ್ ಮಹಾಪ್ರಾಣ ಉಂಡೇ ಉಂಡು ಕೇವಲ ಅಲ್ಪ ಪ್ರಾಣ ಐನ್ ಮಹಾಪ್ರಾಣನೇ ಪಣ್ಪೇರು ಅಂಚಾಯ ಕಾರಣ ಇತರ ತುಳು ಪಾತೆರುಂಡಲ್ಲ ಐಕ್ ಮಹಾಪ್ರಾಣ ಬೋರ್ಡು ಮೂಲತಃ ಇತ್ತುಂಡ ಅವು ಪ್ರಶ್ನೆ ಬೇತೆ ಮೂಲತಃ ದ್ರಾವಿಡ ಭಾಷೆಲೇ ಇಂದು ಇಜ್ಜಿ ಮಹಾಪ್ರಾಣ ಇಜ್ಜಿ ಎಂದು ವಾದವು ಅಂಚಾಯ ಕಾರಣ ನಂಗೆ ಇತ್ತೆ ಭಾಷೆನ ಉಪಯೋಗ ಮಾಡ್ಕೊಂಡ ನಂಗೆ ಬೇತೆ ಭಾಷೆಡ್ದು ಸಂಸ್ಕೃತ ಭಾಷೆದ ಶಬ್ದನ ಉಪಯೋಗ ಮಾಡ್ತಾರ ಮಾತ್ರ ಸಂಸ್ಕೃತ ತುಳು ರಡ್ಡೆಟ್ಲ ಇಜ್ಜ ಅಂದ ನಾವು ಬುಕ ತುಳುಟ್ಟು ಅಕ್ಷರಲ ಇಜ್ಜ ಅಂದನ ಕೆಲವು ಉಚ್ಚಾರಣೆ ಎಲ್ಲ ಉಂಡು. ಇತ್ತ ಬೇತೆ ಭಾಷೆದ ಬತ್ತ ನಾವು ಇಂಗ್ಲಿಷ್ ಹಿಡಿದು ಬತ್ತ ನಾವು ತುಳುಟ್ಟು ಉಪಯೋಗ ಮಾಡ್ಕೋ ಇತ್ತ ಝ ಸೀಸರ್ ಆ ಝ ಬರೆಪುನೆಂಚ ತುಳುಟ್ಟು ತುಳು ಲಿಪಿಟ್ ಉಂಡ ಝ ಜಾತ್ ಸಾತ್ ಝ ಬುಕ ಬ್ಯಾಂಕ್ ಎಂಚ ಬರೆಪಾರ ಬ್ಯಾಂಕ್ ಅಂತ ಬರೆಪಾರ ಬಾಂಕ್ ಅಂತ ಬರೆಪಾರ ಬ್ಯಾ ಎಂಚ ಬರೆಪಾರ ಇಜ್ಜಿ ಕನ್ನಡಡ್ಲ ಇಜ್ಜಿ ದಾನೆನ್ ಪಂಡ ಅವು ನಮ್ಮ ಊರದವೇ ಅತ್ತು ಆ ಉಚ್ಚಾರಣ ಕ್ರಮಕ್ಕಳು ಅಂಚ ಅಂಚ ಐಕ ಹೊಂದಾಣಿಕೆ ಮಾಡ್ತದೆ ಬೇತೆ ಒಂಜಿ ಸ್ವರೂಪ ಕೊರ್ಪನೆ ಆತಿ ಆ ತರದ ಪ್ರಯೋಗ ಮಾತ್ರ ನಮ್ಮ ತುಳು ಲಿಪಿಟ್ ಆತಿ ಜೀತ್ನ ಕನ್ನಡ ಕೆಲವು ಪ್ರಯೋಗ ಮಾಡ್ತೀರಿ ಅಂಚಾಯ ಕಾರಣ ಮಹಾಪ್ರಾಣ ಉಂಡ ಇಜ್ಜ ಅಂದ ಮಹಾಪ್ರಾಣ ಉಂಡು ಓಡಾಪುಂಡು ಅಂದು ನಮ್ಮ ದೀವನೊಡಾತಿ ಈ ರೀತಿ ಕಲ್ಪನಾಗ ಮಹಾಪ್ರಾಣ ಬಿಡುದು ಕಲ್ಪವರ ಉಂಡು ಅಂಚಾಯ ಕಾರಣ ಮಹಾಪ್ರಾಣ ಬೋಡು ಇಜ್ಜಂಡ ಈರು ಬದಲಾವಣೆ ಮಾಡ್ಬೋದು ಇತ್ತೆ ಕೆಲವು ಜನ ಮಲ್ಲ ಭಾಷಾ ವಿಜ್ಞಾನಿಗಳು ಇದ ಕನ್ನಡ ಮಹಾಪ್ರಾಣ ಇಜ್ಜಿಂದ ಬಂಡದ ಉದಾಹರಣೆ ವ್ಯತ್ಯಾಸ ಮಾಡ್ತೊಂದೇರು. ಉದಾಹರಣೆಗೆ DN ಶಂಕರ ಭಟ್ರಂದ ಮಲ್ಲ ಭಾಷಾ ವಿಜ್ಞಾನಿ ಮಲ್ಲ ಸಂಸ್ಕೃತ ವಿದ್ವಾಂಸರು ಆರ ಅಮ್ಮೇರ್ಲ ಬಾರಿ ಮಲ್ಲ ಸಂಸ್ಕೃತ ವಿದ್ವಾಂಸರು ಆರ್ಲ ಸಂಸ್ಕೃತ ವಿದ್ವಾಂಸರ ಆದು ಬುಕ್ಕ ಭಾಷಾ ವಿಜ್ಞಾನಿ ಲಿಂಗ್ವಿಸ್ಟ್ ಆದು ಇತ್ತೆ ಹೊಸ ವಿಷಯ
ಇಂದೇನು ಪಂಡೊಂಡುಳ್ಳೇರು ಕನ್ನಡ ಮಹಾಪ್ರಾಣ ಇಜ್ಜಿ ಬೋಡ್ಚಿಂದು ಪಂಡಿನ ಮಾತ್ರ ಆರನ ಪುದಾರ್ಡು ಶಂಕರ ಭಟ್ ಅಂದಿತ್ತನೇನು ಶಂಕರ ಭಟ್ ಅಂದ ಅಲ್ಪ ಪ್ರಾಣ ಮಾಡ್ತದೆ ಪುಸ್ತಕ ಪ್ರಿಂಟ್ ಮಾಡ್ಪಾದೆ ರೀತಿ ಯಾರು ಹೊಸತ್ತು ಈತ್ನೇಟ ಎಂಚ ಕನ್ನಡ ಉಂಡು ಐಕ್ ಭಿನ್ನವಾದ ಬೇತೆ ನಮನದ ಕನ್ನಡ ಹೊಸ ಬರಹ ಇನ್ ಮಾತ್ರ ಪ್ರಯೋಗ ಮಾಡ್ತೊಂಡು ಒಳ್ಳೇದು ಐಟ್ ದಿಂಜ ಅವ್ಯವಸ್ಥೆ ಉಂಟುಂಡು ಕನ್ನಡ ಒಡ್ಲ ಮುಂಚಾಯ್ಕರ್ನ ತುಳುಟು ಬೋಡು ಬೋಡ್ಚಿ ಅಂದ್ ಇತ್ತೆ ಐಟು ಮಲ್ಲ ಚರ್ಚೆ ಆಯ್ತು ನಂಗೆ ಇತ್ತನ ಹೆಚ್ಚಾಕ್ಷರನೇ ಬೋರ್ಡ್ ಹಾಕೊಂಡು ಮಹಾಪ್ರಾಣ ಮಾತ್ರ ಬೇತೆಲ್ಲ ಬೋರ್ಡ್ ಹಾಕೊಂಡು ಕೆಲವು ಕೊಂಜಿ ಲ್ಯಾಂಗ್ವೇಜ್ ಟ್ರಾನ್ಸ್ಲೇಷನ್ ಅನ್ಪುನಾಗ ಒಂದು ಬೋರ್ಡ್ ಇವನ್ ಈಗ ಕೀಬೋರ್ಡ್ ಇಡ್ಲ ಮಾತ ಭಾಷೆಗಳ ಮಂತ ಬಟ್ ತಮಿಳಿಗೆ ಮನ್ಪರ ಒಂದಿತ್ತು ಪಂಡಾಯ್ಟ್ ಎಂಚ ಕೊರ್ಪುನ ಕೊಂಚ ಸಮಸ್ಯೆ ಅಂಚ ಮತ್ತ ಸಮಸ್ಯೆ ಉಂಡು ಏಕ ಕಂಪ್ಯೂಟರ್ ವಿಷಯ ಗೊತ್ತುಜ್ಜಿ ನೀರು ಕಂಪ್ಯೂಟರ್ ಆತೆ ಅಂಡ ಇಂಚ ಉಂಡು ಒಂದು ಆತೆ ನೆಕ್ಸ್ಟ್ ಈಶಾನ ಇರಕ್ ಚಾಟೆಡ್ ಕ್ವಶನ್ ಕೇಂದಿತ್ತಾರ ಆಯ್ತಾ ಭಾಸ್ಕರ್ ಆನ್ಸರ್ ಮಲ್ದೇರ್ ಇರಕ್ ಬೇತದನ ಕ್ವಶನ್ ಉಂಡೆ Ishana, I think Bhaskar one, it is better to just for everybody's the benefit. Nama class start up to timing on pandu urkane. Yeah, sure. Actual class varti Sunday the start up no. Pulyana 10:30 AM was the Eastern time, then 7:30 AM Pacific time. Because this is 1 hour class, generally 1 hour to 1 hour 15 minutes. Plan for 7 classes. Also, nana irregular nikla share malpoditenda. So sign up link kadapode. Just you can sign up in the Google form. So the other question, Bhaskar, which I had, and we have sufficient. I mean, ಜಾಸ್ತಿ ಜನ ಇತ್ತಂದಲ್ಲ ಪ್ರಾಬ್ಲಮ್ ಆಪುಂಡು ನಮಕ್ ಜನ ಕ್ಲಿಯರ್ ಅಂತ ಇಂಟ್ರೆಸ್ಟ್ ಇತ್ತಂದ ಮುಂದೆ ಬ್ಯಾಚ್ ಜಾಯಿನ್ ಅವರ ಒಂದುಂಡ ಚಾನ್ಸ್ ಉಂಡ ಇದರಿಂದ you can join. Okay. ఆయనతో ಸುರುಕ್ ಬತ್ನಾಗ ಲಾಸ್ಟ್ ಊಟ ಇತ್ತಂದ ಇಟ್ಟೆಂತು ಕೆಲಸ ತೆಚ್ಚಕೊಂಡ ಅರ್ಧ ಜನ ಕಡಿಮೆ ಆಪುಂಡು ಒಂಜಿ ಲೈಫ್ ಒಂಜಿ 7 ದಿನ ಅಥವಾ ಒಂಜಿ ಈತ ಅವರಂದು ಸ್ಪೆಂಡ್ ಮನ್ಪುಲೆ ಅವು ನಿಂಗೆ ಏಪಲ ಪರ್ಮನೆಂಟ್ ಒಂಜಿ ಪೆರ್ಮೆದ ಖುಷಿತ ವಿಷಯ ಆದಿಪ್ಪು ಬೊಕ್ಕ ನನಂಜಿ ವಿಷಯ ಅಂಡ ಯಾನ್ ಐ ಆಲ್ಸೋ ಲಾಸ್ಟ್ ಟೈಮ್ ಎಂಕ್ಲ ಫಸ್ಟ್ ಬ್ಯಾಚ್ ಮುಲ್ಪ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಯಾನ್ಲ ಸ್ಟೂಡೆಂಟ್ ಆಗಿತ್ತೆ it I am also excited that aklu onji dinat pandu korbe antere so I'm also inclined to join to that class so tuka materla try man play join alla it is a very interesting session and a personal experience panavale really a good one so can we go to the next part of the program, Bhaskar? Yeah, I think we are already running out of time. Yeah, running out of time. Yeah, okay. Sulata can continue. Next, Namma, AATA Joint Secretary Pooja Shetty Patirveru. We now request Pooja Akka to give vote of thanks. Hello, Yan Pooja Shetty, Boston iddu Matarigala Namaskara. Ittem ini vote of thanks idumbu yanna personal experience panere ಖುಷಿಯಾಪುನಿಂಕ್ ಇತ್ತೆ ಮೂಜಿ ಗಂಟೆ ಕಾಲ ಮಾತ ತುಳು ಕೇಂದ್ರ ಬಾರಿ ಖುಷಿ ಆಪುಂಡು ಯಾನ್ ಇಂಡಿಯಾಡ್ ಬೆಳೆಪುನಾಗಲ ಇತ್ತು ತುಳು ಕೇಂದ್ರಜಿ ಇತ್ತೆ ಇಂಕೊಲು ರಡ್ US ಭಾಸ್ಕರ್ ಶೇರಿಗಾರ್ ಬೊಕ್ಕ ಸುಧಾಕರ್ ಅವನ ಲೀಡರ್ಶಿಪ್ ನ್ಯೂ ಇಂಗ್ಲೆಂಡ್ ತುಳು ಕೂಟ ಸ್ಟಾರ್ಟ್ ಆದ್ ಇತ್ತೆ ಆಟ ಸ್ಟಾರ್ಟ್ ಆದ್ ಇಂಕ್ ಮಸ್ತ್ ಕಲ್ಪರೆ ಅವಕಾಶ ತಿಕ್ಕೊಂದುಂಡು ಇಂಕ್ ಬಾರಿ ಖುಷಿ ಆಪುಂಡು ಬೊಕ್ಕ ಫಸ್ಟ್ ಕ್ಲಾಸ್ ಸತೀಶ್ ಅಕ್ಬಾಲ್ನೊಟ್ಟಿಗೆ ಕಲ್ತದ್ದು ಅವು ಆರ್ ಪನ್ನ ಕರೆಕ್ಟ್ ಹ್ಯಾಪಿನೆಸ್ ಕೋಶಂಟ್ you won't even you can't even believe how happy you will feel when you ಎಂಕ್ಲೆಗ್ ಮಾತೃಭಾಷೆ ಬರೆಯರೆ ಎಂಕ್ಲೆಗ್ ಒಂಜಿ ಗೊತ್ತುಂಡು ಪನ್ಪುನ ಒಂಜಿ ಹ್ಯಾಪಿನೆಸ್ ಒಂಜಿ ಬೇತನೆ ಲೆವೆಲ್ ಸೊ ಐ ಎನ್ಕರೇಜ್ ಮಾತೆರೆಗ್ಲ ಜಾಯಿನ್ ಆಲೆ ನಿಕ್ಲೆ ಆ ಖುಷಿ ನಿಕ್ಲೆ ಎಕ್ಸ್ಪೀರಿಯನ್ಸ್ ಮನ್ಪುಲೆ ಪಂಡ್ ಪನೆರೆ ಯಾನ್ I would like to convey that. So
ಒಂಜಿ ಲೇಸ್ ನಡಪಾವುಡಾಂಡ ಅವೇಕ್ ಮಸ್ತ್ ಜನಕ್ಕಲ್ನ ಸಹಕಾರ ಬೋಡು. ಇನ್ನಿತ ತುಳು ಲಿಪಿ ಕ್ಲಾಸ್ ದ ಉದಿಪನೆಗ್ ಮಸ್ತ್ ಜನಕ್ಕುಲು ಎದುರು ಬತ್ತದ ಸಹಾಯ ಮಲ್ತೇರು, ಬೆರಿಸಾಯ ಮಲ್ತೇರು. ಅಕ್ಲೇನ ನೆನಪು ಮಲ್ಪುನ ಅಕ್ಲೇನ್ ಸೋಲ್ಮೇಲ್ ಸಂಧಾವನ ಪೊರ್ತು ಇತ್ತೆ. ನಮ್ಮ ಲೇಸ್ದ ಅಕ್ಕಿರಿಗ್ ಬತ್ತ ಶುರುಕು ಮಾನಾದಿಗೆ ಬಿನ್ನೆರಾದ ಬತ್ತಿನ ಡಾಕ್ಟರ್ ಪಾದೆಕಲ್ಲು ವಿಷ್ಣು ಭಟ್ ಮೇರೆಗೆ ಸೋಲ್ಮೇಲು ಸಂದಾವೆ. ಕಾರ್ಯಕ್ರಮನು ಪೂಜೆ ಮಲ್ತದ ಶುಭಾರಂಭ ಮಲ್ತಿನ SKV ಟೆಂಪಲ್ ಸ್ಯಾನೋಸೆ ದ ಪ್ರೀಸ್ಟ್ ನಾರಾಯಣ್ ಭಟ್, ಮಲ್ಲ ಬಿನ್ನೆರಾದ ಬತ್ತಿನ ಶ್ರೀವತ್ಸ ಬಳ್ಳಾಳ್, ಸಂತೋಷ್ ಶೆಟ್ಟಿ, ಗುರ್ಕರ್ಲ್ ಭಾಸ್ಕರ್ ಶೇರಿಗಾರ್, ಸ್ವಾಗತ ಮಲ್ತಿನ ಡಾಕ್ಟರ್ ಶ್ರೀಧರ್ ಆಳ್ವಾ, ಪರಿಚಯ ಮಲ್ತಿನ ಶ್ರೀರೀಶ್ ಶೆಟ್ಟಿ, ತುಳು ಕೀಬೋರ್ಡ್ ದ ವಿವರ ಕೊರಿನ ಡಾಕ್ಟರ್ ಗುರುಪ್ರಸಾದ್, ಅಂಚೆನೆ ಲಿಪಿ ಕ್ಲಾಸ್ ದ ವಿವರ ಕೊರಿನ ಗುರುಕುಲು ಆಯ್ನ ಸತೀಶ್ ಅಕ್ಪಾಲೆರ್, ಆಟದ ಪರವಾದ ಉಡಲ್ ದಿಂಜಿನ ಸೋಲ್ಮೇಲು. ಈ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ನಡಪಾದು ಕೊರಿನ MC ಆಟದ ಮಾಂಟ್ರಿಯಾಲ್ ಕೆನಡಾ ಅಂಬಾಸಿಡರ್ ಆಯ್ನ ಸುಲತಾ ಉಳ್ಳಾಳ್ಗ್ ಸೋಲ್ಮೇಲು. ಅಂಚೆನೆ ಈ ಪ್ರೋಗ್ರಾಮ್ಗೆ ಬೆರಿಸಾಯ ಮಲ್ತಿನ ಶ್ರೀವಳ್ಳಿ ರೈ ಮಾರ್ಟೆಲ್ ಫ್ಲಾರಿಡಾ, ಅನಿತಾ ನಾಯ್ಕ್ ಫ್ರಮ್ ಸ್ಯಾನ್ ಫ್ರಾನ್ಸಿಸ್ಕೋ ಕ್ಯಾಲಿಫೋರ್ನಿಯಾ, ಪ್ರಸನ್ನ ಲಕ್ಷ್ಮಣ್ ಬಾಸ್ಟನ್ ಮ್ಯಾಸಚೂಸೆಟ್ಸ್ ನಿಕ್ಲೆಗ್ ಉಡಲ್ ದಿಂಜಿನ ಸೋಲ್ಮೇಲು. ನನ್ನ ಒಂಜಿ ಪಾತೆರ ಪಂಡಿಜಿಡ ವೋಟ್ ಆಫ್ ಥ್ಯಾಂಕ್ಸ್ ಬೆಲೆ ಇಜ್ಜಿ. ಈ ಉದಿಪ್ಪನೆ ಸಾಕ್ಷಿಯಾದ ಝೂಮ್ ಮೀಟಿಂಗ್ ಇಡ್ ಸೇರಿದಿನ ಊರುದ ಪರ ಊರುದ ಮಾತಾ ಬಂಧುಲೆಗ್ ಗಣ್ಯರೆಗ್ ಆಟದ ಪರವಾದ ಉಡಲು ದಿಂಜಿ ಸೋಲ್ಮೇಲು. At the end, if I have missed anybody, please forgive me. This is to all of you. Udal Dinjina Malpuna Solmelu. Jai Tulu Appe, Jai Tulu Nadu, Jai America. Solmelu Pujaka for your beautiful words. Inita program Porlande, Matirla Tulu Lipi Kalpuga, Namma Tulu Bhashe Boka Lipine Waripaga. ಇನ್ನಿತ ಕಾರ್ಯಕ್ರಮ ಇತ್ತೆ ಮುಗಿಂದು ಆಟದ ಪರವಾದ ಮಾತೆರೆಗ್ಲ ಸೋಲ್ಮೇಲು. ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿತಿಂಡೆ, ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿತಿಂಡೆ, ಅಖಿಲ ಅಮೇರಿಕ ತುಳುವರೆ ಕೂಟಂದೆ, ಕಡಲ ದಾಟಿದ ಕಡಲ ದಾಟಿನ ಕಡಲಿ ದಾಟಿದ ಕಡಲಿ ದಾಟಿನ ಕಡಲ ಎರೆದ ಅಮೇರಿ ಕುಡಿತಿನ ತುಳುವ ಪೇಜೋ ಕುಳಿನ ಕನವುಂಜಿ ಕೂಡದಿ ಪತ್ತಿಂಡಿ ತುಳುವ ಜೋ ಕುಳಿನ ಕನವುಂಜಿ ಕೂಡದೆ ಬತ್ತಂಡಿ ಕೂಡದೆ ಬತ್ತಂಡಿ ಹುಟ್ಟಿನೂರು ದಪ್ಪಿದ್ದಿನ ಪೆನರಿಣ ಸಂದಾವೆರೇ, ಹುಟ್ಟಿನೂರು ದಪ್ಪಿದ್ದಿನ ಪೆನರಿಣ ಸಂದಾವೆರೇ, ಆಟ ಕಟ್ಟಿದೆ ಕೂಟ ಮಲ್ಟಿದೆ ಅಪ್ಪ ಸೇವಿನಿ ಮಲ್ಪೆರೆ, ಆಟ ಕಟ್ಟಿದೆ ಕೂಟ ಮಲ್ತಿದೆ ಅಪ್ಪೆ ಸೇವಿನಿ ಮಲ್ಪೆರೆ, ಅಪ್ಪೆ ಸೇವಿನಿ ಮಲ್ಪೆರೆ. ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿತಿಂಡೆ,
ಒಂಜಿ ತುಳುಕೂಟ ಒದಿದಂಡೆ ಅಖಿಲ ಅಮೇರಿಕ ತುಳುವರೆ ಕೂಟಂದೆ ಅಖಿಲ ಅಮೇರಿಕ ತುಳುವರೆ ಕೂಟಂದೆ ಅಖಿಲ ಅಮೇರಿಕ ತುಳುವರೆ ಅಂಗಳ ಏಬಲ ಸೇರುನ ತುಳುವರೆ ಪ್ರಾಂಗಣ ಏಬಲ ಸೇರುನ ತುಳುವರೆ ಪ್ರಾಂಗಣ ಅಖಿಲ ಅಮೇರಿಕ ತುಳುವರೆ ಅಂಗಣ